ಎಂಕಲ ಬತ್ತ ನಿಕ್ಲ ಬಲೆ ಹಾಯ್ ಗೈಸ್ ಯಾರಿದ್ರಿ ಹಾಯ್ ಗೈಸ್ ಏರುಲ್ಲರು ಪಾತಿರ್ಲಿ ಲೈಕ್ ಮಲ್ಪ್ಲಿ ಕಮೆಂಟ್ ಮಲ್ಪ್ಲಿ ಬೇಗ ಬೇಗ ಬಲ್ಲಿ ಜಾಯಿನ್ ಆಗಲಿ ಮಾತಾಡಿ ಗೈಸ್ ಏರುಲ್ಲರು ಅರ್ಧ ಅರ್ಧ ಕನ್ನಡ ಅರ್ಧ ತುಳು ಮಿಕ್ಸ್ ಯಾರಿದ್ದೀರಾ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಸಪೋರ್ಟ್ ಮಾಡಿ ಒರಿ ಉಲ್ಲರತ್ತೆ ಜಾಯಿನ್ ಆತ ಜರಾರು ಜಾಯಿನ್ ಆತನ ಮಾತು ಕಮೆಂಟ್ ಮಾಡ್ತಿರ್ತೀರಿ ಲೈಕ್ ಕೊರಿ ಏರೋ ಬಲೆ ಎದುರು ಬಲೆ ಪಿರಡಂತ వచ్చి ದುಂಬಲೆ ದೇವರೇ ಯಾರು ಲೈಕ್ ಕೊರಿ ಯಾರು ಪನ್ಲೆ ಕಮೆಂಟ್ ಪಾಡ್ಲೆ ಆತಿರ್ಲಿ ಮೂಜಿ ಜನ ಉಳ್ಳಾರತ್ತೆ ನಿಕ್ಲು ಕಮೆಂಟ್ ಪಾಡಿ ಅದು ನಿಕ್ಲಿಗೆ ಪರಿಚಯ ಆಪುಂಡು ನಿಕ್ಲು ಪಿರಡ್ ಇತ್ತಾರೆ ನಿಕ್ಲ ಪರಿಚಯ ಆಪುಜಿ ಅದ ಮುಂದೆ ಬನ್ನಿ ಗೈಸ್ ಆಮೇಲೆ ಲೈವ್ ಜಾಯಿನ್ ಆಪರತ್ತ ಎಂಕ್ಲ ಪರಿಚಯ ಆಪುಂಡು ನಿಕ್ಲೆಗ್ ನಿಕ್ಲು ಕಮೆಂಟ್ ಪಾಡ್ಲೆ ಅಪ್ಪ ನಿಕ್ಲ ಪರಿಚಯ ಆಪುಂಡು ನಿಕ್ಲು ಪಿರಡ್ ಇತ್ತಾರೆ ನಿಕ್ಲ ಪರಿಚಯ ಎಲ್ಲ ಆಪುಜಿ ನಿಕ್ಲೆಗ್ ಪರಿಚಯ ಎಲ್ಲ ಆಪುಜಿ ಅದೇ ಅಂದಿ ಅಂಚ ಬಲೆ ಬಲೆ ದೇವರೇ ಎದುರು ಬಲೆ ಕಮೆಂಟ್ ಮಾಡಲಿ ಪಿರ ಉಂಟು ಚೇರ್ ಎದುರು ಬತ್ತು ಕಮೆಂಟ್ ಮಾಡೋದು ಇಪ್ಪಲೆ ಮೂಜಿ ಜನ ಉಳ್ಳಾರತ್ತೆ ಮಾರೆ ಏರು ಮಾರೆ ಬಲೆ ಮಾರೆ ಬೇಗ ಬಲೆ ಕಮೆಂಟ್ ಪಾಡ್ಲೆ ಮಾರೆ ಪಾತಿರ್ಲೆ ಮಾರೆ ಆಯ್ತಾ ಮಾರೆ ನಿಗಳು ಪಾತಿರ್ತಾರೆ ಲೈಕ್ ಕೊರಿಯರತ್ತೆ ಏರೊಂದು ಪನ್ಲೆ ಪಾತಿರ್ಲೆ ಪಾತಿರಿ ಅರ್ನ ಪರಿಚಯ ಆಪುಂಡು ಈಗ ಪಾತಿರ್ಜರ್ನ ಪರಿಚಯ ಆಪುಜಿ ಅಲ್ಲ ಕೂರೆಲ್ಲ ಬತ್ತಿ ಈ ಕೂರೆ ಬತ್ತೀನಿ ನಾಳೆ ಜನ ಒಳ್ಳೆಯರು మీరు ಬರ್ತೀರತ್ತ ಹಾಯ್ ಪಂಡೀರ್ ಹಾಯ್ ಹಾಯ್ MK ಗರ್ಲ್ ನೀರು ಗುರ್ತುಂಡು ಬನ್ನಿ ಆರೆ ಕೋಡೆ ಬತ್ತೀರ ಆರೆ ಏರೊಂದು ಪಂಡಿಜೇರು MK ಇರು ಸಿಸ್ಟರ್ ಬ್ರದರ ಇರ್ ಪಾತಿರ್ಲಿ ಎಂಗ್ಲ ಪರಿಚಯ ಉಂಟು ಪನ್ಪಾರಿ ಇರ್ ಪಾತಿರ್ ಜರ ಯಾಕರನ ದಾದೆ ಗುಡ್ ನೈಟ್ ಒಂದು ದಾದ ಅವಸ್ಥೆ ಮಾರೆ ಬತ್ತದ ಗುಡ್ ನೈಟ್ ದಾದ ದಿವಕರನ್ನ ಬತ್ತು ಗುಡ್ ನೈಟ್ ನಿದ್ರೆ ಬರ್ಪುಂಡ ಈತ ಬೇಗ ಎಂಕ್ಲ ಜಪ್ಪುಜಾ ದಿವಕರನ್ನ ದಾದನ್ನ MK ದಾರುಲ್ಲರತೆ ಎಂಗ್ಲ ಪರಿಚಯ ಉಂಟು ಪನ್ನತ್ತೆ MK ಗರ್ಲ್ ಏರ್ ಪನ್ಲೆ ಏರ್ ಕೋಡೆ ಕಮೆಂಟ್ ಪಾಡೊಂದಿತ್ತಾರ ಮಾರೆ ಬೊಕ್ಕ ಆಯ್ಜೆವು ಆರು ಬೊಕ್ಕ ನಾ ವ್ಯಾಲಿಡಿಟಿ ಮುಗ್ಗಿಂಡಿ ಲೈವ್ ಎಂಗ್ಲ ಎಂಡ್ ಮಲ್ಪನ ಕಮೆಂಟ್ ಪಾಡ್ಯಾರ ಆಯ್ಕೆ ಇನಿ ಯಾರು ಫಸ್ಟ್ ಬತ್ತೇರು ಇರು ಜಾಯಿನ್ ಆಪರತ್ತೆ ಒಂಜಿ ಜಾಯಿನ್ ಆಯಪ್ಪ ಏರುಂದು ಪನ್ಲೆ ಎಂಗ್ಲಿಗೆ ಗುರ್ತುಂಡು ಪನ್ಪರತ್ತಾ ಎಂಕ್ಲೆಲ್ಲ ಪರಿಚಯ ಇತ್ತಿಂದ ಗೊತ್ತಾಗ್ನದ ದಿವಕರನ್ನ ಉಳ್ಳಾರೆ ಇರು ಗುಡ್ ನೈಟ್ ಬಂಡಾರ ಜತ್ತಾರ
రెండు ಲಕ್ಲೆ ಜನలు ಲಕ್ಲೆ ಇಜ್ಜಿರಿ ದೇವಕರನ ಲಕ್ಲೆವೆ 2 ಜನలు ಇಜ್ಜಿರಿ ಹಾಯ್ ಪಂತನರ್ಲಿ ಇಜ್ಜಿರಿ ಗುಡ್ ನೈಟ್ ಪಂತನರ್ಲಿ ಇಜ್ಜಿರಿ ನನಂಜೆರ್ಲ ಬತ್ತೇರು ಬಾಯಿ ಬಂಡೇರು ರಡೆ ಗೋವಿಂದ ಕತೆ ಕೈಲಾಸ ಒನಸಾಂಡ ದಾದ ಕಜಿಪು ಕೇನಂದುಲ್ಲೇರು ಎಮ್ ಚಿಕನ್ ಕೆ ಚಿಕನ್ ಗರ್ಲ್ ಚಿಕನ್ ಕಜಿಪು ಎಮ್ ಕೆ ಇರು ಬ್ರದರ ಸಿಸ್ಟರ ಗರ್ಲ್ ಫಂಡರ್ ಸಿಸ್ಟರ್ ಇಪ್ಪೊಡಿ ರತೆ ಇರು ಸಿಸ್ಟರ್ ಈರ್ನ ಪುದರ್ದದೆ ಅಕ್ಕ ಅಕ್ಕಂದು ಎನ್ನಿ ಬ್ಯಾನೆ ನಮ್ಮನಕ್ಲ ದೇವಕರ ಮೀನು ಅಂದೆ ದೇವಕರನ ಮೀನಾ ಮೀನು ಗುಡ್ ನೈಟ್ ಬನ್ಯಾ ಮೀನು ಗುಡ್ ನೈಟ್ ಮೀನು ಕಜಿಪು ಬಂಡರ ಮೀನು ಗುಡ್ ನೈಟ್ ಬಂಡದ ಅದನ್ನ ಎಂಕೆ ಪಲ್ಲೆ ಅಕ್ಕ ಈರ್ನ ಪುದರ್ದದೆ ಈರನ ಪುದರ್ ಪಲ್ಲೆ ಆರು ಎಮ್ ಕೆ ಅಕ್ಕೆ ಬರ್ನ ಕೋಡೆ ಬಾರಿ ಲೇಟ್ ಆತುಂಡು ಅಂಚೆ ಇನ್ನು ಯಾರು ಬೇಗ ಬತ್ತೇರು ಥ್ಯಾಂಕ್ಸ್ ಇರೆ ಗವೆ ಲೈವ್ ಜಾಯ್ನ್ ಆಯ್ನಾಯ್ತು ಗಲಾಟೆ ಆವೊಂದುಂಡು ಪುತ್ತಿರ್ಲ ನಾಯಿಗ್ಲ ನಮ್ಮಾರೆ ಅಂದು ಅಕ್ಕ ಈರಿನ ಪುದರ್ದಾದೆ ಪಲ್ಲೆ ಅಪ್ಪನ ಪುದರ್ ಎಂಕ್ಲೆ ಪನರ ಅಪ್ಪನತೆ ಎಂಕ್ಲೆ ಇಂಚನೆ ಲೈವ್ ಬತ್ತದು ಸಪೋರ್ಟ್ ಮಲ್ತೊಂದು ಇಪ್ಪಲೆ ಎಂಕ್ಲ ಪರಿಚಯ ಉಂಡು ಪಂಡರತೆ ಅಪ್ಪ ಪಾತ್ರೆ ಬುಕ್ಕಲ ಪರಿಚಯ ಜಾಸ್ತಿ ಅಪ್ಪನದ ದಿವಾಕರನ್ನ ಉಲ್ಲರೆ ಇರು ಪೋಯಾರ ಅಂದದೆ ಗುಡ್ ನೈಟ್ ಪಂಡರತ್ತ ಎಮ್ ಕೆ ಸಿಸ್ಟರ್ ಉಲ್ಲರೆ ಇರಂಡಲ ಉಲ್ಲಾರ ಅಕ್ಕ ಈರಿನ ಪುದರ್ದಾದೆ ಪಲ್ಲೆ ಅರೆ ಪುದರ್ ದೀತಿ ಜರ್ಗೆ ಯಾರು ಪುದರ್ ಪಂಡೇರ್ನ ಎಂಕ್ಲೆಲ್ಲ ಗೊತ್ತಾಪು ನೇರು ನಿಜನ ಗೊತ್ತಾಪುಜಿ ಇವ್ರನ್ನ ಊರಂಡಲ ಬನ್ಲೆ ನಾರೊಟ್ಟಿ ಬರ್ಪೇರ ಊರು ಕೇನ್ ಸಾಕು ಪುದರ್ ಶ್ರೀದುರ್ಗ ಮೇರ್ ಬತ್ತೇರು ಸಂಗೀತ ಅಕ್ಕ ಹಾಯ್ ಸಂಗೀತ ಅಕ್ಕ ಎಂಚೊಲ್ಲಾರು ಆರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತನು ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ಮನೆಗೆ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಅಕ್ಕ ಅರೆ ಗೊಂಜಿ ಬ್ಲೂ ಕೊರ್ಕ ಮಾರೆ ಅಕ್ಕ ಬ್ಲೂ ಕೊರ್ಕ ಹುಷಾರುಲ್ಲೆ ಪನೊಂದುಲ್ಲೆ ರಂದೆ ಓಕೆ ಜೋಕುಲ್ ದಾದ ಅಲ್ಪೇರು ದಿವಾಕರನ್ನ ಪನ್ನಿಗೆ ಪನ್ನಿ ಮಾತ್ರ ತೇರು ಬೊಕ್ಕಡ ಪನ್ನಿ ಅತ್ತೆ ಎಂಕುಲು ಜೆಪ್ಪುಲೆ ಎಂದು ಪಂಡಾರ ಇರು ಗುಡ್ ನೈಟ್ ಎಂದು ಎಂಕ್ಲು ಬೇಗ ಜೆಪ್ಪುಜ ಅಂಚ ಎಮ್ ಕೆ ಅಕ್ಕ ಒಡೆ ಪೋಯಿರಿಯ ಆರು ಒಂತೆ ಮೆಸೇಜ್ ಎಂಕ್ಲು ಪುದರ್ಗೆ ಎಂಡರ್ ಪನ್ನೊಂದಿಜ್ಜಿರಿ ಎಮ್ ಕೆ ಸಿಸ್ಟರ್ ಉಲ್ಲಾರ ಜ್ಯೋತಿ ಅಕ್ಕ ಹಾಯ್ ಪನೊಂದುಲ್ಲೇರು ಹಾಯ್ ಸುಜಾತ ಅಕ್ಕ ಬತ್ತೇರು ಹಾಯ್ ಸುಜಾತ ಅಕ್ಕ ಎಂಚೆಲ್ಲರು ಸುಜಾತ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆವೆ ಒಂಜೊಂಜಿ ಲೈಕ್ ಕೊರ್ಲೆ ಮಾತೆರ್ಲ ಅರೆ ಜ್ಯೋತಿ ಅಕ್ಕ ಒಂಜಿ ರಡ್ಡ್ ಲೈಕ್ ಕೊರ್ಲೆವೆ ಬೊಕ್ಕದಾಗಲು ಪೂರ ಒಂಜೊಂಜಿ ಲೈಕ್ ಕೊರ್ಲೆ ಅಕ್ಕ ಇರೆಗ್ ಗುರ್ತ ಇಜ್ಜ ಎನ್ನ ಗುರ್ತ ಉಂಡು ಇರು ಪಂಡರ್ನ ಗುರ್ತು ತಿಕ್ಕೊಂಡು ಹೆಂಗ್ ಪಂಡು ಸತ್ಯಲ್ಲ ಸೂಪರ್ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ದುರ್ಗಾ ಅಕ್ಕನ ಎಮ್ ಕೆ ಅಕ್ಕ ಸಂಗೀತ ಅಕ್ಕಾರ್ನ ಪುದಾರ್ ಎಮ್ ಕೆ ಸಿಸ್ಟರ್ ಈರ್ನ ಗುರ್ತೊಂಡು ಇರ್ ಪಂಡಾರ್ಡ ಇರ್ ಪುದಾರ್ ಪನಂದೆ ಏರುಂದು ಮಾರೆ ಗುರ್ತೊಂಡು ಎಂಕ್ ಗುರ್ತೈತೆ ಮಾತೇರ್ನಲ್ಲ ಉಂಡು ಲೈವ್ ಬತ್ತನಾಗಲು ಉಂಡತೆ ಮೋನೆ ಏರ್ನಲ್ಲ ತೂತುಜಿ ಅಂಡ ಮಾತೇರ್ನಲ್ಲ ಗುರ್ತೊಂಡು ತೃಪ್ತಿ ವ್ಲಾಗ್ ಹಾಯ್ ಅಕ್ಕ ಪನಂದುಲ್ಲೆ ಎಂಚುಲರು ತೃಪ್ತಿ ಯಾರನ ಚಾನೆಲ್ ಉಂಡತೆ ತೃಪ್ತಿ ಅಕ್ಕನ ಚಾನಲ್ ತೃಪ್ತಿ ಅಕ್ಕ ಕನ್ನಡನೇ ತುಳುವ ಇರು ಅಕ್ಕ ಚಾನಲ್ ಉಂಟಾ ನಿಮ್ದು ಎಂಟಲೆ ಓಕೆ ಹಂಗೆ ರಿಟರ್ನ್ ಕೊರ್ಕವೆ ಇರ್ನ ಅಪ್ಲೋಡಿಂಗ್ ಶಾರ್ಟ್ ವಿಡಿಯೋ ಮಾತ್ರ ಅತೆ ಹೊಸತ್ತಾರ ನಮ್ಮನೆ ಜಾಯಿನ್ ಆಯ್ನಿ ಫಸ್ಟ್ ಟೈಮ್ ಲೈವ್ ಬರ್ತನ ಥ್ಯಾಂಕ್ಸ್ ಮೇರ್ಲ ಸಂಗೀತಕ್ಕಲ್ಲ ಫಸ್ಟ್ ಟೈಮ್ ಬರ್ತನತ್ತ ಫಸ್ಟ್ ಟೈಮ್ ಬರ್ತೀನಿ ಸಂಗೀತಕ್ಕ ದಾದಾ ಸ್ಪೆಷಲ್
ಜ್ಯೋತಿ ಅಕ್ಕ ದಾದ ಸ್ಪೆಷಲ್ 6 ನಿಮಿಷ ಪಾತೆರ್ ದಾಡ ಆಕ್ಲೆಡ್ ಅಂತ ತಿರುಂತೀರಾ ಅಂದಿ ಆರ್ ಕೆಬಿ ಕೊರೊಂದುಲ್ಲೆರ ಅಂದ್ ಪೂರ ಜನನ ಕಾರ್ಕಳಗ್ ಬರ್ರ ಬನ್ಲಿ ಪೂರ ಜನ ತಲ ಮೋನೆ ತೂಕ ಓಕೆ ಓಕೆ ಸುಜಾತಕ್ಕ ಊರಾಕ್ಲೆಲ್ಲ ಬರೋಣ ಅಂದ್ ಈರ್ ಬನ್ಪಾರೆ ಪೂರಾಗ್ಲ ಬರುವೆರ ಕಾರ್ಲಾಗ್ ಅಂದೆ ಸುಜಾತಕ್ಕ ಮಾತೆರ್ಲ ಬರುವೆರ ಮೋನೆ ತೂವಾರ ಬರ್ವೀರಿಯಾ ಬರ್ವೀರಿ ಮಾತೆರ ಲೈನ್ ಗುಂತಾಪನತೆ ಮಾತೆರ್ನಲ್ಲ ಮೋನೆ ತೂ ಒಂದು ಪೋಪುನು ಓಲ್ ಅಡೆಗೆ ವರ್ಕನ ಜೋಡ್ಗಟ್ಟೆಗ್ ಇಜಿನ ಕಾರ್ಲಾಡಲ್ಲ ಸ್ವರಾಜ್ಯ ಮೈದಾನ ಇಜಿನ ಗಾಂಧಿ ಮೈದಾನ ಜನ ಜಾಸ್ತಿ ಅಂಡ ಅವನ ಜಾಗ ಜಾಸ್ತಿ ಉಂಡತ್ತೆ ಸ್ವಲ್ಪ ಮಾತಾಡಲ್ಲ ಪೂರ ಲೈನ್ ಗುಂತಾಪುನು ಮಾತೆರ್ನಲ್ಲ ಮೋನೆ ತೂ ಒಂದು ಪೋಪುನು ದೀಪ ಎನ್ನ ಪುದಾರ್ಗೆ ಯಾರ್ ದೀಪ ನೀವು ಸಿಸ್ಟರಾ ಆರೆ ಸಿಸ್ಟರ ಅಂತೀನಿ ಮುಟ್ಟಾರಿ ಎದಕ್ಕೆ ಸುಜಾತಕ್ಕನ ಸಂಬಂಧ ದಿಕ್ಕು ಕೊಡಿச்சு ನಮ್ಗೆ ಸುಜಾತಕ್ಕ ಬರಂದು ಬರಂದುಲ್ಲ ಬರಂದೆ ಜನ ಯಾವ ಕಮ್ಮಿ ಅವ ಜಾಸ್ತಿ ಅವ ದಾದ ಪನ್ಲೆ ಸುಜಾತಕ್ಕ ಎಂಕೆ ಅಕ್ಕ ನಾ ಊರು ಪಲ್ನೆ ಯಾನು ಗೆಸ್ ಮಲ್ತನ ಕರೆಕ್ಟ್ ಅಂದೂಪೆ ಯಾನು ಇರು ಸಿಸ್ಟರಾ ದೀಪಕ್ಕ ಆರ್ ಸಿಸ್ಟರೇ ಮಾರ್ರೆ ಅಂಚೆ ಅತ್ತಿಯ ಬಗೆಂಚ ಆಸ್ಪತ್ರೆ ಕೆಲಸ ಉಂಡ ಹಾಸ್ಪಿಟಲ್ ಸಿಸ್ಟರ್ ಅಂದ ಅಂಚನ ಬಗೆರಿ ಸಿಸ್ಟರ್ ಏಕೆಂಡ ಸಿಸ್ಟರ್ ಸಿಸ್ಟರೇ ತೃಪ್ತಿ ವಾಲ ಗಿಫ್ಟ್ ಡನ್ ಓಕೆ ಅಲ್ಲೇ ತೃಪ್ತಿ ಅಕ್ಕ ಉಲ್ಲಾರೆ ಆರ್ ತುಳು ಆತ ತೃಪ್ತಿ ಅಕ್ಕ ಇರೆಗ್ ಶ್ರೀ ದುರ್ಗಾ ತುಳು ಲಾಕ್ಸ್ದಾರ್ ಗಿಫ್ಟ್ ಕೊರಿಯರ್ ಯಾರಿಗೊಂಜಿ ರಿಟರ್ನ್ ಗಿಫ್ಟ್ ಕೊರ್ಲೆ ಅವೇ ತೃಪ್ತಿ ಅಕ್ಕ ಉಲ್ಲಾರ ಸಿಸ್ಟರ್ ಏ ಪನಂದುಲ್ಲೇರು ಈರ್ ಹಾಸ್ಪಿಟಲ್ ಸಿಸ್ಟರ್ ಅಂದಕೇನ್ಯ ಎಂಕೆ ಸಿಸ್ಟರ್ ಅವೇ ಅನ್ನ ಬರ್ಪುನ ಬೊಡ್ಚಿ ಯಾರು ಮೋನೆ ತೂವಾರೆ ಇಜ್ಜಿ ಅನ್ನೆ ಬರ್ಪುನೆ ಬೊಡ್ಚಿಗೆ ಯಾರು ಮೋನೆ ತೂವಾರೆ ಇಜ್ಜಿಗೆ ಓಕೆ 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 ಸರೋಜಕ್ಕ ಸರೋಜಕ್ಕ ಎಂಕೊಂಚೂರು ಕೆಪ್ಪು ಮುಪ್ಪ ಆಪುಂಡವೇ ಓದನಾಗ ಓ ಅಂಚ ಹತ್ತು ಪನಂದುಲ್ಲೇರು ಅಂಚ ಸಿಸ್ಟರ್ ಹತ್ತುಗೆ ಯಾರು ಸತೀಶ್ ಅಣ್ಣ ಬತ್ತೇರತ್ತ ಥ್ಯಾಂಕ್ಸ್ ಯು ಸತೀಶ್ ಅಣ್ಣ ಬಲೆ ಬಲೆ ಲೈಕ್ ಕೊರಿಯರ್ ಬರ್ಪಯೇ ಗಮ್ಮತ್ತು ಮಲ್ಪುಲೆ ಶಾರ್ವಿ ಅಕ್ಕ ಅಲ್ಲೇ ಸುಜಾತಕ್ಕ ಶಾರ್ವಿ ಅಕ್ಕ ಸತೀಶ್ ಅನ್ನೆಲ್ಲ ಬಂಡೇರು ಬರ್ಪೇರಿಗೆ ಗಮ್ಮತ್ತು ಮಲ್ಪೋಡ್ಗೆ ಅಪ್ಪಂಡ ಬರ್ಪೇರಿಗೆ ಆರೋಗ್ಯ ಗಿಫ್ಟ್ ಕೊರಿಯರ್ಗೆನಾ ತೃಪ್ತಿ ಅಕ್ಕ ಎಸ್ ಬಂದಿಲ್ಲ ಅಕ್ಕ ಇರೇಗ್ ತೃಪ್ತಿ ಅಕ್ಕ ಇರೇಗ್ ಸಂಗೀತ ಅಕ್ಕ ಬಂಡಿರೆ ಗೊತ್ತಾ ದುರ್ಗಾ ಲಾಕ್ಸ್ದಾರ್ ಗಿಫ್ಟ್ ಕೊರಿಯರ್ಗೆ ಯಾರಿಗೊಂಜಿ ರಿಟರ್ನ್ ಗಿಫ್ಟ್ ಕೊರ್ಲಿ ಬೊಕ ಎಂಕ್ಲ್ನ ಚಾನೆಲ್ ಕನೆಕ್ಟ್ ಆದ ಎರಡು ಕನೆಕ್ಟ್ ಆದ ವಿಡಿಯೋಗೊಂಜಿ ಕಮೆಂಟ್ ಪಾಡ್ಲೆ ಇರ್ನ ಗೊತ್ತಾಪುಂಡತ ಏರಂದ್ರಪ್ಪ ಅಲ್ಪ ಚಾನೆಲ್ ತಿಕ್ಕುಂಡತ ಇರ್ನಲ್ಲ ಇರೆಗ್ಲೊಂಜಿ ಗಿಫ್ಟ್ ರಿಟರ್ನ್ ಕೊರ್ರ ಆಪುಂಡು ಪೆಂಟಾಸ್ಟಿಕ್ ಬನಂದುಲ್ಲೆ ಸಂಗೀತ ಅಕ್ಕ ಥ್ಯಾಂಕ್ ಯು ಅಕ್ಕ ಆರು ಹಾಸ್ಪಿಟಲ್ ನರ್ಸ್ರತ್ತಿಗೆ ಈರ್ನ ಸಿಸ್ಟರ್ ಬಂಡೇರಾರು ಸಿಸ್ಟರ್ ಹತ್ತು ಹಾಸ್ಪಿಟಲ್ಡ್ ಹತ್ತು ಈರ್ನ ಸಿಸ್ಟರ್ ಅಂದು ಏನಂತ ಗೊತ್ತಾ ಒಂದು ಜೊತ ಎಂಕಡ್ ದೀಪ ಬಂಡೆ ಏರಿ ಸತೀಶ್ ಅನ್ನೆ ಉಲ್ಲೇರು ಪಿಲಿ ತುಂಬುಜ ಮೇರ್ಲ ಸತೀಶ್ ಅಣ್ಣ ಗುರ್ತೊಂಡ ಮಾರೆ ಎಂ ಕೆ ಅಕ್ಕ ಸತೀಶ್ ಅಣ್ಣ ಗುರ್ತೊಂಡ ಏರಿ ಒಂದು ಸತೀಶ್ ಅನ್ನೆ ಉಲ್ಲೇರ ಒಂದ್ ಹೆಚ್ಚಿನ ಅಂಶ ಬೇರೆ ಬರೋಂದಿತ್ತು ನಾರ ಅಂದು ಒಲ ಲೈವ್ ಹಿಡಿತೇರ ನೇಮ್ ಚೇಂಜ್ ಮಲ್ದೇರು ಸೂಪರ್ ಬನಂದುಲ್ಲೇರು ಸಂಗೀತಕ್ಕ ನೈಸ್ ಬನಂದುಲ್ಲೇರು ವಾವ್ ಏತ್ ಬಾಕಿ ಉಂಡು ಸಿಸ್ಟರ್ ಆ್ಯಂಡ್ ಬ್ರದರ್ WH ಏತ್ ಬಾಕಿ ಉಂಡು ಸಿಸ್ಟರ್ ಆ್ಯಂಡ್ ಬ್ರದರ್ ಕೇನಂದುಲ್ಲೇರು ದುರ್ಗಾ ಅಕ್ಕ ಬಾಕಿ ಉಂಡಿಯೇ ಒಂತೆ ಉಂಡು ಈರ್ನ ಆಂಡೆ ಸಂಗೀತಕ್ಕ WH ಕಂಪ್ಲೀಟ್ ಆಂಡೆ ಈರ್ನ ಸತೀಶ್ ಅನ್ನೆ ಬಿರಿಯಾನಿ ಯಾವ ಪನಂದುಲ್ಲೇರ ಶಾರ್ವಿ ಅಕ್ಕ ತುಲೆ ಬಿರಿಯಾನಿ ಅವಡ್ಗೆ ಬೈಪಾಸ್ದ ಮಯೂರಡ್ ಮೆಗ್ಗನ ಬಿಡೇದಿನ ಬಾಯ್ಕೆ ಉಂಡು ಬಲೆ ಮಾತೆರ್ಲ ಅಣ್ಣ ನಕುಲು ಅಕ್ಕ ನಕುಲು ಏಪಾಗೆ ಬಾಯ್ಕೆ ಬರ್ಪುನೆ ಸುಜಾತಕ್ಕ ಏಪ ಎಲ್ಲನೆ ಎಲ್ಲಂಜೆ ಏಪ ಪನ್ಲೆ ಪಕ್ಕ ಮಲ್ಲೆ ತಾರೀಕು ಮಲ್ನೆಗೆ ಅಪ್ಪ ಗೆಸ್ ಮಲ್ಪ ಎಂಕ್ಲು 7 ದಿನ ಅಂಡಿ ಏರೊಂದು ಮಲ್ಲೆ ಎಂಗ್ಲೆ ಮಂಗೆ ಮಲ್ಪಿರಿ ಏರ ಒಂದು ಮಂಗೆ ಕಾಲ್ವಾಸಿ ಆತುಂಡು WH ಬಂದುಲ್ಲೇರು ಕಾಲ್ವಾಸಿ ರಾತ್ ವಿಡಿಯೋ ಪಾಡಂದುಲ್ಲಾರು ಲೈವ್ ಮಲ್ತಂದುಲ್ಲಾರು ಲೈವ್ ಡಾತ್ ಬರ್ಪುಜೆ ಅವ್ರು ವಿಡಿಯೋ ಪಾಡಂದುಲ್ಲೇರತ್ತ ವಿಡಿಯೋ ಬಂಡ ಡೈಲಿ ವಿಡಿಯೋ ಪಾಡು
ಡೈಲಿ ಪಾಡ್ಬೇರ ಅಂದಾರ ಪಾಡುಜರ ಏನನ್ನ ಗೊತ್ತು ಡೈಲಿ ಅಕ್ಲು ಆರ್ಲ ಡೈಲಿ ಸಪೋರ್ಟ್ ಮಲ್ಪಗೆ ಅಲೆ ಸತೀಶಣ್ಣ ಎಲ್ಲ ಪನಂದುಲ್ಲೇರು ಸಪೋರ್ಟ್ ಸತೀಶಣ್ಣ ನಮ್ಮನ ದುರ್ಗಾ ಅಕ್ಕಾಗ ಸಪೋರ್ಟ್ ಮಲ್ಪಲವೆ ಏರ್ಪುರ ಉಲ್ಲಾರು ದುರ್ಗಾ ಅಕ್ಕಾಗ ಐದು ಬೊಕ್ಕ ನಮ್ಮನ ಏರವು ತೃಪ್ತಿ ವಿಲಾಕ್ಸ್ ಉಂಡತೆ ಅಗ್ಲೇಗ್ಲ ಸಪೋರ್ಟ್ ಮಲ್ಪಲೆ ಒರಿಯಾಕೊರಿ ಸಪೋರ್ಟ್ ಮಲ್ತಲ್ಲೆ ಚಾನೆಲ್ ಇತ್ತು ನಗ್ಲಾವೆ ಏರ್ ಸಪೋರ್ಟ್ ಮಲ್ತಾರ ಒಂಜಿ ಕಮೆಂಟ್ ಬಂದ್ಲೆ ಅಪ್ಪ ಗೊತ್ತಾಪುಂಡು ಎಂಕ್ಲೆಲ್ಲ ಗೊತ್ತಾಪುಜಿ ಆ್ಯಕ್ಚುಲಿ ಮುರಾನಿ ಲೈವ್ಗೂ ಬರ್ನಾಗ ಏರೋ ಪಂಡುದು ಇತ್ತಿರ ಅಂಚ ಕೇಣ್ಣೆ ಆಹಾ ಈರೋ ಎಲ್ಲ ಕೆಬಿಗೋರಂದು ಇತ್ತಾರೆ ಈರು ಮುರಾಣಿ ನಿಂಚಿ ಕೆಬಿಯೇ ಕೊಡ್ತೀನಿ MK ಅಕ್ಕ ಈರು ಕೋಡೆ ಲೈವ್ಗೆ ಬರ್ತೀನಿ ಏರ್ ಪೂರ ದಾದಾ ಪೂರ ಪನಂದೇರು ಪೂರ ಇರ್ನ ಮೈಂಡ್ ಉಂಡು ಇನಿ ಪೂರಾ ಪಿದ ಪನಂದುಲ್ಲೇರ ಶಾರ್ವಿ ಅಕ್ಕ ನಾಳೆಗೂ ಪನಂದುಲ್ಲೇರು 4 ತಾರೀಕಿಗ ಆಹಾ ಅವು ಓಲಿ ಇತ ಬರೋಡತ್ತೆ ಪಂಡ 4 ತಾರೀಕಿಗೆ ರೆಡಿ ಆವಡೆ ಎಂಕ್ಲತೆ ಪರಿಚಯ ಅಂದು ಬ್ಲೂ ಕೊರ್ಲೆ ಯಾನ್ಲ ಬರೋಡೆ ಬಾಯಕೆಗ್ ತುಲೆ ಮೇರ್ ಸುಜಾತ ಅಕ್ಕ ನಮ್ಮನ ಸಂಗೀತ ಅಕ್ಕ ಏನಂದುಲ್ಲೇರು ಯಾನ್ಲ ಬಾಯಕೆಗ್ ಬರೋಡೆ ಅಂದಕ್ಕೆ ಏನಂದುಲ್ಲೇರು ಪನ್ಲೆ ಮಾರ್ರೆ ಯಾರೆಗ್ಲ ತೃಪ್ತಿ ಅಕ್ಕ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜಿಗೆ ದಾದಾ ನೆಟ್ವರ್ಕ್ ಎಂಕಿಜ್ಜ ದಾದಾ ಮಾರ್ರೆ ನೆಟ್ವರ್ಕ್ ಇಜ್ಜ ಸತೀಶ್ ಅಣ್ಣ ಇಪ್ಪಡತ್ತೆ ಯಾ ಪಾತಿರ್ನಕ್ಕೆ ಏನುಂಡತ್ತೆ ಶ್ರಾವ್ಯ ಅಕ್ಕ ಒನಸಾಂಡಕ್ಕೆ ಏನಂದಿಲ್ಲ ಒನಸು ಪೂರ ಆತಜಿ ಶ್ರಾವ್ಯ ಅಕ್ಕ ನಾನು ಅರ್ಧಂಬರ್ಧ ಒನಸ ಏನೇ ಆತು ನನ್ನಂತೆ ಬಾಕಿಂಡ ಅವು ಲೈವ್ ಆಯ್ಬಕ್ಕ ಡೈಲಿ ಪಾಡುಜಿ ವಿಡಿಯೋ ಪನಂದುಲ್ಲೇರು ಡೈಲಿ ವಿಡಿಯೋ ಪಾಡೋಡು ಡೈಲಿ ಶಾರ್ಟ್ ವಿಡಿಯೋ ದಿನಾಲ ಪಾಡ್ವೆ ಶಾರ್ಟ್ ವಿಡಿಯೋ ದಿನಾಲ ಪಾಡ್ಬೇಗೆ ಲಾಂಗ್ ವಿಡಿಯೋ ಡೈಲಿ ಪಾಡುಜೇರು ಪನಂದುಲ್ಲೇರು ಸಂಗೀತ ಈರುಂಡತೆ ಕಂಟಿನ್ಯೂ ಅದು ವಿಡಿಯೋ ಪಾಡ್ಲೆ ಒಂಜಿ ಒಂದು ಸಮಯ ಅಪ್ಪ ಒಂದು ಆಪುಂಡು ಆಚವರಂತ ಕಂಪ್ಲೀಟ್ ಆಗಿ ಬರ್ಪುಂಡು MK ಗರ್ಲ್ ಪನಂದುಲ್ಲೇರು ಸತೀಶ್ ಅಣ್ಣನ ಪಿಲಿ ತುಮ್ಮುನ ಮುರಾಣಿ ಯಾನ್ ಲೈವ್ಗ್ ಬನ್ನಾಗ ಪನೊಂದು ಇತ್ತೇರು ಅಂಚ ಇನ್ನೀಕೇನ್ನ ಅಂದೇ ಓ ಸತೀಶ್ ಅಣ್ಣ ಗುರ್ತುಂಡು ಸತೀಶ್ ಅಣ್ಣನ ಗುರ್ತುಂಡಿಯ MK ಅಕ್ಕ ಗುರ್ತುಂಡು ಸತೀಶ್ ಅಣ್ಣ ಮುಂದ ಮಾರ ಪಾತೇನ ಕಟ್ಟ ಆಪುಂಡ ಶ್ರಾವ್ಯ ಅಕ್ಕ ಲೈಕ್ ಕೊಡ್ತಾರೆ ಅಂಜನೆಂಗ್ಲು ಪನ್ನೆ ಕೇಂದ್ರ ಜಾಂದಕ್ಲೆಗದ ಅಂದು ನೆಟ್ವರ್ಕ್ ಇಜ್ಜ ಮಾರ್ರೆ ಅಲ್ಲ ಸತೀಶ್ ಅಣ್ಣ ಬಂದ್ಪೇರು ನೆಟ್ವರ್ಕ್ ಇಜ್ಜಿಂದ ಪಾತೇರ್ನಕ್ಕೆ ಏನುಂಡ ಇತ್ತಕ್ಕೆ ಏನುಂಡ ಅಂಜಿ ನೆಟ್ವರ್ಕ್ ಮಾರೆ ಕರ್ಮ ಈಗ ಏತ್ ಪಂಡಲ್ಲ ಕೇನ್ ಜೇವು ನಾಲ್ಡು ಬತ್ತೊಡಿ ಪೋರ್ಚಿ ಅನ್ಪುಣ್ ಪೋಪೆ ಅನ್ನೊಂದುಂಡು ರಪ್ಪ ಅವಡೆಲ್ಲ ಪೋದು ಅರ್ಪುಣ ಅಪ್ಪ ಕಟ್ಟ ಆಪುಣ್ ಮೂಲ ಹಾಯ್ ಸತೀಶ್ ಬ್ರದರ್ ಪನಂದುಲ್ಲೇರು ಸತೀಶ್ ಅಣ್ಣ ಸಂಗೀತಕ್ಕ ಪಾತೆರಂದುಲ್ಲೇರು ಸೇಮ್ ಪ್ರಾಬ್ಲಮ್ಗೆ ಅಂದೆ ತೃಪ್ತಿ ಅಕ್ಕ ಶ್ರಾವ್ಯ ಅಕ್ಕ ಹಾ ಕೋರುತ್ತೆ ದಾದನ ಪಂಡೇರು ಹಾ ಕೋರುತ್ತೆ ಪಂಡೇರು ಗೊತ್ತು ಶ್ರಾವ್ಯ ಅಕ್ಕ ಹಾ ಕೊರ್ತೇರು ಲೈಕ್ ಕೊರ್ತೇರ್ಗೆ ಸತೀಶ್ ಅಣ್ಣ ಉಲ್ಲಾರ ಸಂಗೀತ ಅಕ್ಕ ಹಾಯ್ ಪಂಡೇರಿ ರೇ ಗರೆಗೊಂಜಿ ಹಾಯ್ ಪನ್ಲೆ ಅಗ್ಲೇ ಒಂದು ಸಪೋರ್ಟ್ ಮಲ್ಪಲೆ ತೃಪ್ತಿ ಅಕ್ಕ ಬ್ಲೂ ಕೊರೋಡ 600 ಲಾಕ್ ಉಂಡತ್ತ ಸ್ಕೂಲ್ ಪೋಂದುಲ್ಲೇರಾರು ತೃಪ್ತಿ ಅಕ್ಕ ಸ್ಕೂಲು ಪೋಂದುಲ್ಲಾರ ಸತೀಶ್ ಅನ್ನ ಏತ ಅಕ್ಕನಗುಲು ಎಂಕ್ ಪನಂದುಲ್ಲೇರು ಅಂದೇ ಸುಮಾರು ಜನ ಅಲ್ಲೇರು ಇನ್ನು ಅಕ್ಕನಗುಲು ಇನ್ನು ಅಣ್ಣನಗಲು ಕಡಿಮೆ ಸತೀಶ್ ಅನ್ನ ಅಕ್ಕನಗುಲು ಜಾಸ್ತಿ ಅಣ್ಣನಗಲು ನನ ಬರೋಡು ಅಕ್ಕನಗಲು ಉಲ್ಲೇರು ಅಣ್ಣನಗಲು ಬೇಲೆ ಬುಡ್ಡು ಮತ್ತೆ ಆವಡೆ ವನಸ್ ಯಾನ್ ಪಾತೇರ್ನಕ್ಕೆ ಏನ್ರೆ ಸತೀಶ್ ಅನ್ನ ಹೊರ ಪನ್ಲೆ ಬೇಗ ಬನ್ಲೆ ಜೋತಕ್ಕ ದುರುಪುಯರು ಅವು ಬಾಯ್ ಯಾರು ಪನ್ನ ಹಾ ತೃಪ್ತಿ ಅಕ್ಕ ಇರ್ನ ಪುದರೆ ತೃಪ್ತಿ ಆತೆ ಓಕೆ ಓಕೆ ಇರೇ ಬ್ಲೂ ಕೊರಿಯಾವೆ ಶಾರ್ಟ್ ಕಟ್ ಬಂತ ನಮ್ಮ ಎಡಮ ಜನಲ್ಲೇರು ಕ್ಯಾಂ ಪಾತೇರ್ನ ಕೇನುಂಡ ಅತ್ತ ಮಾರೆ ಕೇನುಂಡ ಐಜ್ಜ ಏರ್ಲಾ ಪನ್ಪಿಜೇರ್ ಸತೀಶ್ ಅಣ್ಣ ಕೇನುಂಡ ಓಕೆ ಬ್ರದರ್ ಪನಂದುಲೇರು ತೃಪ್ತಿ ಅಕ್ಕ
ಅನ್ನ ನಗುಲು ಪೂರ ಸೋಡಾ ಸರ್ಬತ್ ರೆಡಿ ಮಲ್ಪೊಂದಿಲ್ಲ. ಪರೊಂದು ಉಲ್ಲೆರ ಅಂದ ಅತ್ತಿ ಮಿತೆ ಮೇರ್ ನಾಗೇಶಾನೆ ಬತ್ತೆರ್ಡೈತೆ ಆಪುಂಡು ಅಂಚನೆ ನಾಗೇಶಾನೆ ಬೈಜೇರಿನಿ ನನ್ನ ಬರೋಡಾರು ನಮ್ಮ ಚೂರು ಬೇಗ ಬರ್ತೀನಿ. ಆರು ಬತ್ತೆರ್ಡಂಡತ್ತೆ ಸತೀಶನ ಪಾತೆರ್ನಕ್ಕೆ ಏನುಂಡತ್ತೆ ಬೇಗ ಪನ್ಲೆ ಪಾಪ ಉಂತುಲೆ ಮಾರೆ ಆರನತ್ತು ಎಂಕ್ಲೆ 9 ಜನ ಇನ್ ಲಾಯ್ಕ್ ಎಂಕ್ಲೆಗ ಇಂಚ ಜಾಡು ತೊಂದಿಜ್ಜಿ ಹೊರ ಹೊರ ಕಟ್ಟ ಆಪುಂಡು ಅನ್ನ ಕಟ್ಟ ಆಪುಂಡು ಅದೇ ಹೊರ ಹೊರ ಅಕ್ಕ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನೆಲ್ ಓಕೆ ಓಕೆ ತೃಪ್ತಿ ಅಕ್ಕ ಎಂಕ್ಲ ಚಾನಲ್ ಈರೊಂಜಿ ಎಂಕಲ್ನ ಚಾನೆಲ್ಗೆ ಪೋದು ಒಯ್ಕಂಡ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲವೆ ಒಂಜಿ 5 ನಿಮಿಷ ತೂಲೆ ಇಜಿಂದ ಸಬ್ಬು ಲೆಸ್ ಆಪ್ನಕ್ಕ ಎಂಕ್ಲು ಇರು ಲೈವ್ ಮುಗಿದ ತಕ್ಷಣ ಇರೆ ಕನೆಕ್ಟ್ ಆಪ ಅಂಚ ಈರೊಂಜಿ ಕನೆಕ್ಟ್ ಆದ ಒಂಜಿ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲವೆ ತೃಪ್ತಿ ಅಕ್ಕ ಸತೀಶನ್ನೇ ಓಕೆ ಬನ್ನೊಂದುಲ್ಲೇರು ಏನಕ್ಕೆ ಶಾರ್ವಿ ಅಕ್ಕ ಪೋಯರ ಅಂದ ಮಾರೆ ಶಾರ್ವಿ ಅಕ್ಕ ಉಲ್ಲಾರ ಕೆಬಿ ಕೊರೊಂದುಲ್ಲಾರ ಎಂಕೆ ಅಕ್ಕ ಬತ್ತವು ಒಲ್ಲೇರು ಎಂಕೆ ಅಕ್ಕ ಕೊಡುವೇರು ಎಂಕೆ ಅಕ್ಕ ಲೆಜ್ಜೇರು ಆಗ್ಲೇ ಗ್ಯಾಂಪ್ ಹತ್ತಿರ ಕೇನು ಜಾಂದ ಅಕ್ಲು ಪೋಯರ ಅಂತ ಕಾಲೇಜ್ ಪಂತ್ವೇರು ಪೋಪ್ನಂಡ ಪಂತ್ವೇರು ಅಕ್ಲು ಜೊತೆ ಕುಂಜ ಆಯ್ ಬಂದು ಬೋಯರು ಒಡೆ ಬೋಯರು ನೂತ್ತುಜ್ಜಿ ಅವ್ರ ಕೈದು ಇರ್ತನ ಮಾತ್ರ ಉಳ್ಳೆ ಬನ್ನಿ ಯಾರ ಉಳ್ಳೆ ಉಳ್ಳೈತೆ ಬರ್ ಹೆಂಚಿನ ಮೆಂದು ಇಲ್ಲಿ ತೃಪ್ತಿ ಓಕೆ ಪನೊಂದುಲ್ಲೇರು ಸತೀಶನ್ನೇ ತೃಪ್ತಿ ಅಕ್ಕ ಸತೀಶನ್ನೇ ಓಕೆ ಪನೊಂದುಲ್ಲೇರು ಸಂಗೀತಕ್ಕ ಉಲ್ಲಾರ ಏಪಾಯರ ತೃಪ್ತಿ ಅಕ್ಕನ ಬುಧಾರ ಸುಜಾತ ಅನ್ನದಾದ ಸುಜಾತ ಅಂದು ಬರೋಂದುಂಡು ಅಂದೇ ತೃಪ್ತಿ ಅಕ್ಕ ಈರ್ನ ಪುದಾರ ಸುಜಾತನ ಅಥವಾ ತೃಪ್ತಿಯನ ಸತೀಶನ್ನ ಹೇಮ ಅಕ್ಕ ಒಡೆಗೆ ಓದ್ತೀರ ಹೇಮ ಅಕ್ಕ ಬಿಸಿ ಇಲ್ಲೇರ್ಗೆ ಹೇಮ ಅಕ್ಕ ಬಿಸಿ ಇಲ್ಲೇರ್ಗೆ ಉಲ್ಲೇರಾರು ಬರ್ವೇರು ಬರ್ಪೇರಾರು ಹೇಮ ಅಕ್ಕ ಬರ್ಪೇರು ಸೂರು ಬಿಸಿ ಬಿಸಿ ಇಪ್ಪೋಡು ವನಸ ಅಂಡೆ ಅನ್ನಕ್ಕೆ ಏನಂದಿಲ್ಲ ಸತೀಶನ್ನೇ ವನಸ್ ಆತುಜಿ ಸತೀಶನ್ನ ಪೂರ ವನಸ ಆತುಜಿ ಅರ್ಧ ವನಸ ಏನಿ ಸತೀಶನ್ನ ಪೂರ ವನಸ ಆತುಜಿ ಅರ್ಧ ವನಸ ಏನಿ ನನ್ನ ಪೂರ ವನಸ ಬೊಕ್ಕ ಲೈವ್ ಆಯ್ ಬೊಕ್ಕ ಏತು ಸುಜಾತ ಮಾರೆ ಅಂದಿ ಯಾರನ್ನ ತೃಪ್ತಿಂದ ಲಾಕ್ಸ್ ಉಂಡು ಅಂಡ್ ಆರ್ನ ನೇಮ್ ಸುಜಾತ ಅಂದ್ ಬರೋಂದುಂಡು ಅಂಚಕ್ಕೆ ಏನಿ ಸುಜಾತ ಸುಜಾತ ಸುಮಾರು ಜನ ಶ್ರಾವ್ಯ ಅಕ್ಕಲ ಸುಜಾತನಿ ಅವನ ಮೇರೆ ಒತ್ತಿರತ್ತೆ ಸೋಡಾ ಸರ್ಬತ್ ಕಂಡ ಹೊಟ್ಟೆ ಉಂಡಿನಿ ವಾಟರ್ ಸ್ಪೆಷಲ್ ಸ್ಪೆಷಲ್ ಸೋಡಾ ಸರ್ಬತ್ ತೃಪ್ತಿ ಅಕ್ಕಲೆ ನಾಗೇಶನ ಬತ್ತನು ಸೋಡಾ ಸರ್ಬತ್ ವಾಟರ್ ಸ್ಪೆಷಲ್ ಚಿಕನ್ ಸ್ಪೆಷಲ್ ತೃಪ್ತಿ ಅಕ್ಕ ಇರ್ನ ಬುದಾರ ಸುಜಾತನ ತೃಪ್ತಿಯನ ಅರೆ ಎಸ್ ಬನ್ನಿ ಕಡು ಅಂಡ್ ಅವಳು ಪೂದಾರ ಸುಜಾತ ಅಂದ್ ಬರೋಂದುಂಡು 10 ಜನ ನಾಗೇಶ್ ಅನ್ನ ಒಂಜಿ ಲೈಕ್ ಕೊರ್ಲೇವೆ ಲೈಕ್ ಕೊಟ್ಟಿದ್ದೀರ ಅಂದರು ನಾಗೇಶ್ ಬ್ರದರ್ ಒಂದು ಲೈಕ್ ಕೊಡಿ ಏನದೆ ఏమక్క బయట జరత నన్న బరడు ఏమక్క వాణి అక్క సరోజక్క బత్తేరా దాయిదది ಸುಜಾತ ಬಂಡ ಇರ್ನ ಮದಾರ ಓಕೆ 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 ಅಕ್ಕ ಅಂಡ ಆಯ್ತು ನೇಮ್ ಅವೇ ಸುಜಾತ ಅಂದ್ ಬತ್ತಂಡು ಅಂಚಾಕೆ ಅಂಡೆ ಓಕೆ ಸಾರಿ ಅವೇ ತೃಪ್ತಿಗೆ
ಕೊರಡೆ ಸೋಡಾ ಸರ್ಬತ್ ಇನಿ ಬತ್ತೀನಿ ಪಾಪ ಅಂದಿ ತೃಪ್ತಿ ಅಕ್ಕ ಸೋಡಾ ಸರ್ಬತ್ ಪರೋಡ್ಚಾವೆ ಇರಿ ಇನಿ ಬತ್ತೀನಿ ಅವು ಸೋಡಾ ಸರ್ಬತ್ ಕಂಟ್ರಿ ಮಾಲ ಆತುಂಡು ಅವು ಎಡ್ಡೆಜ್ಜಿ ಸೋಡಾ ಸರ್ಬತ್ ಓಕೆ ಬ್ರದರ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆತ್ತಲೆ ಪನೊಂದುಲ್ಲೇರು ತೃಪ್ತಿ ಅಕ್ಕಾಗ ಇರು ಸೋಡಾ ಸರ್ಬತ್ ಪರೋಡ್ಚಿ ಇನಿ ಬತ್ತೀನಿ ಅತ್ತೆ ಎಂದು ಫಸ್ಟ್ ಟೈಮ್ 3 ಜನ 3 ಜನ ಹತ್ತಿಯ 2 ಜನ ತೃಪ್ತಿ ಅಕ್ಕ ಓಕೆ ಪನೊಂದುಲ್ಲೇರು ತೃಪ್ತಿ ಅಕ್ಕನ ಊರು ಅಲ್ಲಿಯೇ ತೃಪ್ತಿ ಅಕ್ಕ ಈರ್ನ ಊರು ಕಾರ್ಲನ ಬೆದ್ರಾನ ಉಡುಪಿಯ ಮ್ಯಾಂಗ್ಳೂರ ಅವನ್ ಪನಾರಡಲ್ಲ ಬಿಡ್ಲಿ ಇರೇ ಪನೊಂದಿಲ್ಲಾರು ಇದು ತುಂಬ ಸುಟ್ಟಿದ್ದಾರೆ ಇಂಗ್ಲೀಷ್ ಆಂಡು ಅತ್ತೆ ತುಳು ಬರ್ಪುಜಿ ಅಂದು ಓ ತೃಪ್ತಿ ಇಂಗ್ಲೀಷ್ ಅಂದು ತುಳು ಬರ್ಪುಜಿ ಅಂದು ಅಂದಿ ಯಾರು ಇಂಗ್ಲೀಷ್ ಅಂದ ಅತೆ ತೃಪ್ತಿ ಅಕ್ಕ ಇಂಗ್ಲೀಷ್ ಇರು ತುಳು ಬರ್ಪುಂಡಾರೇಗ್ ಅಂಡಾರ ಮೈನ್ ಅಂದೆ ಇಂಗ್ಲೀಷ್ ಇಪ್ಪಡಾರು ಶಿವಾಚಾರ್ಯ ಅವರು ಬಂದ್ರು. ಹಾಯ್ ಶಿವಣ್ಣ, ಹೇಗಿದ್ದೀರಿ? ಊಟ ಆಯ್ತಾ ಶಿವಣ್ಣ? ಶಿವಣ್ಣ ಒಂದು ಲೈಕ್ ಕೊಡಿ. ಹೇಗಿದ್ದೀರಾ ಶಿವಣ್ಣ? ಅವು ಎಂಕ್ಲೆಗ್ ಬರ್ಪೂಜಿ ಅಂದಿ, ಎಂಕ್ಲೆ ಬರ್ಪೂಜಿ ಅವು ಇಂಗ್ಲೀಷ್ ಬರ್ಪೂಜಿ ಅದೇ. ಶಿವಣ್ಣ ಊಟ ಆಯ್ತಕೇನು ಅಂದಿಲ್ಲೇರು? ಊಟ ಆಯ್ತು ಶಿವಣ್ಣ, ಸ್ವಲ್ಪ ಸ್ವಲ್ಪ ಆಯ್ತು ಊಟ. ನಿಮ್ದಾಯ್ತಾ ಊಟ ಶಿವಣ್ಣ? ಇತ್ತು ನಮ್ಗೆ. ನಾ ರೊಟ್ಟಿ ತಿಂದದ್ದು ಮಾರ್ರೆ, ಊಟ ಮತ್ತೆ ಮಾಡಬೇಕು. ಮಳೆ ಉಂಟಾ ಶಿವಣ್ಣ ನಿಮ್ಮೂರಲ್ಲಿ? ಶಿವಣ್ಣ ಓಕೆ ಬನಂದುಲ್ಲೇರು. ಕನ್ನಡ ಕನ್ನಡ ಬನಂದುಲ್ಲೇರು ತೃಪ್ತಿ ಅಕ್ಕ. ಓಯ್ ಕನ್ನಡ ತುಳು ಬರ್ಪುಂಡತ್ತೆ ತೃಪ್ತಿ ಅಕ್ಕ, ತುಳು ಬರ್ಪುಂಡತ್ತೆ. ಬಾಲ್ಯ ದಾದ ಮಲ್ಪೆ ಅಕ್ಕ ಅಂದು MK ಅಕ್ಕಕೇನಂದುಲ್ಲೇರು. ಬಾಲೆ ತೀರ್ತು ಒಂದುಲ್ಲೆ ಚಿಂಟದು ಬಾಲ್ಯ ಟೀತು ಒಂದುಲ್ಲೆ, ಅಜ್ಜ ಪುಲ್ಲಿಯ ಟೀತು ಒಂದುಲ್ಲೇರು. ಅಜ್ಜ ಬುಲ್ಯ ಅಜ್ಜಿ ಬುಲ್ಯ ಅಜ್ಜ ಪುಲ್ಲಿ MK ಅಕ್ಕ ಇರು ಏರ್ನ ಮಾರಿ ಏರ್ನ ಪುದಾರಂಡಲ್ಲ ಪನ್ಲೆ ಹೇಳಿ ಊರಂಡಲ್ಲ ಪನ್ಲೆ. ತೃಪ್ತಿ ಅಕ್ಕ ಕನ್ನಡ ಸ್ವಲ್ಪ ಸ್ವಲ್ಪ ಬರ್ತದೆ. ಎಂತ ಅಕ್ಕ ಮೇರು ಸತೀಶನ ಕನ್ನಡ ಸ್ವಲ್ಪ ಸ್ವಲ್ಪ ಬರ್ತದೆ. ತೃಪ್ತಿ ಅಕ್ಕ ತುಲೆ ಆರ್ ಎಸ್ ಬ್ರದರ್ ಬಂಡೇರು. ಸತೀಶನ್ನೇ ಕನ್ನಡ ಸ್ವಲ್ಪ ಸ್ವಲ್ಪ ಬರ್ತದೆ, ಕೊಂಚ ಬರ್ತದೆ ತುಳು ಕನ್ನಡ. ತೃಪ್ತಿ ಅಕ್ಕನ ಊರು ಯಾವುದು? ಶಿವಾಚಾರ್ಯ ಕನ್ನಡ ಸ್ಪೀಕಿಂಗ್. ಓಕೆ ಓಕೆ ಶಿವಣ್ಣ, ನಿಮ್ಮ ಹತ್ರ ಕನ್ನಡವೇ ಮಾತಾಡುದು. ಶಿವಣ್ಣ ಎಂತ ಪದಾರ್ಥ? ಶಿವಣ್ಣ ಎಂತ ಸಾಂಬಾರು ಮಾಡಿದ್ರಿ? ಚಿಕನ, ಮಟನ, ಬಿರಿಯಾನಿಯ, ಯಾವ್ದು ಏನು ಮಾಡಿದ್ರಿ ಹೇಳಿ? ಜ್ಯೋತಿ ಅಕ್ಕ ದೂರ ಪೋಯಿರು ಮಾರ್ರೆ. ಜ್ಯೋತಿ ಅಕ್ಕ ಉಲ್ಲಾರ ಮನೆ ಹೈಡ್ರಿಡ್ ಉಲ್ಲಾರ ಈಗ ತೋಜಿ ಬೇರಾರು ಜೊತೆಗೆ ರೆಡ್ಡ ಅಕ್ಕ ಕಮೆಂಟ್ ಯಾರು ಹೊರಾರ ತಪ್ಪದುಲ್ಲದೇರು ತಪ್ಪದುಲ್ಲು ಜೇರು. ನಾಗೇಶನ್ನೇ ಓಯ್ ಓಯ್ ನಾಗೇಶನ್ನ ಲೈಕ್ ಹೊರಿಯಾರೆ. ಶಿವಾಚಾರ್ಯ 1 ಮಿನಿಟ್ ಒಂತ ಪೊಟ್ಟ ಕಾಪಾಡಿಗೆ ನಿಕ್ಲು ಉಂತಲೆ 1 ಮಿನಿಟ್ ಎಲ್ಲಿ ಹೋಗ್ತೀರಿ ಶಿವಣ್ಣ? ಇಂಗ್ಲೀಷ್ ಐ ಆಮ್ ಇನ್ ತುಳು ಅಂದಿ ಇರು ತುಳುತ್ತಾರೆ. ಇರ್ನ ಊರೋಲಿಯೇ ತೃಪ್ತಿ ಅಕ್ಕ? ಇರೇನ ಊರು ಓಲು ಇರೇನ ಈ ಊರು ಓಲು ಇರು ಓಲು ಇಪ್ಪುನಿ ಸ್ಕೂಲ್ ಪೋಪನ ಕರೆಕ್ಟ್. ಸ್ಕೂಲ್ಗೆ ಪೋಪಾರು ಹೆಂಗೆ ತೋಜುಂಡು ಇತ್ತೆ ಪೋಪ್ಜಾರು ನೈಟ್ ತೆಲ್ಲೆ ಪೋಪಾರು. ನಾಗೇಶನ್ನ ಎಂಕು ಒಂಜಿ ಸೋಡಾ ಸರ್ಬತ್ ಕೊರ್ಲೆ. ಸತೀಶನ್ನೇ ಎಂಕ್ಲೆ ಬ್ರಾ ಅನ್ಪುಣ್ ಸೋಡಾ ಸರ್ಬತ್ ಪರೋಡ್ಚಿಂದು ಅರಗಿತೆ ಬೋರ್ಡ್ಗೆ ಕೇನೊಂದುಲ್ಲೇರು. ಎಂಕು ಬರ್ಚಿ ಸೋಡಾ ಸರ್ಬತ್ ಮಾಂತೇರ್ಲೊಂಜಿ ಏಮಕ್ಕಾಗ್ಲ ವಾಣ್ಯಕ್ಕಾಗ್ಲ ಜ್ಯೋತಿ ಅಕ್ಕಗಳ ಕೂಪಾಡ್ಲಿ ಬರಡಾಕ್ಲಿ ಬೇಗ ಬೇಗ ಜಾಯಿನ್ ಆಡು. ಸಂಗೀತಕ್ಕ ಪೋಯರಂದು ನೆಟ್ವರ್ಕ್ ಇಜ್ಜಿಂದು ಅರೆಗ್ ಲೈವ್ ಮಲ್ಮ ಕೊಡ್ತಾಂಡ ತಾರ್ನಲ ಓನಂ ಲೆವೆಲ್ ದಾದೆ ತೃಪ್ತಿ ಅಕ್ಕ ಓನಂ ಲೆವೆಲ್ ಇರು ತುಳುಟೆ ಪಲ್ನಿ ಏಪ ರಜೆನಾ? ಓನಂ
ಸುಜಾತಕ್ಕ ಬತ್ತೀರ ಹಾಯ್ ಬನಂದಿಲ್ಲ ಹಾಯ್ ಸುಜಾತಕ್ಕ. ಎಂಚೊಲ್ಲರು ಸುಜಾತಕ್ಕ. ಸುಜಾತಕ್ಕ ಬಾರಿ ಕೋಡೆ ಕಮೆಂಟ್ ಬಾಡೊಂದಿತ್ತೇರು ಮಾರೆ ಎಂಕ್ ಬೊಕ ನಿದ್ರೆ ಹತ್ತಿನತಿ. ನಿಮಗೆ ಎಂತ ಸಾರು ಕೇನೊಂದುಲ್ಲೇರು ಶಿವನ್ನೇ. ಚಿಕನ್ ಚಿಕನ್ ಚಿಕನ್. ನಮಗೆ ಚಿಕನ್ ಸಾರು ಶಿವಣ್ಣ, ನಿಮಗೆ ಎಂತ ಸಾರು? ಪೂರಾ ಕೂ ಬಂಡೇರು ಸತೀಶ್ ಅನ್ನೆ. ಪೂರ ಜನಕ್ಲ ಕೂಗೆ ಎಮ್ಮಕ್ಕನಗ್ಲ ಬರ ಮಾತೆರೆಗ್ಲ ಕೂ ಬಾಡಿಯರು ಕೂ ಬಲ್ಲೆ ಮಾತೆರ್ಲ. ತೃಪ್ತಿ ಅಕ್ಕ ಓಕೆ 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 ಅಕ್ಕ. ಸುಜಾತಕ್ಕ ದಾದಾ ಅಲ್ಪಾರು ಯುವರ್ ನೇಮ್ ಶಿವ ಅನ್ನಕ್ಕೆ ನಂದುಲ್ಲೇರು ಯುವರ್ ನೇಮ್ ಒಂದು. ಮೈ ನೇಮ್ ಈಸ್ ಅಪ್ಪು ಶಿವಣ್ಣ. ಶಿವಣ್ಣ ಮೈ ನೇಮ್ ಈಸ್ ಅಪ್ಪು ಅಪ್ಪು ತುಳುವಾಕ್ಸ್. ಸುಜಾತಕ್ಕ ಹಾಯ್ ಅಂದೆ ಎನ್ನ ಹಸ್ಬೆಂಡ್ ಬರಂದಿಲ್ಲ ಇರ್ನ ಹಸ್ಬೆಂಡ್ ಮೆಸೇಜ್ ಮಾಡ್ತಾನೆ ಕಮೆಂಟ್ ಮಾಡ್ತಾನೆ ಕೋಡೆ ಪುರ ಎಂಕ ಪೊನ್ನತ್ ಬೇವನ್ನಿ ಆರ ಮಾರೆ ಹಸ್ಬೆಂಡ್ ಬನ್ನಿ ಇರ್ನ. ಓಹೋ ಆರು ಪನ್ಯ ಮಟ್ಟುದ ಸುಜಾತ ಅಕ್ಕನೇ. ಓಕೆ ಓಕೆ ಹಾಯ್ ಸತೀಶ್ ಅಣ್ಣ ಬಂದ್ರೆ ಅಂದಿಯಾರು ಮಟ್ಟುದ ಸುಜಾತ ಅಕ್ಕ. ಅವು ಸರೋಜ ಅಕ್ಕ ಬೇತೆ ಶಾರ್ವಿ ಅಕ್ಕ ಬರ್ತಿರತ್ತೆ ಯಾರನ್ನ ಬುದಾರ್ಲ ಸುಜಾತ ಸುಜಾತ ಸರೋಜ ಸುಜಾತ ಸುಜಾತ ಅರ್ಜನ ಸರೋಜ ಅಕ್ಕ ಹೊರ್ತಿಲ್ಲೇರು. ಶಿವಾಚಾರ್ಯ ಓಕೆ ಬನೊಂದುಲ್ಲೇರು ಓಕೆ ಓಕೆ ಶಿವಣ್ಣ. ಸತೀಶ್ ಅಣ್ಣ ಹಾಯ್ ಅಕ್ಕ ಬನೊಂದುಲ್ಲೇರು. ನಾಗೇಶ್ ಅನ್ನೆ ಅವೇ ಇದಾಯಿನ ಮಾರೆ ಗಿಫ್ಟ್ ಅಂದಾರ್ನ ಐಸ್ ಕ್ರೀಮ್ಗೆ. ಲೈಕ್ ಕೊರಿಯರ ನಾಗೇಶ್ ಅಣ್ಣ. ಸರೋಜಕ್ಕ ಲೈಕ್ ಕೊರಿಯರೇ ಸರೋಜಕ್ಕ ಸುಜಾತಕ್ಕ ಸಾರಿ ಸುಜಾತಕ್ಕ ಕೋಡೇರ್ನ ಹಸ್ಬೆಂಡ್ ಮೆಸೇಜ್ ಮಲ್ತಂದಿತ್ತನೆ ಕಮೆಂಟ್ ಮಲ್ತಂದಿತ್ತನ ಹೆಂಗ ಪೊನ್ನು ತೂಯಿನಿ ಆರ ಮಾರೆ ಶೇ ಎಲ್ಪಾಗೆ ಓಯ್ ಎಲ್ಪಾಗೆ ಎಲ್ಪ ಎಲ್ತೊಂದಿ ಗುಲ್ಲಡಾವ್ ಎಲ್ಪ ಕೊರ್ದದ ಎಲ್ಪರಾಯಿ ಕಾರೆ ಕೊರ್ನಿಗೆ 16 ಜನ ಬೈದಿರು ಎಂಕ್ಲೆ ತೋಜುನ ಮುಳಿ ಏಲೆ ಸುಜಾತಕ್ಕ ಅವನಸಾಂಡೆ ಕೋಡೆ ಮಾರೆ ಪೊನ್ನು ತೂಯಿನಿ ಆರ ಮಾರೆ ವಿಶ್ವನಾಥನ್ನೇ ನಾ ಅಂದು. ಸುಜಾತ ಅಕ್ಕ ಅಣ್ಣಗು ಒಂಜಿ ಮದಿಮೆ ಆತುಂಡು ಎಂಕ್ ತೂಲೆ ಪೊನ್ನು ಅಕ್ಕ ಆರ್ಪನೊಂದುಲ್ಲೇರು. ಸುಜಾತಕ್ಕ ಸತೀಶ್ ಅಣ್ಣಗ ಪೊನ್ನು ತೂವಡ್ಗೆ ಎಂಕ್ ಮದಿಮೆ ಆತುಂಡಿಗೆ ಮೆರೆಗೊಂಜಿ ಪೊನ್ನು ತೂವಡ್ಗೆ ಅವ ವಿಶ್ವನಾಥನೇ ತೂತುನಿ ಬೊಚ್ಚಿ ಬೊಚ್ಚಿ ಒಂಜಿತ್ನೆ ತೂಲೆ. ಹಾಯ್ ಪನ್ಲೆ ಎನ್ನ ಹಸ್ಬೆಂಡ್ ಪನ್ನೆ ಯಾನ್ ಸುಜಾತ ಮೆಸೇಜ್ ಮಲ್ತೀನಿ. ಹಾಯ್ ಹಾಯ್ ಇರ್ನ ಹಸ್ಬೆಂಡ್ಗ್ ಹಾಯ್ ಹಸ್ಬೆಂಡ್ಗ್ ವಿಶ್ವನಾಥನ್ನ ಹಾಯ್ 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 ಮಾತೆರ್ಲ ವಿಶ್ವನಾಥನ್ನ ಹಾಯ್ ಪನ್ಲೆ ನೀವು MC ಮಾಡುತ್ತೀರಾ ದಾದ MC ಮಾರೆ ಸತೀಶನ್ನೇ ಹಾಯ್ ಹಸ್ಬೆಂಡ್ ಬರಂದುಲ್ಲೇರು. MK ಗರ್ಲ್ ಯಾನು ಉಲ್ಲೆ ನಿಗುಲು ಪಾತೆರ್ನ ಕೆಬಿ ಕೊರೊಂದು ಉಲ್ಲೆ ಇರ ಕೆಬಿ ಬೊರ್ಚಿ ಮಾರ್ರೆ MK ಅಕ್ಕ ಕೆಬಿ ಬೊರ್ಚವೇ ಈರ್ ಕಮೆಂಟ್ ಬಾಡ್ಲೆ ಸೂಪರ್ ವಾಯ್ಸ್ MC ಬಂಡ ದಾದೆ MC ಬ್ರ್ಯಾಂಡಿಯ ವಿಸ್ಕಿಯ ದಾದವ್ MC ಸುಜಾತಕ್ಕ ಅತ್ತು ಯಾನು ಸುಜಾತ ಮೆಸೇಜ್ ಮಲ್ತೀನಿ ಈರ್ ಸುಜಾತನೇ ಅತೆ ಈರ್ ಸುಜಾತನೇ ಆರು ವಿಶ್ವನಾಥೇನೆ ನಿಖಿಲ್ ಜನ ಕಪಲ್ಸ್ ನಾಗಲು ನಾಗೇಶನ್ನ ಥ್ಯಾಂಕ್ ಯು. ಐ ಆಮ್ ಅಲೋನ್ ಇನ್ ಹೌಸ್ ಇನ್ ನೈಟ್. ತೃಪ್ತಿ ಅಕ್ಕ ಎಂಕ ಇಂಗ್ಲಿಷ್ ಬರ್ಪುಜಾವೆ ತುಳುಟು ಪನ್ಲೆ ಜಿನ ಕನ್ನಡ ಪನ್ಲೆ ತೃಪ್ತಿ ಅಕ್ಕ ಇಂಗ್ಲಿಷ್ ಬರ್ಪುಜಿ ಇಂಗ್ಲಿಷ್ ಪಾತೀರಿ ಯಾರನ್ನ. ಶಿವಣ್ಣ ಸೂಪರ್ ವಾಯ್ಸ್ ಥ್ಯಾಂಕ್ ಯು ಶಿವಣ್ಣ. MK ಬಾರಿ ಕೆಬಿ ಕೊರ್ಪೇರ್ ಅಂದಿಯ MK ಬಾರಿ ಕೆಬಿ ಕೊರ್ಪೇರ್ ಎಂಕುಲು ಪುರ ದಾದಾ ಪಾತೆರ್ ಬಂದು ಕೆಬಿ ಕೊರ್ಪೇರ್. ನಾಗೇಶನ್ನೇ ಹಾಯ್ ಪನಂದುಲ್ಲೇರು ಹಾಯ್ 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 ನಾಗೇಶನ್. ಉಮಾತಕ್ಕ ಬರ್ತೀರ ಹಾಯ್ ಉಮಾತಕ್ಕ ಉಮಾತಕ್ಕ ಹಾಯ್ ಪಂಡ ದೂರ ಪೋಪೇರಿಂದ ಗೊತ್ತಾಪುಜಿ ಮಾರೆ ಕೋಡೆಲ್ಲ ಬರ್ತಿರ್ತಾರ
ಕೋಡ ಯಾನ್ ಸುಜಾತ ಮೆಸೇಜ್ ಮಾಡ್ತೀನಿ ಅಂದೇ ಇರೇ ಮೆಸೇಜ್ ಮಾಡ್ತೀನಿ ಯಾನ್ ಆರು ವಿಶ್ವನಾಥ ನೆನ್ನೆ ಮಾರ ಈರ್ ಪಂಡರತ ಎನ್ನ ಹಸ್ಬೆಂಡ್ ಪನ್ನಿಂದು ಈರ ಪೊನ್ನು ತುಯ್ನಿ ಅಪ್ಪಂಡ ಈರೇ ಅತೆ ಸುಜಾತ ಅಕ್ಕ ಇರೇ ಪೊನ್ನು ತುಯ್ನಿ ಅತೆ ಅರೆ ಬುರ್ಚಿ ಶಿವಾಚಾರ್ಯ ನೋಪನ್ ಅಂದ್ರೆ ಅದೇ ಶಿವಣ್ಣನು ಏನು ಶಿವಣ್ಣನು ಇಸ್ಕಿ ಪಂಡ ಏನ ಹೇಳ್ತೀರಾ MC ವಿಸ್ಕಿ ಬ್ರ್ಯಾಂಡ್ ಯಾವ ಅದಲ್ವಾ ಅಲ್ಲ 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 ಈರ್ ಪಂಜ ಅಂಚ ಪನ್ನಿಕ್ಕು ನೋಯ್ತು ಎನ್ನ ಹತ್ತು ಹಸ್ಬೆಂಡ್ ಸತೀಶ್ ಅನ್ನ ಎನ್ನ ಹತ್ತು ಹಸ್ಬೆಂಡ್ ಈರ್ನ ಹಸ್ಬೆಂಡ್ ಹತ್ತಿಯೇ ಶಿವಾಚಾರ್ಯ ಸ್ಪೀಕಿಂಗ್ ಟೈಮ್ ತೃಪ್ತಿ ಅಕ್ಕ ಓಕೆ ಒಂದೊಂದುಲ್ಲೇರು ಓಕೆ ಅದೇ ಸುಜಾತಕ್ಕ ಬಂದ್ರೆ ಸತೀಶ್ ಅನ್ನ ಪೊನ್ನು ಮೀನ್ ತುಂಬನೆ ಆವೇಕೇನಂದುಲ್ಲೇರು ತುಲೆ ಸತೀಶ್ ಅನ್ನ ಬೇರೆಗ್ಲ ಕೂಡ ಮೀನ್ ತುಂಬುನು ಅಲ್ಪ ಮೀನ್ ತುಂಬನ ಪೊನ್ನು ಲೆಪ್ಪುನಿಗೆ ಎರೆಗ ಆವಕ್ಕೆ ಬಂಡೆರಡ ಮಾರ ಜಾಸ್ತಿ ಎಂಕ್ ಬರಂದು ಅಂಚ ಬರ್ಪುಜಿ ಬಂಡೆ ಉಮಾತ್ಯಕ್ಕ ಒನ ಸಾಂಡಕ್ಕೆ ನಂದುಲೇರು ಮನ ಸಾಂಡಕ್ಕ ಒನ ಸಾಂಡಿ ಉಮಾತ್ಯಕ್ಕ ಚಿಕನ್ ಇರೆಗ್ದಾದ ಕಜಿಪು ಉಮಾತ್ಯಕ್ಕ ಒನ ಸಾಂಡೆ ಎಂಚೊಲ್ಲ MK ಅಕ್ಕ ಸತೀಶ್ ಅಣ್ಣನ ದಾದೆಗೆ ಸತೀಶ್ ಅಣ್ಣನ ದಾದಾಗೆ ಸತೀಶ್ ಅಣ್ಣ ಇರ್ನ ದಾದಾಗೆ ಎಂದಕ್ಕೆ ನಂದುಲೇರು MK ಅಕ್ಕ ನಾಗೇಶನೇ ಸೋಡ ಸರ್ಬತ್ 4 ಕಡಪುಡಿಯರು ಬೋಡಿತ್ ನಗಲ್ ಪರ್ಲೆ ಹ್ಯಾಂಡ್ ಯುವರ್ ಲಂಚ್ ಲಂಚ್ ಬೋಪೇರ STK ಅಕ್ಕ ಬತ್ತೀರ ಹಾಯ್ STK ಅಕ್ಕ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ STK ಅಕ್ಕ ಎಂಚಲ್ಲ ರೀ ಅರೆ ತುಳು ಬರ್ಕೊಂಡು ಮೀನ್ ತುಂಬನ ಬುಡ್ಚಿ ಮೀನ್ ಪತ್ತ ನಾವು ಯಾನ್ ಮಸ್ತ್ ಪೊರ್ಲುಲ್ಲ ಓಯ್ ಸುಜಾತಕ್ಕ ಉಲ್ಲಾರೆ ಮೀನ್ ತುಂಬನ ಪೊನ್ನು ಬೊರ್ಚಿಗಾರೆ ಗಾರ್ ಮಸ್ತ್ ಪೊರ್ಲುಲ್ಲೇರ್ಗೆ ಪೊರ್ಲಿತ್ತನ ದಾನೆ ಮೀನ್ ತುಂಬರ ಬಲ್ಯ MK ಅಕ್ಕ ನೆಟೆದಾವ ಪೊನ್ನು ಎಂಕಲ್ನ ಊರುದ ಸತೀಶ್ ಅನ್ನಾಗ್ ಕ್ವಾಲಿಫಿಕೇಶನ್ ಎಂಚ ಬೋಡು ಅಲ್ಲೇ MK ಅಕ್ಕಗೆ ಏನಂದುಲೇರು ಸತೀಶ್ ಅನ್ನ ಇರೆಗ್ MK ಅಕ್ಕನ ಊರ್ದ ಪೊನ್ನಾವ್ಗೆ ಆವಾಕೇನಂದುಲೇರು ಕ್ವಾಲಿಫಿಕೇಶನ್ ಎಂಚ ಬೋಡು ಬನೊಂದುಲ್ಲೇರು ಉಮಾತ್ಯಕ್ಕ ದಾದ ಕಜಿಪುಕ ಏನಂದುಲೇರು ಕಜಿಪು ಚಿಕನ್ ಉಮಾತ್ಯಕ್ಕ ಇರೆಗ್ ದಾದ ಉಮಾತ್ಯಕ್ಕ ಹಾಯ್ ಫೈನ್ ನಿಖಿಲ್ ಎಂಚ ಉಲ್ಲಾಕ ಏನಂದುಲೇರು STK ಅಕ್ಕ ಎಂಕುಲ್ಲ ಫೈನ್ ಅಕ್ಕ STK ಅಕ್ಕ ಲೊಕೇಶನ್ ಬರ್ತೀರ ಹಾಯ್ ಲೊಕೇಶನ್ ಎಂಚೊಲ್ಲಾರು ಅನಸಾಂಡೆ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ಲೊಕೇಶನ್ ಸಪೋರ್ಟಿಂಗ್ ಮೆಸೇಜ್ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಮೀನು ಮಾರುಣ ಆವೇಕೇನಂದುಲೇರು ಸತೀಶ್ ಅಣ್ಣ ಸುಜಾತಕ್ಕೇನಂದುಲೇರು ಮೀನು ಮಾರುಣ ಪೊನ್ನ ಆವೇಕೇನಂದುಲೇರು ಸತೀಶ್ ಅಣ್ಣ ಒಲ್ಪಗೆ ಊರು ಅಲ್ಲೇ MK ಅಕ್ಕ ಈರ್ನ ಊರು ಒಲ್ಪ ಅಂದಕ್ಕೇನಂದುಲೇರು ಬೆಳ್ತಂಗಡಿ ಸತೀಶ್ ಅಣ್ಣ ಆರ್ನ ಊರು ಬೆಳ್ತಂಗಡಿಗೆ ನಮ್ಮನ ಬೆಳ್ತಂಗಡಿದ ಬೊಕ್ಕೊಂಜಿ ಜನ ಒಲ್ಲೇರು ವಾಣಿ ಅಕ್ಕನ ಗುರ್ತೊಂಡೆ MK ಅಕ್ಕ ವಾಣಿ ಅಕ್ಕನ ಗುರ್ತೊಂಡ ಆರ್ಲ ಬೆಳ್ತಂಗಡಿದಾರೆ ಈರ್ನ ಒಲ್ಪ ಕೇನಂದುಲ್ಲೇರು ಸತೀಶ್ ಅಣ್ಣ ಈರ್ನ ಊರು ಒಲ್ಪ ಅಂದ್ MK ಅಕ್ಕ ಕೇನಂದುಲ್ಲೇರು ಲೊಕೇಶನ್ ಬಂದ್ರೆ ಒಂದು ದಾದೆ ಮಾರೆ ವೈಟಿ ಲೈವ್ ಅತ್ ಮ್ಯಾಟ್ರಿಮನಿ ಸೆರಮನಿಯ ಕೇನಂದ್ರೆ ಲೊಕೇಶನ್ ಲೈಕ್ ಕೊರಿಯಾ ಪನಂದುಲ್ಲೇರು ಓಕೆ ಲೊಕೇಶನ್ ಥ್ಯಾಂಕ್ ಯು ಒನಸಾಂಡಕ್ಕೇನಂದ್ರೆ ಲೊಕೇಶನ್ ಒನಸಾಂಡಿಯ ಲೊಕೇಶನ್ ಎಂಕ್ಲೆಗ್ ಚಿಕನ್ ಸಾಂಬಾರ್ ಇರೆಗ್ದಾದೆ ಸ್ಪೆಷಲ್ ಲೊಕೇಶನ್ ಒಲ್ಪಲ ಆಪುಂಡು ಹೊರ ಪೊನ್ನು ನಾಡ್ಲೆ ಮಾರ್ರೆ ಅಲ್ಲೇ MK ಗರ್ಲು ಒಲ್ಪಲ ಆಪುಂಡ್ಗೆ ಹೊರ ಪೊನ್ನು ನಾಡೋಡ್ಗೆ ಒಲ್ಪದ ವಾಣಿ ಆರ್ನ ಒಲ್ಪಗೆ ಬೆಳ್ತಂಗಡಿಡು ಓಯ್ MK ಅಕ್ಕ ಆರ್ನ ಬೆಳ್ತಂಗಡಿ ಒಲ್ಪ ಅಂದ್ ಹೆಂಗ್ ಗೊತ್ತುಂಡು ಅಂಡ ಈರ್ಡ ಪನ್ಪುಜಿ ಈರ್ ಒಲ್ಪದಾರಂದೆ ಪಂತು ಜಾರು ಈರ್ ಕೂಡ ಎಂಕಲ್ಡಕ್ಕೆ ಏನ್ ಬರತ್ತ ಆರು ವಾಣಿ ಅಕ್ಕ ಬತ್ತೆರ್ಡ ಈರ್ ಆರ್ಡನೆ ಕೇಳಲೆ ಅವೇ ಹೆಂಗ್ ಗೊತ್ತುಂಡು ಆರ್ನ ಒಲ್ಪ ಅಂದ್ ಅಂಡ ಈರೇ ಒಲ್ಪ ಅಂದ್ ಪಂತು ಜಾರು ಬೊಕ್ಕ ದಾಯಿ ಪನ್ಪುನ ಆರ್ನ ಊರ್ಲ ಬೆಳ್ತಂಗಡಿ ಆರ್ನ ಪೂರ ಪಂತೇರು ಒಲ್ಪ ಇಪ್ಪುನು ದಾದ ಅಂದು ಈರ್ ಪನ್ಪುಜಾರು ಮಾರ್ರೆ ಎಂಕಲ್ ಬರ್ಪುಜೆ MK ಅಕ್ಕ ಈರ್ ಒಲ್ಪ ಅಂದ್ ಬಂಡಾರ್ಡ ಎಂಕಲ್ ಬರ್ಪುಜಾಡೇವೆ ಲೊಕೇಶನ್ ವೆರಿ ನೈಸ್ ಪನಂದ್ರೆ ಥ್ಯಾಂಕ್ ಯು ಲೊಕೇಶನ್ ಚಾನೆಲ್ ಗೊಂಜಿ ವಿಸಿಟ್ ಆದಾರೆ ಗೊಂಜಿ ಗಿಫ್ಟ್ ಕೊರ್ಲೆ STK ಅಕ್ಕ ಉಲ್ಲಾರೆ ಮಾತಾರ್ಲ ಏರ್ ಪೂರ ಲೈವ್ ಉಡ್ಲಾರು
ದೇಶಪ್ರೇಮಿ ಲೊಕೇಶನ್ ಲಾಕ್ಸ್ ಒಂಜಿ ವಿಸಿಟ್ ಆದ್ ಅರೆಗ್ಲೊಂಜಿ ಗಿಫ್ಟ್ ಕೊರ್ಲೆ ಯಾರ್ಲ ರಿಟರ್ನ್ ಗಿಫ್ಟ್ ಕೊರ್ಪೇರು. ಆರು ಇತ್ತರತ್ತ ಎಸ್ ಡಿ ಕೆ ಐಷಾ ಅನ್ನೆ ಹುಷಾರ್ ಪನಂದುಲ್ಲೇರಿ ಎಂಕೆ ಅಕ್ಕ ಅಂದಿ ಅಂದಿ ಹುಷಾರುಲ್ಲೆ. ಎಂಕೆ ಅಕ್ಕ ದೇಶಪ್ರೇಮಿ ಲೊಕೇಶನ್ ಒಂಜಿ ಕನೆಕ್ಟ್ ಅಲ್ಲವೇ STK ಅಕ್ಕ STK ಅಕ್ಕ ಉಲ್ಲಾರೆ ನಮ್ಮನ ಲೊಕೇಶನ್ ದೇಶಪ್ರೇಮಿ ಲೊಕೇಶನ್ನಾಗ ಒಂಜಿ ಕನೆಕ್ಟ್ ಅಲ್ಲವೆ ಯಾರ್ಲ ರಿಟರ್ನ್ ಕೊರ್ಪೇರು ಯಾರನ್ನ ಚಾನೆಲ್ಗೆ ಪೋದು ಕಮೆಂಟ್ ಪಾಡ್ಲಿ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲಿ ಅಪ್ಪ ಗೊತ್ತಾಪುಂಡತಿ ಯಾರ್ಲ ರಿಟರ್ನ್ ಕೊರ್ಪೇರು. ಮ್ಯಾರೇಜ್ ಮಾಟ್ರ್ ಮನಿ ಅತ್ತಿ STK ಅಕ್ಕ ಪೊಕ್ಕಡಾಗ್ಲ ಒಂಜಿ ಗಮ್ಮತ್ ಮಲ್ಪುನ್. ಶ್ರೇಯಸ್ ಅನ್ನೆ ಬತ್ತೇರು ಕುಕ್ಕೆದಾರೆ ಹಾಯ್ ಬ್ರದರ್ ಪಂದಿಲ್ಲ ಹಾಯ್ ಶ್ರೇಯಸ್ ಅನ್ನ ಎಂಚಲ್ಲಾರು ಅರೇನಿ ಯಾನ್ ತುಂಬುಜಿ ಅವ ಪನಂದುಲ್ಲೇರು. ಓಕೆ ಓಕೆ ಅರೇನ್ ತುಂಬೋರ್ಚಿ ಅವೇ ಅರೆ ಇಪ್ಪಾಡು ಲೊಕೇಶನ್ ಹಾಯ್ ಪನಂದುಲ್ಲೇರು STK ಅಕ್ಕ ಎಸ್ ಪನ್ಲೆ ಕನೆಕ್ಟ್ ಆಲೇವೆ STK ಅಕ್ಕ ಕೊರ್ತ ಆಂಡ್ ಪನಂದುಲ್ಲೇರು. ಸತೀಶ್ ಅನ್ನ ಲೊಕೇಶನ್ನಾಗ ಒಂಜಿ ಕನೆಕ್ಟ್ ಆಲೇವೆ ಏರ್ಪುರ ಉಲ್ಲಾರು ಲೊಕೇಶನ್ನಾಗ ಒಂಜಿ ಕನೆಕ್ಟ್ ಆಲೆ ಇರೆಗ್ ದಾಯಗ್ ನಾಗೇಶ್ ಅನ್ನ ಒಂಜಿ ಆತೆರತೆ ಅಂದೇ ನಾಗೇಶ್ ಅನ್ನೆ ಒಂಜಿ ಆತೇರ್ಗೆ ನನಂಜಿ ಬೋಡ್ಗೆ ನಾಗೇಶ್ ಅನ್ನಾಗ MK ಅಕ್ಕ ಲೊಕೇಶನ್ನಾಗ ಒಂಜಿ ದೇಶಪ್ರೇಮಿ ಲೊಕೇಶನ್ನಾಗ ಒಂಜಿ ಕನೆಕ್ಟ್ ಆಲೆ ಮಾತೆರ್ಲ ಏರ್ಪುರ ಲೈವ್ ಉಡ್ಲಾರ ಅರ್ನ ಚಾನೆಲ್ ಕನೆಕ್ಟ್ ಆಲೆ ನಾಗೇಶ್ ಅನ್ನ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ. ಕನೆಕ್ಟ್ ಆಯ್ನಾಗ್ಲ ಒಂಜಿ ಕಮೆಂಟ್ ಪಾಡ್ಲೆ ಗೊತ್ತಾಗ್ಜತ್ತೆ ಮೂಲು ಬ್ರದರ್ ಒಂಜಿ ಸಾಂಗ್ ಪನ್ಲೆ ಕೋಡೆ ಲೆಕ್ಕ ಪನಂದುಲ್ಲೇರು. ಕೋಡೆದ ಲೆಕ್ಕ ಸಾಂಗ್ ಪನೋಡ್ಗೆ ಓಯ್ ಶ್ರೇಯಸ್ ಅನ್ನ ಈರ್ ಕೋಡೆ ಅನ್ ಸಾಂಗ್ ಪಂಡಿ ಬೊಕ್ಕ ಈರ್ ಇಜ್ಜಾರೆ ಮಾರೆ ಎನ್ನ ಸಾಂಗ್ ಕೇಂದ್ ಈರ್ ಪೋತುನೆನ ಶ್ರೇಯಸ್ ಅನ್ನ ಇರೆಗ್ ಎನ್ನ ಸಾಂಗ್ ಕೇಂದ್ ನಿದ್ರೆ ಬತ್ತು ನಂದು. ಸತೀಶ್ ಅನ್ನೆ ಪೊನ್ನು ಬೊಡ್ಚ ಸುಜಾತಕ್ಕ ಏನಂದುಲೇರು ಸತೀಶ್ ಅನ್ನ ಪೊನ್ನು ಬೊಡ್ಚ ಅಂದು ಎಂಚ ಕನೆಕ್ಟ್ ಆಪುನು ಕೇನಂದುಲ್ಲೇರು STK ಅಕ್ಕ ಕನೆಕ್ಟ್ ಆಪುನು ಎಂಚ ಗೊತ್ತುಂಡೆ ಸಬ್ ಮಲ್ಪುಲೆ ಎಂದ್ ಲೊಕೇಶನ್ ಚಾನೆಲ್ ಸಬ್ ಮಲ್ತದೊಂಜಿ ಅಂದ ಪಾಡ್ಲೆ ಅವೇ ಕಮೆಂಟ್ ಪಾಡ್ಲೆ ಲೊಕೇಶನ್ ಚಾನೆಲ್ ಅಲ್ಪಾಡ್ದೆ ಐತೆ ಲೈವ್ ಡೇ ಯಾರನ್ನ ಚಾನೆಲ್ ವಿಸಿಟ್ ಮಲ್ತದ ಅರೆಗ್ ಒಂಜಿ ಸಬ್ ಮಲ್ಪುಲೆ ಬೊಕ್ಕೊಂಜಿ ಕಮೆಂಟ್ ಪಾಡ್ಲೆ ಅರೆಗ್ ಅಪ್ಪ ಗೊತ್ತಾಪುಂಡು ಏರ್ಪುರ ಗಿಫ್ಟ್ ಕೊಡ್ತೇರಿಂದ ಅವೇ. ತೃಪ್ತಿ ಅಕ್ಕ ಉಲ್ಲಾರೆ ದೇಶಪ್ರೇಮಿ ಲೊಕೇಶನ್ ಈರ್ನ ಚಾನೆಲ್ಗೆ ಡನ್ ಮಲ್ತೇರು ಗಿಫ್ಟ್ ಕೊರಿಯರ್ಗೆ ಅರೆಗೊಂಜಿ ರಿಟರ್ನ್ ಗಿಫ್ಟ್ ಕೊರ್ಲೇವೆ. ತೃಪ್ತಿ ಅಕ್ಕ ಉಲ್ಲಾರೆ ಲೊಕೇಶನ್ನಾಗ ಒಂಜಿ ರಿಟರ್ನ್ ಕೊಡ್ಲೆ. ನೆಗುಲ್ಪುರ ರಡ್ಡು ಮದಿಮೆ ಅಂಡ ಎಂಕುಲು ಒಡೆಗ್ ಪೋಪುನ ಅನ್ನ ಎಂಕುಲು ರಡ್ಡು ಹತ್ತಿ ಒಂಜೊಂಜಿ ಆತನು ಲೊಕೇಶನ್ ಹಾಯ್ ಪನಂದುಲ್ಲೇರು ಸುಜಾತ ಸಾಂಗ್ಸ್ ಪನ್ಲೆ ಪನಂದುಲ್ಲೇರು ಸಾಂಗ್ ಪನೋಡಿ ಒಂತೆ ಲೇಟ್ ಆವಡು ಸೋಡಾ ಸರ್ಬತ್ ಕಮ್ಮಿ ಆತನು ಪರ್ತನ. ನೀನೇ ನೀನೇ ಮನಸ್ಸೆಲ್ಲ ನೀನೇ ಅಲ್ಲೇ ಪಂಡೆ ಸಾಂಗ್ ನೀನೇ ಮನಸ್ಸೆಲ್ಲ ನೀನೇ. ಸತೀಶ್ ಅನ್ನ ಸುಜಾತ ಅಕ್ಕ ಸುಜಾತ ಅಕ್ಕ ಅರೆಗ್ ಬೋರ್ಡ್ಗೆ ಪೊನ್ನು ಬೋರ್ಡ್ಗೆ ಪನ್ಲೆ. ತೃಪ್ತಿ ಅಕ್ಕ ಎಸ್ ಬಂಡರ ಅರ್ನ ದೇಶಪ್ರೇಮಿ ಲೊಕೇಶನ್ ಚಾನೆಲ್ ಒಂಜಿ ಕನೆಕ್ಟ್ ಆಲೆಂದ್ ಆರ್ ಗಿಫ್ಟ್ ಕೊರಿಯರ್ಗೆ ಅರೆಗ್ಲ ಒಂಜಿ ರಿಟರ್ನ್ ಗಿಫ್ಟ್ ಕೊರ್ಲೇವೆ. ತೃಪ್ತಿ ಅಕ್ಕ ಥ್ಯಾಂಕ್ಸ್ ಫಾರ್ ಸಪೋರ್ಟಿಂಗ್ ಮೀ ಓಕೆ ಬಾಯ್ ಪನಂದುಲ್ಲೇರು. ಲೊಕೇಶನ್ ಅಂಡೆ ಪಿದಾಡ್ಯಾರ ಓಕೆ ಲೊಕೇಶನ್ ಐತ್ ಬರ್ತ್ ಲೈವ್ ಬತ್ನಾಯಕ್ ಮಸ್ತ್ ಥ್ಯಾಂಕ್ಸ್ ಅವೇ. ಇರೆಗ್ ದಾದ ಪ್ರಾಬ್ಲಮ್ ಆವಾಡ್ ಪನಂದುಲ್ಲೇರು ಅಂದಿ ದಾದೆ ಪ್ರಾಬ್ಲಮ್ ಅತ್ತೆ ಅರೆಗ್ ದಾನೆ ಪ್ರಾಬ್ಲಮ್ ಮಾರೆ ರಡ್ಡ ಅಂಡ ಅರೆ ಸತೀಶ್ ಅನ್ಲಾಗ್ ಅರೆಗ್ ಪೊನ್ನು ತಿಕ್ಕದ್ ಜತೆ ಐಕಾರ್ ಪನ್ಪುನಿ ಲೈವ್ ಡೇ ಕೊರ್ಪೇರ್ ಸೋಡಾ ಸರ್ಬತ್ ನಾಗೇಶನ್ ಅಂದ್ಯ ಲೈವ್ ಡೇ ಕೊರ್ಪೇರ್ ಲೊಕೇಶನ್ ವೆಲ್ಕಮ್ ಪನೊಂದುಲ್ಲೇರು ಓಕೆ ಲೊಕೇಶನ್
ಮಸ್ತ್ ಟ್ಯಾಂಕ್ಸ್ ಲೊಕೇಶನ್ ಏರಿಯಾಗೆ ಬತ್ತಾರತ 14 ಜನ ಐಕಡೆ పోండి ನಾಗೇಶ್ ಅನ್ನೆ ಗಂಗಸರ ಬೋಡಕ್ಕೆ ನಂದುಲ್ಲೇರು ಸತೀಶ್ ಅನ್ನ 89ಗೆ ಪೊನ್ನು ಆವೋ 89 ಯೋಜಿತ ಎಂಚಿನೇ ಸುಜಾತಕ್ಕ ಆರ್ ಸತೀಶ್ ಅನ್ನೆ ಎಲ್ಲಿ ಹುಡುಗೆ ಮಾರಿ ಕಡೆ ಬಂತೀರ ಪೊರ್ಲುಲ್ಲೆ 89 ಏಜಿದ ಪೊನ್ನು ಆವಕ್ಕೆ ಏನ್ ಬರತ್ತೆ ಎಂಚಿನೇ ಸುಜಾತಕ್ಕ ಇರು ಪಾಪ ಮಾರೆ ಪಾಪ ದನ್ನೆ ಯಾರು ಕಡೆ ಬಂತೀರಿ ಪೊರ್ಲುಲ್ಲೆ ಬಂತೀರಿ ಓಯ್ ಸತೀಶ್ ಅನ್ನ ಬುರ್ಚಿಯೇ ಪೊನ್ನು ಸತೀಶ್ ಅನ್ನ ಬೊರ್ಚ ಅಂದ್ ಪೊನ್ನು ಬೇತೆ ಒಲ್ಲ ತೂಂಡವ ಅಂದ್ ದಿವಾಕರನ್ನ ಬಿರಿಕೋಳಿ ಹೌದಾದೆ ರಿಟರ್ನ್ ಕೊರ್ಪೆ ಈರಂಜಿ ಗಿಫ್ಟ್ ಡನ್ ಅಂದ್ ಲೊಕೇಶನ್ ಅಣ್ಣ ಚಾನೆಲ್ ಗೊಂಜಿ ಕಮೆಂಟ್ ಮಾಡ್ದೆ ಅಪಗಾರೆ ಗೊತ್ತಾಪ ನಾರ್ಲ ರಿಟರ್ನ್ ಕೊರ್ಪೆರಿ ಈಗ ಅವೇ ಎಷ್ಟಿಕೆ ಅಕ್ಕ ಆರ್ನ ಚಾನೆಲ್ಗೆ ವಿಸಿಟ್ ಆದ್ ಆರ್ನ ಒಂಜಿ ಶಾರ್ಟ್ ವಿಡಿಯೋಗಳು ಹಾಪುಂಡು ಲಾಂಗ್ ವಿಡಿಯೋಗಳು ಹಾಪುಂಡು ಲಾಂಗ್ ವಿಡಿಯೋ ಇಜ್ಜಾರ್ನ ಇಟ್ಟು ಜಾಸ್ತಿ ಶಾರ್ಟ್ ವಿಡಿಯೋನ ಇಪ್ಪುನು ಒಂಜಿ ವಿಡಿಯೋ ಪೋದು ಕಮೆಂಟ್ ಬಾಳೆ ಗಿಫ್ಟ್ ಡನ್ ಅಂದ್ ರಿಟರ್ನ್ ಕೊರ್ಪೆರಾರ್ಲ ಅವೇ ಎಂಬತ್ತೊಂದು ವರ್ಷದ ಪೊನ್ನು ಸೂಪರ್ ಉಳ್ಳೇರ್ಗೆ ಸತೀಶ್ ಅನ್ನ 89 ಪೊನ್ನು ಏಜಿದ 89 ಏಜಿದ ಪೊನ್ನು ಸೂಪರ್ ಉಳ್ಳೇರ್ಗೆ ಸುಜಾತಕ್ಕ ಹೆಲ್ಪ್ ಬೇರು ಮಾರೆ ಎಂಚಿನ ಓಕೆ ಪಂಡೇರಿ ಅಷ್ಟೀಕೆ ಅಕ್ಕ ಓಕೆ ಓಕೆ ದಾದೆ ಅಕ್ಕ ಯಾನ್ ಕೇನಿ ಪೊನ್ನು ಅಜ್ಜಿ ಅತ್ತ ಅಂದಿ ಸತೀಶ್ ಅನ್ನ ಅಜ್ಜಿ ಎಂಚಿನ ಮಾರೆ ಅಜ್ಜಿಡ ಒಂಜಿ ಮೀನು ಪತ್ತಾರ್ಲ ಒಂದು ಮೀನ್ ತುಂಬನ ಬಿಡ್ಲೆ ಒಂಜಿ ಮೀನ್ ಪತ್ತಾರ್ಲ ಒಂದು 89 ಎಂಚಿನ ಮಾಸೋಗ ವಂತಿಜರ ಎತ್ತೈತ 12 ವರ್ಷದ ಉಂಡ ಕೇನಂದುಲ್ಲೇರು ತೃಪ್ತಿ ಅಕ್ಕ తెలుతుందుల్లేరు ಎಂಕೆ ಅಕ್ಕ ಉಲ್ಲಾರ ಕೆಬಿ ಕೊರಂದುಲ್ಲಾರ ತೃಪ್ತಿ ಅಕ್ಕ ಉಲ್ಲಾರ ಉಳ್ಳೇರು ತೆಲ್ತಿನತ್ತ ಸಂಗೀತ ಅಕ್ಕ ಬೋದಾಣ ಅಂದ್ ಮಾರೆ ಜ್ಯೋತಿ ಅಕ್ಕ ಇಜ್ಜೇರು ಅವ್ರಿಗೆ ಲೈವ್ ಮಲ್ಪರುಂಡ ಲೈವ್ ಜಾಯ್ನ್ ಆಗ್ತಾರೆ ಬುಕ್ಕರ್ನ ನಮ್ಮನೆಗೆ ಫಸ್ಟ್ ಟೈಮ್ ಬತ್ತಿನಾರು ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಉಂಡಾರೆ ಎಂಕೆ ಅಕ್ಕ ಉಲ್ಲಾರ ದಿವಾಕರನ್ನೇ ವನಾಸು ಮಲ್ಪುಗ ನಾಗೇಶ್ ಅನ್ನ ಇಜ್ಜಿ ಬನಂದುಲೇರು ಉಂತು ಜರ ದಾತೆ ಸ್ಪೆಷಲ್ ಉಂಡು ನಾಗೇಶ್ ಅನ್ನ ತೂಲೆ ನಾಗೇಶ್ ಅನ್ನಾಗ 17 ಮಗೆ ಎಂಕ 86 ಮಗೆ ದಾದ ಮಾರ್ರೆ ಎಂಚಿನ ಅತಿ ಸತೀಶ್ ಅನ್ನ ನಾಗೇಶ್ ಅನ್ನಾಗ 17 ಮೈರಾಗೆ 89 600 ತೊಂಡ ಕೇಂದಿರತ್ 17 ಮ್ಯಾಚ್ದ ಪೊನ್ನು ಶಾಲೆಗೆ ಪೋಪಲ್ಗೆ ಶಾಲೆ ಪಂಡ ಮಲ್ಲೆ ಇಜ್ಜಿ ಒಟ್ಟಿಗೆ ಶಾಲೆ ವರ ನಾವು ಸತೀಶ್ ಅನ್ನಾಗಾವು 17 ಮದ ಒಂಜಿ ಎಪ್ನಂಡ್ ರಡ್ಡು ಕೊರ್ಲೆ 3 ಜನ ಕೊಟ್ಟು ಶಾಲೆ ವರ ಆಪುಂಡು 17 ಮದ ರಡ್ಡು ಉಂಡೆ ಸುಜಾತಕ್ಕ ಒಂಜಿ ನಾಗೇಶ್ ಅನ್ನಾಗ ಒಂಜಿ ಸತೀಶ್ ಅನ್ನಾಗ ಒರ್ಮದ ರಡ್ಡು ಲಾವು 17 ಮಾಪುಂಡತೆ ಸುಜಾತಕ್ಕ ಒರ್ಮದ ರಡ್ಡು ಲಾವ್ಗೆ ದಿವಾಕರಣ್ಣ ಗುಡ್ ನೈಟ್ ಬನ್ನೊಂದುಲ್ಲೇರು ಗುಡ್ ನೈಟ್ ದಿವಾಕರಣ್ಣ ಓಕೆ ಬಾಯ್ ಲೈಕ್ ಬತ್ನಾಯ್ಕ ಥ್ಯಾಂಕ್ಸ್ ಅವೇ ತೃಪ್ತಿ ಅಕ್ಕ తెలుతుందుಲ್ಲೇರು ಮಾರೆ ದಾತೆ ತೃಪ್ತಿ ಅಕ್ಕ ಅರೆ ತೆಲಕೆ ಬರಂದನು 1 ವರ್ಷದ 17 ವರ್ಷ ಬಂದದ ಎಂಕೆ ಅಕ್ಕ ಬರ್ಸ ಉಂಡ ಅಣ್ಣ ಈರ್ನ ಊರುಡು ಇಜ್ಜಕ್ಕ ಬಸ್ ಇಜ್ಜಿ ಎಂಕಲ ಊರುಡು ಬರ್ಸ ಇನಿ ಕಡಿಮೆ
ಕೋಡೈರ್ ಲಾಸ್ಟ್ಗೆ ಬರ್ತಾರತ್ತ ಕಮೆಂಟ್ ಮಾಡ್ತಾನೆ ನಾ ಜೋರ್ ಬರ್ಸಾಯ್ ಬೊಕ ಬಲ್ತೀನಿ ಅತ್ತ ಖಾಲಿ ಆತ ನಿಂಗ್ಲ ಬೊಕ ಬಲ್ತೀನಿ ಅನ್ ಈರ್ನವ್ರಡ್ ಬರ್ಸೋಂಡೆ ಎಮ್ ಕೆ ಅಕ್ಕ ಐಂಜನ ಐಡ್ರುಲ್ಲೇರು ಜೋತ್ಯಕ್ಕ ದೂರ ಪೋಯಿರ್ ಹಾಯ್ ಪಂಡದು ಜ್ಯೋತಿ ಅಕ್ಕ ಬಿಸಿ ಬರ್ವೇರು ಇನಿ ಕಮ್ಮಿ ಇಂಚಿ ಮಾರ್ನಿಂಗ್ ಇತ್ತುಂಡು ಅಂದೆ ಇಂಚಿಲ ಕಡಿಮೆನಿ ಬರ್ಸ ಕಡಿಮೆ ಇತ್ತು ನನ್ನದೇ ಬರ್ಸ ಇನಿ ಎಕಡಂತ ಎತ್ತುಂಡು ಕಾಂಡ ಕಡಿಮೆ ಮುರಾಯಿಡ್ ಕಡಿಮೆ ಮೂಲು ಉಂಡು ಪನೊಂದುಲ್ಲೇರು ದಿವಾಕರನ್ನೇ ಅಲ್ಪ ಉಂಡೆ ವರ್ಷ ತೃಪ್ತಿ ಅಕ್ಕ ಕಾಮಿಡಿ ಲೈವ್ ಪನೊಂದುಲ್ಲೇರು ಓಕೆ ಅಕ್ಕ ತೃಪ್ತಿ ಅಕ್ಕ ಕಾಮಿಡಿಗೆ ಒಂಜಿ ನನಲ ಒಂಜಿ ರಡ್ಡು ಜನ ಬರ್ರೊಲ್ಲೇರಿ ನನ್ನ ರಡ್ಡು ಜನ ರಡ್ಡು ವೇಷ ನನ ಬರ್ರುಂಡು ಆ ವೇಷ ಭಯಂಕರ ಕಾಮಿಡಿ ಉಂಡು ಮಲಮಲ್ಲ ಮಲಮಲ್ಲ ವೇಷಲು ನನ್ನ ರಡ್ಡು ಬರ್ರ ಉಲ್ಲ ತೃಪ್ತಿ ಅಕ್ಕ ಮೂಜಿ ಜನ ಉಳ್ಳೇರು ಆ ರಡ್ಡು ಮೂಜಿ ವೇಷಲು ಬರ್ರಲ್ಲ ಮಲ್ಲ ಬನ್ನ ಒಂದು ತಡಾಪ್ ನಕ್ಲೋರ ಅಕುಲು ಬರ್ನ ಒಂದು ತಡಾಪುನ್ ಪಂಡ ಅಕಲ್ನ ವೇಷ ಪೂರ ಆನಾಗ ಆತ ಟೈಮ್ ಆಪುನ್ ನಾಗೇಶ್ ಅನ್ನ ಮಟನ್ ಸುಕ್ಕು ಟೊಮೆಟೊ ಸಾರ್ಗೆ ಓ ಸೂಪರ್ ಗಜಿಪ್ಪು ಭಯಂಕರ ಮಾರ್ರೆ ನಾಗೇಶ್ ಅನ್ನಾಗ ಗೇಪುಲ ಒಂದು ಕೋಡಿನ ಬನ್ನಿ ಆ ತೃಪ್ತಿ ಅಕ್ಕ ವೈಟ್ ಒನ್ ಅಂದ್ರೆ ವೈಟ್ ಮಲ್ಪೇರ್ಗೆ ಬೊಕ ಬರ್ನ ಪನ್ಪೇನು ಓ ವೇಷ ಅಂದವೇ ಆ ಮಲ್ಲ ಮಲ್ಲ ವೇಷ ಮಾರ್ರೆ ಅಕ್ಲಂತ ಜೋಕ್ ಕಿನಿಗಿನ್ನಿ ಅಗ್ಲೈತ ವೇಷ ಒಂದುಂಡು ಎಂಕಲ್ನ ಊರ ವೇಷ ಅದು ರೆಡಿ ಆತ ತೃಪ್ತಿ ಅಕ್ಕ ಓಕೆ ಒಂದೊಂದುಲ್ಲೇರು ಅಕ್ಲಂತ ಜೋಕ್ ಕಿನಿಗಿನ್ನಿ ಆತ ಅಕ್ಲಂತ ಜಪ್ಪದು ಬಂಜಿ ಪುರ ಕೊರ ಆಯ್ತು ಒಂಜಿ ವೇಷ ಮಾತ್ರ ಬತ್ತು ಬೋತ್ನೆ ಕಡೆ ಕಾಯ್ದೆ ಇರ್ತದೆ ತೃಪ್ತಿ ಅಕ್ಕ ಏನಂದಿತ್ತೇನೆ ಅವ್ರ ಕೇಂದ್ರ ಮಾತ್ರ ಎಂಕಿತ್ತೆ ನೆರವೇರು ಒಂಜಿ ವೇಷದಾರ ಎಕಡೆ ಖಾಲಿ ಕೈದೇರ್ತು ಓದ್ತೇರು ನನ್ನ ಹೊರಡ ಇದನ್ನೆಟ್ಟೆ ಬೈದ್ಯರಾರ್ನ ಸುದ್ದಿ ಇಜ್ಜಿ ನನ್ನಲ್ಲ ಬರ್ವೇರು ಆರು ಬತ್ತೆಡಂಡತ್ತೆ ಗೊತ್ತಾಪುಂಡು ನಾಗೇಶ್ ಅನ್ನ ಒಟ್ಟಿಗೆ ಮದಿಮೆ ಹಾಕ ಪೂರ ಜನ ಬರ್ಪೇರು ಲೈವ್ ಇತ್ತಿನಾಗುಲ್ ಪೂರ ಅಂದಿ ಒಟ್ಟಿಗೆ ಆಲೆ ಅವು ಎಡ್ಡೆನೆ ಮಾರ್ರೆ ಅವೇ ನಾಗೇಶನ್ನ ತುಲೆ ಸತೀಶನೇ ಬನಂದ್ಲೇರು ಪೂರ ಜನ ಒಟ್ಟಿಗೆ ನಿಖಿಲ್ ಜನ ಒಟ್ಟಿಗೆ ಮದಿಮೆ ಆಪನ್ಗೆ ಪೂರ ಜನ ಅತ್ತೆ ನಿಖಿಲ್ ಜನ ಒಟ್ಟಿಗೆ ಮದಿಮೆ ಆಪನ್ಗೆ ಮಾತರ ಲೈವ್ ಇಟ್ನಾಗಲು ಬರ್ಪಿರತ್ತೆ ಮಾತರೆಗ್ಲು ಗೊತ್ತಾಪುನ್ ನಾಗೇಶನ MS ಧೋನಿ ಇಜ್ಜೇರಿ ಯಾರು ಬೈಜೇರು ಮಾರ್ರೆ ನನ್ನ ಬರ್ತಾರೆ ಯಾರು ಬರ್ತಾರೆ ಯಾರು ಕೋಡೆ ಇಜ್ಜೇರ ಅಂದ್ ಕೋಡೆ ಮೆಸೇಜ್ ಬಾರ್ದು ಕಮೆಂಟ್ ಬಾರ್ದು ಬೋತೇರ ಅಂದ್ ಬರ್ತಾರೆ ಯಾರು ಹೊರ ಬರ್ತದೆ ಕಮೆಂಟ್ ಪಾಡ್ದು ಹೋಗ್ಬೇರು ಆವಾಡು ಪರ್ಬಾತೆ ವಿಶಾಲು ದಾದೆ ಅಷ್ಟಿಕೆ ಅಕ್ಕ ಪರ್ಬನ ದಿವಾಕರ ಸುಬ್ರಹ್ಮಣ್ಯ ಬಂದಿಲ್ಲ ಇರು ಸುಬ್ರಹ್ಮಣ್ಯದಾರ ದಿವಾಕರನ್ನ ಸುಬ್ರಹ್ಮಣ್ಯದಾರ ಶ್ರೇಯಸನ್ನೇ ಪೋಯರ ಮಾರ್ರೆ ಪೊನ್ನು ನಿಗುಲು ನಾಡ್ಲೆ ಪೂರ ನಾಡ್ರ ಪೂರ ಒಡೆಗಿ ನಾಡ್ನು ಇರೇ ಒಂಜಾತ ಪೂರದೈ ಸತೀಶನ್ನ ಕೆಪ್ಪು ಮುಪ್ಪ ಅಪ್ಪನಂದು ಅಂಚ ಅತ್ತಿ ಪೂರದ ನಾಂಡ ಅರಗಿ ಬಿಡ್ತೀನಿ ಸೆಲೆಕ್ಟ್ ಅಂಚ ಸೆಲೆಕ್ಟ್ ಯಾರು ಸಪುರ ಎತ್ತನ ಸಪುರದ ನಾಡ್ ಬರತ್ತಾ ಅಂಚ ತೋರ್ ಎತ್ತನ ತೋರದ ಅಂಚ ಇರಾಗ ಏತ್ ವರ್ಷದ ಒಡಿಯೇ ನಾಗೆ ಮೇರೆ ಸತೀಶನ್ನ 12 ಮಯಜಿ ಪೊನ್ನಾಗೆ ಒನ್ಗೆ ಇಜ್ಜಿ ದಾದ ಗೊತ್ತುಂಡೆ ಬುಡ್ಲೆ ಪಂಡೇರಿ ದಾದ ಅಂದ್ರೆ ಹೆಂಗೆ ಗೊತ್ತಾಯ್ತು ಅವು ಏತಿಯೋ ಕವರ್ ಭಯಂಕರ ಕವರ್ ಅವ ಮಾರ್ರೆ 10 ಲಕ್ಷನ ಏತು ಮಾರ್ರೆ ಸತೀಶನ ಎಸ್ ಒನ್ ಅಂದ್ರೆ ಸತೀಶನ 29 ಸತೀಶನಾಗ 29 ಅವ್ರಿಗೆ 22 ಮದ ಒಂದ 30 ಒಂದ 29ನೇ ಅವಡ ಪಂಜ ಇರು ಪಂಜದಾರ ಅವ್ಯಾನ ಕಡೆ ಕೇಂಡತಿ ಇರು ಪಂಜದಾರ ಅಂದು ಅವೇ ಕೇನಿ ಪಂಜಾಬ್ದಾರ್ ಅರೆ ತುಳು ಬರ್ಪುಂಡ ಮಗ ಪಂಜಾಬ್ದಾರ ಅತ್ತ ಮಾರೆ ಪಂಜದಾರ ಸುಬ್ರಹ್ಮಣ್ಯ ಪಂಜ ಅಂದುಂಡು ಪಂಜಾಬ್ದಾರ ಅತ್ತಾರು
ಪಂಜಾದಾರ್ ಅದು ಹೆಂಗೆ ಗೊತ್ತಜ್ಜಿ ರಜೆ ಬರೋಕೆ ಪ್ಲೇಸ್ ಉಂಟ ಅಂದು ಕವರ್ಗೋಸ್ಕರ ಮದಿಮೆ ಅಂದಿ ಅಕ್ಕ ಕವರ್ಗೋಸ್ಕರ ಮದಿಮೆ ಆಪುನಿ ದುಡ್ಡು ಮಲ್ಪುನ ಪ್ಲಾನಿ ಅಷ್ಟಿಕೆ ಅಕ್ಕ ಅಗ್ಲು ಇಲ್ಲೇ ಇರುತ್ತೆ ಆರೊಂಜಿ ಸೋಡಾ ಪರ್ದೆ ದುಡ್ಡು ಮಲ್ಪೇರು ಪರ್ಪದು ಪೂರ ಕವರ್ಗೋಸ್ಕರ ಖಾಲಿ ಕವರ್ ಕೊರಡಾಗ್ಲೆ ಇರುವೆರೆಗ್ಲ ಅದೇ ಅಷ್ಟಿಕೆ ಅಕ್ಕ ಖಾಲಿ ಕವರ್ ಕೊರಡು ನಾಗೇಶನದಲ್ಲಿ ತೆಲ್ಪುನು ಖಾಲಿ ಕವರ್ ಕೊರಡತ್ತೆ ಆಗ್ಲೇಗ್ ಪಾಪ ಎಂಚಿನಿ ದಿವಾಕರನೆ ಪಂಜಾದಾರ್ ಪಂಜಾ ಸುಬ್ರಹ್ಮಣ್ಯ ಪಂಜ ಓ ದೇವರೇ ಅಂಚಲ ಪನ್ಪರ ತಮಾರ ಅವ ಆರು ಬನ್ನಿ ಎಷ್ಟಿಕೆ ಅಕ್ಕ ಬನ್ನಿ ಕವರ್ಗೋಸ್ಕರ ಮದಿಮೆಂದು ಆರು ಬನ್ನಿ ಎಷ್ಟಿಕೆ ಅಕ್ಕ ಬನ್ನಿ 29 ಏಜ್ದ ಪೊನ್ನು 90ಕ್ಕೆ ಉಲ್ಲೇರು ಅವೇ ಆವ್ಗೆ 29 ಏಜ್ದ ಪೊನ್ನು 90ಕ್ಕೆ ಉಲ್ಲೇರು ಅವೇ ಆವ್ಗೆ 501,000 ದೀವೊಲಿ ಆಸೆ ಆಪುಂಡತೆ ಆಸೆಡ್ ಆಪುನತ್ತೆ 501,000 ದೀವೊಲಿ ಅಂದಿ 501,000 ಜಾಸ್ತಿ ಆಯ್ತು ಅಷ್ಟಿಕೆ ಅಕ್ಕ ಆತ ಬೊರ್ಚಂದ್ ಒಂಜಿ 10 520 ದೀವೊಲಿ ದುಮ್ಮದ ಕಾಲ ಎಷ್ಟಿಗೆ ಅಕ್ಕ 510 ಜಾಸ್ತಿ ಒಂದೊಂಜಿ 15 ದುಮ್ಮದ ಕಾಲ 501,000 ಜಾಸ್ತಿ ಅಂಡಿ ಎನ್ನಲೆ ಕೊಡಂಜಿ 5 ಯಾವು ಜಾಸ್ತಿ ಒಂದೊಂಜಿ 10 ಜಾಸ್ತಿ ಪಡಗ ಒಂಜಿ 15 ಯಾವು 10,000 ಬೊಕ್ಕ ಈರೊಂಜಿ 500 ದೀಪಾವಳ ದೀವೊಲಿ ತೊಂದ್ರೆ ಇಜ್ಜಿ ಬೊಡ್ಚಿ ಮರ್ಯಾದೆ ದೆಪ್ಪೊಡ್ಚಿ ಮರ್ಯಾದೆ ಇಜ್ಜಿ ಮರ್ಯಾದೆ ಇತ್ತುಂಡತ್ತೆ ದೆಪ್ಪುನು ಎಷ್ಟಿಕೆ ಅಕ್ಕ ಮರ್ಯಾದೆ ಇತ್ತುಂಡತ್ತ ದೆಪ್ಪುನು ಸತೀಶ್ ಅಣ್ಣೆ ಕವರ್ದಾಲ ಬೊಡ್ಚಿ ಪೂರಾ ಜನಲ ಬತ್ತು ಒನಸು ಮಲ್ತು ಪೋಲೆ ಅವು ಎಡ್ಡೇಶ ಆಶೀರ್ವಾದವೇ ಉಡುಗೊರೆ ಕವರ್ದಾಲ ಬೊಡ್ಚಿಗೆ ಸತೀಶ್ ಅಣ್ಣ ಕವರ್ದಾಲ ಬೊಡ್ಚಿಗೆ ಮಾತೆಲ್ಲ ಬೋದು ಒನಸು ಮಲ್ತು ಪೋಡ್ಗೆ ಬೊಕ್ಕ ಬನ್ವೇರು ಅತೆ ಅಷ್ಟಿಕೆ ಅಕ್ಕ ಆಗ್ಲು ಬತ್ತೇರು ಧರ್ಮಗ ಒನಸು ಮಲ್ತು ಪೋಯರು ಬನ್ವೇರು ನಾಗೇಶಣ್ಣ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್ ಬತ್ತೇರು ಕವರ್ಲದಿದ್ದೇರು ಧರ್ಮಗ ಒನಸು ಮಲ್ತು ಪೋಯರು ಮಕ್ಳೆ ಒನಸು ಇಲ್ಲಾಡಿಜ್ಜ ಬನ್ವೇರು ಅತೆ ಕುಸಾಲ್ ಇತ್ತುಂಡ ಕೊರ್ದು ಬೋಲೆ ಖುಷಿ ಇತ್ತುಂಡ ಕೊರ್ದು ಬೋಲೆ ಖುಷಿ ಇತ್ತುಂಡ ಕೊರ್ದು ಬೋಡ್ಗೆ ಕವಾರು ಕವಾರು ವಾನಿ ಅಕ್ಕ ಬತ್ತೀರಿ ಅಂದ್ಯ ವನಸ್ದ ಕಾಸ್ಲ ಬೈಜಿ ಬನ್ವೇರು ಅಂದ್ ವಾಣಿ ಅಕ್ಕ ಹಾಯ್ ಸಿಸ್ಟರ್ ಆ್ಯಂಡ್ ಬ್ರದರ್ ಹಾಯ್ ಅಕ್ಕ ಹಾಯ್ ವಾಣಿ ಅಕ್ಕ ಎಂಚಲ್ಲರಕ್ಕ ಅಲೇ ಮೇರೆ ತೃಪ್ತಿ ಅಕ್ಕ ಕೇಂಡರತಿ ಅಲೆ ಒಂಜಿ ಬತ್ತೇರು ವಾಣಿ ಅಕ್ಕ ಬತ್ತೇರು ತುಲೆ ಎಂಕೆ ಅಕ್ಕ ತುಲೆ ವಾಣಿ ಅಕ್ಕ ಬತ್ತೇರು ಆರೇ ವಾಣಿ ಅಕ್ಕ ಇತ್ತೆ ಬತ್ತೇರತ್ತೆ ಆರೆ ತೃಪ್ತಿ ಅಕ್ಕ ಈರ್ ಬಂಡರತ್ತ ಬಂಡೆ ಮಲ್ಲವೇಷ ಬರೋಡೊಂದು ಒಂಜಿ ಜನ ಬತ್ತೇರು ತುಲೆ ವಾಣಿ ಅಕ್ಕ ಬತ್ತೇರು ಸುಜಾತಕ್ಕ ಸತೀಶ್ ಅಣ್ಣ ದೊಡ್ಡಪ್ಪಗೆ ಮೀನು ಎಕ್ಕಲೇನಾ ಬರೀ ಭಾರಿ ಬಂಗ ಮಾರಿ ಹೋದ ಆರಿಂಚ ಪಾತಿರ್ಬೇಕು ತಿರುಟ ಅಂಚೆ ಬರಿಪೇರ ಅಂದು ನಾಗೇಶಣ್ಣ ಒಂಜಿ ವನಸುಗು 1,000ಗೆ ಒಂಜಿ ವನಸುಗು 1,000 ಎಂಚಿನ ಮಾರ್ರೆ ವಾ ನಮನೆದ ವನಸು ಮಾರ್ರೆ ಅವ ಹಿಂಗ ಡೌಟ್ ಡೈನಿಂಗ್ ಟೇಬಲ್ ಪೂರ ಫುಲ್ ಆತು ನಂದು ವನಸು ಎಂಚಿನ ವನಸು ಯಾವು 1,000 ವನಸು ತೃಪ್ತಿ ಅಕ್ಕ ಓಕೆ ಬನಂದುಲ್ಲೇರು ನಾಗೇಶಾನೆ ಒಂಜಿ ಸೋಡ ಸರ್ಬತ್ ಬತ್ತನು ವಾಣಿ ಅಕ್ಕ ಹುಷಾರುಲ್ಲ ಬನಂದುಲ್ಲೇರು ವಾಣಿ ಅಕ್ಕ ನಿಕುಲು ಎಂಚ ಉಲ್ಲಾರು ಎಂಕುಲು ಹುಷಾರುಲ್ಲಾಯೇ ಎಂಕುಲು ಹುಷಾರುಲ್ಲ ವಾಣಿ ಅಕ್ಕ ಐರೆಂಚ ಉಲ್ಲಾರು ಜೋಕುಲು ದಾದ ಮಲ್ಪೇರು ತೃಪ್ತಿ ಅಕ್ಕ ಸೋಡ ಪರ್ಲೆ ತೃಪ್ತಿ ಅಕ್ಕ
ಒಂಜೆ ಕಡೆ ಪುಡ್ದೇರು ಪರ್ಲೆ ಆಯ್ತು ದಾಲ ಇಪ್ಪಂದು ಪೆತ್ತ ಬೋಂಡು ಮುರಾನಿ ಕಂಡೊಡಿತ್ತುನಾ ಏರ್ನ ಪೆತ್ತಾಯಿ ಎಷ್ಟಿಕೆ ಅಕ್ಕ ಏರ್ನ ಪೆತ್ತ ವಾಣಿ ಅಕ್ಕ ಹುಷಾರುಲ್ಲ ಜೋಕುಲು ಹುಷಾರುಲ್ಲೇರು ವಾಣಿ ಅಕ್ಕ ದಾದಾ ಸ್ಪೆಷಲಿನಿ ಸತೀಶ್ ಅನ್ನ ಮರಜೆ ಮಾನು ಎಂಕ್ಲೆನಾ ದಾಜು ಸುಜಾತ ಅಕ್ಕವು ನಿಖಲ್ನ ವೀಡಿಯೋಡು ಇತ್ತುಂಡು ಎಂಕಲ್ನ ವೀಡಿಯೋಡು ಇತ್ತುಂಡು ಪೆತ್ತ ಉಂಡು ಕಂಡೋಡಿತ್ತುನಾ ಅವು ಪೆತ್ತ ಎಂಕಲ್ ಹತ್ತಿ ಅವ್ವ ಕಂಡೋಡಿತ್ತುನ ಪೆತ್ತನೆ ಅವು ಬರಿತೆಲ್ಲದಾಗಲ ಪೆತ್ತಾಯಿ ಎಂಕ್ಲ ಹತ್ತವು ಎಂಕ್ಲಾಡಿತ್ತುಂಡು ಕೊರಿ ಎಂಕ್ಲು ಬಾಲ ಎಲ್ಲಿಯತ್ತ ವೀಡಿಯೋಡು ಇತ್ತುನ ಪೆತ್ತಾಗೆ ವಾಣಿ ಅಕ್ಕ ಮೀನು ಕಜಿಪ್ಗೆ ದಾದೆ ಮೀನು ಸುಜಾತ ಅಕ್ಕ ಈರು ಮೀನು ಕೊರ್ಪೆ ಪಂಡರತೆ ದುಂಬಾಗು ಖುಷಿಯಾಂಡು ಖುಷಿಯಾಂಡು ಮೀನು ಕೊರ್ಪೇರ್ಗೆ ಯಾರು ಕೊರುವೇರು ನಾಗೇಶ್ ಅನ್ನೆ ರೈಟ್ ಪಾಡಿಯರು ಮಾರ್ಕರು ಪೇರಂದಾರು ವಾಣಿ ಅಕ್ಕ ಹಾಯ್ ಸತೀಶ್ ಅನ್ನ ಹಾಯ್ ವಾಣಿ ಅಕ್ಕ ಹಾಯ್ ಪಂಡೇರ್ ಸತೀಶ್ ಅನ್ನೆಲ್ಲ ಹಾಯ್ ವಾಣಿ ಅಕ್ಕ ಪಂಡೇರ್ ವಾಣಿ ಅಕ್ಕ ಕಾಂಡಾಯ ಮೀನಾ ಅಕ್ಕ ಅಣ್ಣ ಪನಂದುಲ್ಲೇರು ಕಾಂಡಾಯೇ ಈರು ಕಟ್ಟುಬಾರ್ದಾರ್ಗೆ ಏರು ಹೆಂಗ್ ಕಟ್ಟಬಾರ್ದು ಅವ ಎಂಗ್ಲಂಡ್ ಪಜ್ಜಿರುತ್ತಲ್ಲ ಕಂಡೆಡಂಚ ನೇರ ಕಟ್ಟುದಿನಕ್ಕೆ ವಾಣಿ ಅಕ್ಕ ಬಿದ್ದಾಡ್ನೇರು ಬೇಕನ್ನೇ ಬಾಲೇಜ್ ಎತ್ತೇನಕ್ಕ ವಾಣಿ ಅಕ್ಕನ ಯಾವ್ದು ಬಿಸಿ ಇಲ್ಲ ವಾಣಿ ಅಕ್ಕ ಓಕೆ ಬಾಯ್ ಅವೇ ಇತ್ತೆ ಹೊರ್ತು ಬರ್ತಾರತ ಸಪೋರ್ಟ್ ಮಲ್ತಾರತ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಆತ ಬಿಸಿಟ್ಲೆ ಬತ್ತಾರ ಬೊಕ್ಕ ಬಲೆ ಅವೇ ಒನಸುಗು ಬಲೆ ವಾಣಿ ಅಕ್ಕ ಯಾರೇ ಗೊತ್ತಿಗತ್ತು ಮಾಂತಿರೇಗ ಪಲ್ನಿ ಮಾತಾಡಗಳನ್ನ ಬಕೇನ ಅಗ್ಲಕ್ಕೆಲ್ಲ ಅವನ ಸಾತನತ್ತ ಏನ ಅವನ ಸಾತನ ಸತೀಶ್ ಅನ್ನ ಉಳ್ಳೇರು ಬಕೇನ ಮಾತಿರಾಗ ಯಾವ ಜಂದ್ ಮಂತ್ರಿ ಸರೋಜಕ್ಕ ಬರ್ತೇವೆ ಸರೋಜಕ್ಕ ಹಾಯ್ ಜ್ವರಂಚಾಂಡ್ ಅರೆ ಎಕಡರ ಬತ್ತು ಪೋಯಿನಿ ಸರೋಜಕ್ಕ ವಾಣಿ ಅಕ್ಕ ಲೈಕ್ ಕೊರ್ಯಾರತ್ತೆ ಲೈಕ್ ಕೊರ್ಜಿನ ಲೈಕ್ ಕೊರ್ದೇ ಬೋಲೆ ಆರು ಬರ್ನಗನೆ ಕೊರ್ಪೇರು ಸರೋಜಕ್ಕ ಎಕಡರ ಬತ್ತಾರತ್ತೆ ದಾದೆ ನಿಕುಲು ದಾಲೆಜ್ಜಿ ಸರೋಜಕ್ಕ ಆರು ಜೋರಾಪೇರು ಒಕ್ಕ ಸತೀಶ್ ಅನ್ನ ಮೈದೆಗೆ ಮನು ಯಾನ್ ಕೊರ್ಪೆ ಮೀನು ಕೊರ್ಪೇರ್ಗೆ ಮೀನು ಸುಜಾತಕ್ಕ ಮೀನು ಕೊರ್ಪೇರ್ಗೆ ಸತೀಶ್ ಅನ್ನ ಅಡೆಪೋಡ್ಗೆ ಮೀನು ಕೊರ್ಪೇರ್ಗೆ ಅಡೆಪೊಂಡ ಮೀನು ಕೊರ್ಪೇರ್ಗೆ ಕೆಪ್ರಸ್ ಅಂದಿ ಕೆಪ್ರಸಾಯ ಕೆಪ್ಪು ಮುಪ್ಪು ಸರೋಜಕ್ಕ ಪ್ರಾಯಾಂಡತೆ ಕೆಪ್ಪು ಮುಪ್ಪು ಆಪುನು ಈರ್ನ ಜ್ವರ ಎಂಚಾಂಡಿ ಸರೋಜಕ್ಕ ಅಕ್ಕ ದಾನೆಕ್ಕೆ ನಂದುಲ್ಲೇರು ಏನೈತೆ ದಾನೆಂದು ಎಡ್ಡೆ ಅಕ್ಕ ದಾನೆ ಕೆಪ್ರಸ್ ಆಪುಂಡು ಅರೆಗ್ ನೂದು ದಾಂಟಿಂಡತ್ತೆ ಅಂಚ ಕೋರಿ ಉಂಡು ಅವಳು ಮಾತೆರೆಗ್ ಕೋರಿ ಇಜ್ಜಿ ಅಷ್ಟಿಕೆ ಅಕ್ಕ ಮಾತೆರೆಗ್ ಇಜ್ಜ ಅಂದ್ ಮಾರೆ ಕೋರಿ ಇತ್ತನ ಪಾಲ್ ಮಲ್ತು ಉನಸ್ ಮಲ್ಪುಗ ಅಂದೆ ಬಲೆ ಇತ್ತನ ಇಟ್ಟು ಪಾಲ್ ಮಲ್ಪುಗ ಅವು ಮಲ್ಲ ಹೃದಯ ಗೊತ್ತಂಡ ಮಲ್ಲ ಹೃದಯ ಓ ಕೋರಿದಾನ ಮನಸ್ಸು ಮೈದಾನ ಮಂತ್ರ ಜೀನ ವಾಣಿ ಅಕ್ಕ ಪೋದಾನ ಸರೋಜಕ್ಕ ಜ್ವರ ಎಂಚಾಂಡ್ ಒಂತೆ ಕಮ್ಮಿ ಜ್ವರ ಅಂದೆ ಮರ್ದುಂಡತೆ ಓಯ್ ರೆಸ್ಟ್ ಇತ್ತೆ ಮಲ್ಪೊರ್ಚಿ ಲೈವ್ ಆಯ್ಬೇಕ ರೆಸ್ಟ್ ಮಲ್ಪಲೆ ಹುಷಾರಿಜ್ಜಿಂಡ ಕೆಪ್ಪು ಮುಪ್ಪ ಆಪುಂಡ್ಯ ಸರೋಜಕ್ಕ ಸಾರಿ ಅವೇ ನೂದು ದಾಂಟಿನತ್ತೆ ಇರ ಕೆಪ್ಪುಲಾವು ಮುಪ್ಪುಲಾವು ಬೊಕ್ಕ ಒಂಬ ಜನ ಹೈಡುಲ್ಲೇರು ಮಾರ್ರೆ ಯಾರಿದ್ದೀರಾ ಹೇಳಿ ಗೈಸ್ ಮಾತಾಡಿ ಒಂದಾಗಿ ಕಮೆಂಟ್ ಮಾಡಿ 17 ಜನ 10 ಲೈಕ್ 17 ಲೈಕ್ ಬರೋಡಿತ್ತಂಡು ಎಲ್ಲಿ ಲೈಕ್ ಕೊಡುತ್ತೆ
ಎಂಕ ಬೊರ್ಚಿ ಪನಂದುಲೇರು ದಾದೆ ಬೊರ್ಚಿ ನಾಗೇಶ್ ಅನ್ನ ಕೋರಿ ಬೊರ್ಚಿಗೆ ಅರೆಗ್ ಅರೆಗ್ ಮಟನ್ ಉಂಡಿಗೆ ಮಟನ್ ಇಪ್ಪುನಗ ಪೂರಿ ತಿನ್ನ ನಾಗೇಶ್ ಅನ್ನ ಮಟನ್ ಉಂಡಿಗೆ ಬೊಕ ದಾಯೆ ಕೋರಿ ಎಸ್ ಎಡ್ಡೆ ಪಾತೆರತೆ ಅಂದೆ ಎಷ್ಟಿಕೆ ಅಕ್ಕ ಹೂವು ಎಡ್ಡೆ ಪಾತೆರ ಯಾನ್ ಬನ್ನಿ ಪೋಡು ಈರ್ ಬನ್ನಿ ಅತ್ತೆ ಎಂಕ್ ಕೋರಿ ಬೊಡ್ಚಿ ಯಾನ್ ವನಸ ಆಂಡು ಓ ಇರ್ನ ವನಸ ಆಂಡ ಸರೋಜಕ್ಕನ ವನಸ ಆಂಡಿಗೆ ಸರೋಜಕ್ಕ ದಾದ ಮೀನತ್ತ ಅರೆ ದಾದ ಗಜ್ಬಿಗೆ ಸರೋಜಕ್ಕ ಅರೆ ಕಬಾಬ್ ಉಂಡಿಗೆ ಕೋಡೆದ ಕಬಾಬ್ ಮುಗ್ಗಿಂಡೆ ಉಂಡೆ ಸರೋಜಕ್ಕ ನಾಗೇಶ್ ಅನ್ನ ಕೋಳಿ ಬನಂದಿಲ್ಲ ಕೋಳಿ ಮಿನಿ ಕೋಳಿ ಕೊಕ್ಕೋ ಕೋಳಿ ಸತೀಶ್ ಅನ್ನ ಪೊನ್ನು ತಿಕ್ಕುಂಡ ಮೀನ್ ಕೊರ್ಲೆ ಅಕ್ಕ ಗಂಪಾಗ ಇಜ್ಜಿಂಡ ಬೊರ್ಚಿ ಪನಂದುಲ್ಲೆ ವಾಣಿ ಅಕ್ಕ ಬಾಲೆ ಜೆತ್ತೆ ಅನ್ನ ಆಂಡ್ ಸಿಸ್ಟರ್ ಅಂದೆ ಬಾಲೆ ಜೆತ್ತೆನೆ ಎಂಕ್ ಕೋರಿ ಸುಕ್ಕ ಬನಂದುಲ್ಲೇರು ಸರೋಜ ಅಕ್ಕ ಕೋಡೆದ ಕಬಾಬ್ ಮುಗ್ಗಿಂಡೆ ಕೋರಿ ಶಾರಿನಿ ಕೋರಿ ಶುಕ್ಕದ್ದು ಕೋಡೆದ ಕಬಾಬ್ ಇತ್ತು ನೀನಿ ಕೂಡ ಎಣ್ಣೆಡ್ ಬಿಡ್ಲೆ ಸರೋಜ ಅಕ್ಕ ನಾಗೇಶ್ ಅನ್ನೆ ಥ್ಯಾಂಕ್ ಯು ಸತೀಶ್ ಅನ್ನ ಯಾನ್ ಬರ್ಪೆ ಸರೋಜ ಅಕ್ಕ ವನಸ್ಗೆ ಅಲ್ಲೇ ಸತೀಶ್ ಅನ್ನೆ ಬರ್ಪೇರಿಗೆ ಸರೋಜ ಅಕ್ಕ ವನಸ್ಗೆ ಬರ್ಪೇರಿಗೆ ಕೆಪ್ಪು ಅವು ಮುಪ್ಪು ಅವರ ಲೇಟ್ ಉಪ್ಪು ಪನಂದುಲ್ಲೇರಿ ಎಷ್ಟಿಕೆ ಅಕ್ಕ ಇಜ್ಜಿ ಎಷ್ಟಿಕೆ ಅಕ್ಕ ಮುಪ್ಪು ಮಲ್ತೋನೋಡು ಯಾನ್ ಮನಿ ಪಂದೆ ಕುಲ್ಲೋಡೆ ಕೆಪ್ಪು ಮುಪ್ಪು ಮಲ್ತೊಂದು ಎಂತ ಸರೋಜ ಅಕ್ಕ ನೀವು ಸತೀಶ್ ಅನ್ನೆ ಪನಂದ್ರೆ ಓಕೆ ಬಾಯ್ ಗುಡ್ ನೈಟ್ ತೃಪ್ತಿ ಪನಂದುಲ್ಲೇರು ಅಲ್ಲೇ ತೃಪ್ತಿ ಅಕ್ಕ ಇರೆಗ್ ಗುಡ್ ನೈಟ್ ಪಂಡೇರು ಆರ್ಲ ಓಕೆ ಬ್ರದರ್ ಪಂಡೇರು ಸುಜಾತ ಅಕ್ಕ ಬಾಯ್ ಪಂಡ ಸುಜಾತ ಅಕ್ಕ ಪಿದಾಡ್ನ್ಯ ದಾದೆ ಮಾರೆ ಪೂರಾ ಜನ ಪಿದಾಡ್ನ್ಯ ವನಸ್ ಉಂಡಿಯೇ ಉಂತುಲೆ 2 ಜನ ಬರೋರ್ಲೇರು ಒಂದು ಆ ನೀರಿಗೆ ಗಾಡಿಯಿಂದ ಇಲ್ಲ ಕಾಂಡ ಅಂದದ ನಾನು ಅವು ಒಂದು ಪೆತ್ತ ಅಡ್ಡ ಬತ್ತದು ಮೇರೆ ನಾಯಿ ಅಡ್ಡ ಬತ್ತಿನ ಬಾರಿ ಡೇಂಜರ್ ಯಾ ರೋಡ್ ಪೂರ ನನ್ನ ಗ್ರಾಚರ ಹಾಲನಾಗ ಪನರ ಜೆನ್ಸ ನಾಗೇಶನೆಲ್ಲ ಬಂದ್ರೆ ಓಕೆ ಬಾಯ್ ಗುಡ್ ನೈಟ್ ಪೂರ ಬಿದಡ್ನಿಯ ಅಣ್ಣ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನೆಲ್ ತೃಪ್ತಿ ಅಕ್ಕ ಎಂಕಲ್ನ ಚಾನೆಲ್ಗೆ ವಿಸಿಟ್ ಆದ್ ಕಮೆಂಟ್ ಪಾಡ್ದಾರ ಕಮೆಂಟ್ ಪಾಡ್ಯಾರ ನೀರೆ ರಿಟರ್ನ್ ಕಮೆಂಟ್ ಪಾಡ ಗೊತ್ತಾಮ್ ಡಿಜನ್ ಇರ್ನ ಚಾನೆಲ್ ತಿಕ್ಕುಜಿ ಮಾರ ಎಂಕ್ಲೆಗ್ ಅವು ಲೈವ್ ಕಮೆಂಟ್ ಬಂಡತೆ ಅವು ತಿಕ್ಕುಜಿ ಇರ್ ಚಾನಲ್ ಪೋದು ಎಂಕಲ್ನ ಚಾನೆಲ್ ಪೋದು ಒಂಜಿ 10 ನಿಮಿಷ ವಿಡಿಯೋ ತೂಲಕ್ಕ ಒಂಚೂರು ವಿಡಿಯೋ ತೂದ ಪಾಡ್ದಾರ ಓಕೆ ಓಕೆ ಬಕ್ಕ ಲೈವ್ ಮುಗಿ ಬಕ್ಕ ಕೊರ್ಕವೆ ಕನೆಕ್ಟ್ ಆಪ ಎಂಕ್ಲು ಕನೆಕ್ಟ್ ಆಪ ಇರ್ ಕನೆಕ್ಟ್ ಆಯರತ್ತ ಎಂಕಲ್ನ ಚಾನೆಲ್ಗೆ ಎಲ್ಲೆ ಮಂಡೆ ಬೇಲೆ ಉಂಡು ಎಷ್ಟೇ ಅಕ್ಕ ಬೇಲೆ ಉಂಡೆ ಎಲ್ಲೆ ಅಂದೆ ಓಕೆ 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 ಐ ಆಮ್ ಸಾರಿ ಬ್ರದರ್ ದಾದೆ ತೃಪ್ತಿ ಅಕ್ಕ ದಾಯ್ ಸಾರಿ ಪಂಡಾರ್ ದಾದ ವಿಷಯ ಸಾರಿ ಪಂಡಾರ್ ಅತ್ತ ದಾಯಗ್ ದಾದ ಆಂಡು ದಾದೆ ಗೊತ್ತು ನೀರು ಕನೆಕ್ಟ್ ಆನಾಗ ಒಂದು 10 ನಿಮಿಷ ವಿಡಿಯೋ ತೂಡಕ್ಕ ಇಜ್ಜಿ ನಿಂಗೆ ಸಬ್ಬು ಲೆಸ್ ಆಪುಂಡಿರ್ ಸಬ್ಬು ಪನರ ಬಲ್ಲಿಗೆ ಗಿಫ್ಟ್ ಒಂದು ಪನೋಡ್ಗೆ ಅವೇ ಕೆಲ್ದಾಗ ಅರ್ಥ ಗೊತ್ತಾಗ್ಬುಜ್ಜಿ ಗಿಫ್ಟ್ ಪಂಡ ಏನು ನಾಗೇಶ್ ಅನ್ನ ಮೈಕ ಬರ್ತನ್ ಥ್ಯಾಂಕ್ ಯು ತೃಪ್ತಿ ಅಕ್ಕ ದಾದ ಸಾರಿ ಬಂಡಾರತ್ತ ವಾಣಿ ಅಕ್ಕ ಪೋದ ನಾನು ದಾದಕ್ಕೆ ಅಲ್ಲ ಪಂಡಿಜೇರು ಎಲ್ಲೇ ಪನವೇರು ಎಂಕೆ ಅಕ್ಕಲ್ಲ ಪೋತೇರ ಅಂದ್ ಅರ್ಲ ಇಜ್ಜೇರು ಕೊಡಾರು ಆರಕ್ಕ ಇನ್ನ ಸಾರಿ ಪಂಡಿರತ್ತೆ ದಾದ ಸಾರಿ ದಾದ ಅನ್ನ ಪಂಡಿಜೇರು ಆರು ಅಕ್ಕ ಉಳ್ಳರೆ ಸಾರಿ ಪಂಡರತಿ ದಾದೆ ಅರೆ ಡೈರೆಕ್ಟ್ ಕೊರಿಯರ ದಾದ ಮಲ್ತಿರು ಗೊತ್ತಾಯ್ತು ಇಂಕ್ಲಿಗೆ ನಾಗೇಶ್ ಅನ್ನ ದಾದಾಯಿ ಕೇಕ್ ಎಂದಿ ಚಾರ್ಜ್ ಎತ್ತೇರೆ ಮಾರ್ರೆ ಲಕ್ಕಲ್ಲೇ ಸರೋಜಕ್ಕ 2 ಜನ ದಾಯ್ ಸಾರಿ ಬಂಡಾರ ಕೇಳಲೆ ಲಕ್ಕ ಅದು ರಪ್ಪ ಅರೇನ ಪೋಯರಾ ಸಾರಿ ಪಂಡರತ್ತ ದಾದ ವಿಷಯ ಸಾರಿ ಬಂಡದ ಪೋಯರ
ಓ ನಾಗೇಶನ್ನೇ ಎಲ್ಲ ಕಜಿಪುಗು ತೊಂದರೆ ಇಜ್ಜಿ ಮೂಲಂಗಿ ಕಡಪುಡು ತೇರು ಓಲಿ ಇದು ಮಂಡೆ ಮೂಲಂಗಿ ಬೊಕೇನು ಉಂದತೆ ಕಲ್ಲಂಗಡಿ ಆತ ಬೊಕ ಅಂಚಿದ ಬರಿತ ಅವನ್ನ ಮೂಲಂಗಿ ಎತ್ತಿ ಕ್ಯಾರೆಟ್ ಹಾ ಕ್ಯಾರೆಟಿಯ ಅಯ್ಯೋ ಕೆಪ್ಪು ಮುಪ್ಪು ಆಪುಂಡಿಯ ಸರೋಜಕ್ಕ ಎಂಕ್ ಉಂದು ದಾದ ಗೊತ್ತಾಯ್ತು ಇಂಕ್ ದ್ರಾಕ್ಷಿ ಉಂಡು ಕುಂದಿಯೆ ಪೈನಾಪಲ್ ಪೈನಾಪಲ್ ಅತ್ತಿಯೇ ಈರಾನ್ ಪತ್ತತ್ತಿತ್ತರತ್ತೆ ಏನು ನಾವು ಡ್ರಾಗನ್ ಅದು ಇಪ್ಪು ಡೌಟ್ ಗೊತ್ತು ಜಂಕಿ ನಂದು ಅದು ಚರಿಯಾ ಹಾ ಚಾ ಥ್ಯಾಂಕ್ ಯು ಚಾ ಚಾ ಕಡಪ್ರಿ ಜನ ಕಡಿಮೆನ ಪುರ ಕಡಪ್ರಿ ಸುಜಾತಕ್ಕ ಸಾರಿ ಪನಂದುಲ್ಲೇರು ಮಗಳೇ ಪುರ ದಾದ ಆತನು ಮಾರ್ರೆ ದಾದ ಅಂಡಿ ಸುಜಾತಕ್ಕ ಸಾರಿ ಕೆಣ್ಣಿ ದಾದ ಸಾರಿ ತುಕ್ಕು ದಾದ ಅಂಡು ಮಾರ್ರೆ ಯಾಂದಾಲ ಪಂತುಜಿ ಮಾರ್ರೆ ನಿಗಲ ದಾಲ ಪಂತುಜಿ ಯಾರು ಬೊಕ್ಕ ದಾದ ಸಾರಿ ಆವರ್ತಿ ಸಾರಿ ಏನು ಪಂಡದು ಪೋಯಿ ದಾದ ಸಾರಿ ಗೆಂಡ ಏನೆಂದು ಬರ ಒರಿ ಸಾರಿ ಬಂದಾಣ ಬೊಕ್ಕ ಮಾತೆಲ್ಲ ಸಾರಿ ಅನ್ಪೇರು ಸಾರಿ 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 ದಾದ ಅಂಡ್ ದೇವರೇ ನಾಗೇಶನೇ ಗಂಗಸರವನಂದುಲ್ಲೇರು ಕೆಪ್ಪು ಮುಪ್ಪು ಪೂರ ಅಂದಿಯೇ ಪೂರಾ ಕೆಪ್ಪು ಮುಪ್ಪು ಎಂಗ್ಳು ಕೇಂಡ ಮನೆ ತೊಂದಿದ್ದೀರಿ ಇರ್ಲ ಪೂರ ಕೆಪ್ಪು ಮುಪ್ಪು ಮಾರ್ರೆ ಒರಿ ಸಾರಿ ಪನ್ಪೆ ದಾದ ಅಂದ್ಗೆಂಡ ಪನ್ಪುಜೇರು ಯಾನ್ ಪಂತುಜಿ ಗುಡ್ ನೈಟ್ ಯಾನ್ ಎಜ್ಜೆ ಇರು ಪಂತುಜಾರಿಯ ಸತೀಶ್ ಅನ್ನ ಇರು ಉಳ್ಳಾರು ಸಾರಿ ಪಂಡೇರ್ ಅದು ಸಾರಿ ಬಂಡೇರು ದಾಯ ಸಾರಿ ಬಂಡೇರು ಎಂದು ಗೊತ್ತಾಯ್ಜಿ ಮಾರ್ರೆ ಕೆಪ್ಪು ಮುಪ್ಪು ಅಂಡಾಗ್ಲಿ ಕೆಪ್ಪುಲ ಮುಪ್ಪುಲ ದಾಯ ಸಾರಿ ಬಂಡೇರಿ ಸತೀಶ್ ಅನ್ನಾಗ್ಲು ತೃಪ್ತಿ ಅಕ್ಕಲ ಸಾರಿ ಬಂಡೇರು ಸುಜಾತ ಅಕ್ಕಲ ಸಾರಿ ಬಂಡೇರು ಇತ್ತೆ ಪಾತೆರು ಜೇರು ಆರು ಸಾರಿ ಪಣ್ಣಿ ಕನೆಕ್ಟು ಒಲ್ಲ ವೀಡಿಯೋ ತುದು 10 ನಿಮಿಷ ವೀಡಿಯೋ ತುದು ಜರ ಇನ್ನೊಂದು ಏರು ಗೊತ್ತು ಡೌಟ್ ಅಂಚೆ ಎప్పుడు ಅಂಡ ಸರ ಮೇರೆ ದಾಯಿ ಸಾರಿ ಪನ್ನಿ ಸಬ್ಬು ಕೂರಿಯದ ಲೆಸ್ ಅಪ್ನಿ ಇನಿತ್ತನೆ ಎಲ್ಲ ಇಪ್ಪುಜಿ ಕಾಂಡ ಇಪ್ಪುಜಿ ಲೆಸ್ ಅಪ್ನಿ ನಾವು ಸಬ್ಬು ಪನೋಡ್ಚಿ ಮಾರ್ರೆ ಗಿಫ್ಟ್ ಬಂಡ ನಕ್ಕೆಲ್ಲ ಆಗ್ತದೆ ಜೈಕೋಸ್ಕರ ನಂಚೆ ಪನ್ನಿ ಅವ ಅರ್ಥ ಆಪುಜಿ ಬಂಡಿ ಬೊಕ್ಕ ಬನ್ನೊಂಡು ಆಜಿ ಜನ ಒಲ್ಲೆರು ದುಂಬಲೆ ಒಂದು ಗಂಗಸರ ಎಕರ್ದ ಚಾ ಇತ್ತೆದ ಗಂಗಸರ ಸತೀಶ್ ಅನ್ನ ಬೋಡೆ ಪರ್ಲಿ 90 ಉಂಡು 3 ಜನಕ್ಕುಂಡು ಒಂಜಿ ನಾಗೇಶ್ ಅಣ್ಣಗ ಒಂಜಿ ಸತೀಶ್ ಅಣ್ಣಗ ಒಂಜಿ ಎಂಕ್ ಸಾರಿ ಜೆಪ್ಪುವೆ ಪನ್ನಿ ಅಂದತೆ ಜೆಪ್ಪುವೆ ಪನ್ನಿ ಐಕ್ ಸಾರಿ ಪನೋಡೆ ಸತೀಶ್ ಅಣ್ಣ ಎಷ್ಟಿಗೆ ಅಕ್ಕ ಗುಡ್ ನೈಟ್ ಆಲ್ ಪನಂದ್ರೆ ಓಕೆ ಅಕ್ಕ ಗುಡ್ ನೈಟ್ ಅಕ್ಕ ಲೈವ್ ಬತ್ನಾಯ್ಕ ಟ್ಯಾಂಕ್ಸ್ ಅವೇ ಗುಡ್ ನೈಟ್ ಇರೆಗ್ಲ ಎಲ್ಲೆ ಬಲ್ಲೆ ಅವೇ ಎಷ್ಟಿಗೆ ಅಕ್ಕ ಯಾನು ಕಮೆಂಟ್ ಮಲ್ತೆ ಬೇಜಾರು ಮಲ್ಪೊಡ್ಚಿ ದಾದೆ ಸುಜಾತಕ್ಕ ಕಮೆಂಟ್ ಮಲ್ತಾರು ಅಂಚಿನ ದಾದ ಕಮೆಂಟ್ ಮಲ್ತಾರೆ ಸಾರಿ ಬನ್ಪುನ ಅಂಚಿನ ಎಷ್ಟಿಕೆ ಅಕ್ಕ ಓಕೆ ಪನಂದ್ರೆ ಸರೋಜಕ್ಕ ಎಲ್ಲ ಗುಡ್ ನೈಟ್ ಪನಂದ್ರೆ ಸರೋಜಕ್ಕ ಇರ್ಲ ಗುಡ್ ನೈಟ್ ರಾ ಇರೆಗ್ ಜ್ವರ ಆತ ಮರೆ ಓಕೆ ರೆಸ್ಟ್ ಮಲ್ಪಲೆ ಬಾಯ್ ಗುಡ್ ನೈಟ್ ಇರೆಗ್ಲ ಲೈವ್ ಬತ್ನಾಯ್ಕ ಥ್ಯಾಂಕ್ಸ್ ಅವೇ ಎಲ್ಲೆ ಬಲ್ಲೆ ಸುಜಾತಕ್ಕ ಗುಡ್ ನೈಟ್ ಬಾಯ್ ಬನಂದ್ರೆ ಇತ್ತೆ ಬಂಡೇರು ಯಾನು ಕಮೆಂಟ್ ಮಲ್ತೆ ಬೇಜಾರು ಮಲ್ಪೊಡ್ಚಿ ದಾದ ಪನ್ಲೆ ಸುಜಾತಕ್ಕ ಬೊಕ್ಕ ಪೋಲೇರು ಇತ್ತೆ ದಾದ ಅಂದ್ ಪಂಡದು ಬೊಕ್ಕ ಪೋಲೆ ದಾಯ್ ಸಾರಿ ಪಂಡೇರು ಡೌಟ್ ಇಪ್ಪುನತೆ ಕ್ಲಿಯರ್ ಮಲ್ತುವಲೆ ಅದಕ್ಕೆ ಗುಡ್ ನೈಟ್ ಗೊತ್ತುಂಡು ಎಂಕ್ಲತ ಕೋಡೆ ಸುಮಾರು ಪಡ್ತಿತ್ತಾರು ಏಳ ಜನ ಒಳ್ಳೆರು ಏರಲರು ಕಮೆಂಟ್ ಪಡ್ಲಿ 18 ವಂದನಕ್ಕೆಲ್ಲ ಬೋದಣ್ಣ ಮಾರ್ರೆ ಇನ್ನು ಸಂಡತೆ ಎಲ್ಲ ಮಂಡತೆ ಜೋಕ್ಲು ಬರ ತಿಂಡಿ ಬರ ರೆಡಿಯ ಒಡತ್ತ ಎಲ್ಲಿಗೆ
ಹಂಗೆ ನಾಗೇಶ ನನಗೆ ಹಂಗಸರ ಪಂಡತಿ పొన్నుల కొరాయరు ఏర్ల కొరాయరు అవి పర్పేలే వండుది ఏర్ల కొరాయరు అవి కరెక్ట్ పండారు ಪರ್ಪುನಕ್ಲೆ ಇದ್ದಿನ ಲಂಚ ಪರ್ಪುನ ಬಿಡಿಯನಲ್ಲ ಪರ್ಪೆಲೆ ಎಂದು ದಾಲೆಗೆ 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 ದಾದೆಯವು ದಾದಾಗೆ ಅಂದಿಪ್ಪು ದಾದಾಗೆ ಅಂದು ದಾದಾಗೆ ಅಂದಿಪ್ಪು ಯಾನ್ಕೇನೆ ಆನ್ಸರೇ ಕೊರ್ಜಿಯರ್ ಸುಜಾತ ಕರೆಗೆ ಬೇತೆ ಬಂಡ ಬೇಗ ಕೇಳುಂಡು ಯಾನ್ಕೇಂಡೆ ದಾಯ ಸಾರಿ ಪಂಡಾರು ಎಂದು ದಾದಾಗೆ ನಾಗೇಶನ ತೆಲ್ಪೇರ ಬಸ್ ಪನಿ ಪರ್ಪುರ ದಾದಾಗೆ ದಾದಾಗೆ ಸುಜಾತಕ್ಕ ದಾಲಜ್ಜೆ ಬೊಕ್ಕಡೆನಾ ಆಹಾ ಬೊಕ್ಕಡೆ ಮಂಡೇರು ಬೊಕ್ಕಡೆ ಬನ್ನಿ ಅತೆ ದಾಲ ಇಜ್ಜಿ ಪನ್ನಿ ಅಂದು ಸುಜಾತಕ್ಕ ಅಂದಿ ದಾಲೇಜ್ಜಿ ಪೊಕ್ಕಡೆ ಬಂಡರ ಸ್ವಾರಿಂದು ಪೊಕ್ಕಡೆ ಪೊಕ್ಕಡೆ ಸ್ವಾರಿ ಪನರ ಬಲ್ಲಿಯೇ ಎಂಕ್ ಬೇಜಾರಾണ് ಮಾರೆ ದಾಯಿ ಸ್ವಾರಿ ಪಂಡೇರು ಎಂದು ಅಂಚಪುರ ಕತೆ ಅತೆ ಪೊಕ್ಕಡೆ ಪೊಕ್ಕಡೆ ಬಾಯ್ ಬಾಯ್ ಸುಜಾತಕ್ಕ ಇರೆಗ್ಲ ಬಾಯ್ ನಾಗೇಶನೆಲ್ಲ ಬಾಯ್ ಪನಂದುಲ್ಲೇರು ಬಾಯ್ ಸುಜಾತಕ್ಕ ಗುಡ್ ನೈಟ್ ಬಾಯ್ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಬೊಲ್ಪುದಲ್ಲ ಬೈಯರ್ದಲ್ಲ ಇತ್ತೆ ಹೊರನೆ ಬಂಡೀರು ನಾಗೇಶನ್ನೇ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಐಂಜನ್ ಅಲ್ಲಾರತ್ತ ಕಮೆಂಟ್ ಮಲ್ಪ್ಲೆ ಹೈಟೆಡ್ ಉಳ್ಳಾರ ಐಂಜನ್ ಹಾಂ ಇಂಚಿ ಬರ್ಸಲ ಸುರಾಂಡ್ ಮಾರೆ ಬರ್ಸ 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 ನಾಗೇಶ್ ಅನ್ನಕ್ಲ ಕೆಪ್ಪು ಮುಪ್ಪು ಆಂಡ ಮಾರೆ ದಾದ ಅಂದಿ ಅರೆಗ್ಲ ಕೆಪ್ಪು ಮುಪ್ಪು ಆಂಡು ಆರೆ ಎಂಚಿನ ಮನೆಗೆ ಎತ್ತೀನಿ ಬೊಲ್ಪುದಲ್ಲ ಇತ್ತ ರಾತ್ರಿ ಒಟ್ಟಿಗೆ ಬನ್ನಿ ಗುಡ್ ಮಾರ್ನಿಂಗ್ಲ ಗುಡ್ ನೈಟ್ಲ ಒಟ್ಟಿಗೆ ಕೆಪ್ಪು ಮುಪ್ಪು ಮಾತೆರೆಗ್ಲ ಒಂದುಂಡಿ ಸತೀಶ್ ಅನ್ನ ಮಾತೆರೆಗ್ಲ ಕೆಪ್ಪು ಮುಪ್ಪು ಭಾರಿ ಜೋರು ಆತನಿತ್ತ ಕೆಪ್ಪು ಮುಪ್ಪು ಮುಲ್ಪ ಬತ್ತು ಪೋಂಡು ಬರ್ಸ ಅವೇ ಅಲ್ಪ ಬತ್ತದಿ ತೆಂಚಿ ಬತ್ತಂಡಿ ಬರೋಂದುಂಡು ಸತೀಶನ ಒನ ಸಾಂಡೆ ఇక్కడ ಕೇಂದು ಜೊತೆ ಒನ ಸಾಂಡ ಅಂದು ಕೆಪ್ಪು ಮುಪ್ಪ ಹಾಪುಂಡು ಮಾರೆ ಕೇಂದೇನ ಕೇಂದು ಜನ ಗೊತ್ತುಜ್ಜಿ ಸತೀಶನ್ನ ಒನ ಸಾಂಡ ದಾದಾ ಸ್ಪೆಷಲ್ ಇನಿ
ಹಾಂ ಹೋಯ್ತಾ ಚೂರು ಆಯ್ತ ಅವೇನು ಆಯ್ತು ಚೂರು ಬಟರ್ಫ್ಲೈ ಸುದ್ದಿ ಇಜ್ಜಿ ಆರಿ ದಾದಂದೆ ಗೊತ್ತಿಜ್ಜಿ ಮಾರೆ ಸುದ್ದಿಯೇ ಇಜ್ಜಿ ಆರ್ನ ಸುದ್ದಿ ಇಜ್ಜಿ ಮಾರೆ ದಾದ ವಿಷಯನ ಗೊತ್ತಿಜ್ಜಿ ಬಟರ್ಫ್ಲೈ ಯಾಕ ಇಜ್ಜೇರೆ ಮಾರೆ ಎಂಕೆ ಅಕ್ಕ ಒಲ್ಲಾರ ಆರ್ಲ ಇಜ್ಜೇರ ಅಂದು ಎಂಕೆ ಅಕ್ಕ ಒಲ್ಲೇರಿಯಾ ಉನ್ನೊಂದುಲ್ಲೆ ಬನೊಂದುಲ್ಲೇರು ಉಲ್ಲೆ ಉನ್ನೊಂದುಲ್ಲೆ ಅಂದು ಆರು ಕೆಬಿಕೊರೊಂದುಲ್ಲೇರು ಮಾರೆ ಬಾರಿ ಹಾಂ ಎಂಕೆ ಅಕ್ಕ ದಾದೆ ಕಾಜಿಪ್ಪು ಎಂಕೆ ಅಕ್ಕ ದಾದ ಕಾಜಿಪ್ಪು ಇರು ಇತ್ತಾಡಲ್ಲ ಗೊತ್ತೇ ಆಪುಜಿ ಮಾರೆ ಇರೇ ನೆರ್ಂಡಲ್ಲ ಮಾರೆ ಇರುಕ್ಕೆ ಏನೊಂದು ಇಪ್ಪರತೆ ಇಜ್ಜಿ ಇತ್ತೆ ಬತ್ತಿನ ಎಕಡೆ ಪೋಯೆ ಒರ ಕಜಿಪು ಕೋರಿ ಇರು ಕೋರಿ ತಿನ್ಪಾರ ಅಂದೆ ಎಂಕೆ ಅಕ್ಕ ಕೋರಿ ತಿನ್ಪಾರು ಅಂದೆ ವನಸುಗು ಬಲೆ ಅಂದು ಪನ್ಪುಜೇರಿ ಎಂಕೆ ಅಕ್ಕ ಆರು ವರ್ತಿ ವನಸು ಮಲ್ಪುನು ಮಾರೆ ಎಂಕ್ಲೇಮೇನು ಪನ್ಪುಜೇರಾರು ಕಂಜು ಸತೀಶ್ ಅನ್ನಾರು ಎಂಕ್ಲೆಲ್ಲ ಎಪ್ಪುಜೇರು ವನಸುಗು ಮೊಕ ಕೋರಿ ತಿನ್ನಂದೆ ಅವನು ಪನೊಂದುಲ್ಲೇರು ಅಲ್ಲೇ ದಾಯ ವನಸುಗು ಲೆಪ್ಪುನಿಗೆ ಪನೊಂದುಲ್ಲೇರು ವನಸುಗು ಲೆಪ್ಪುನ್ ದಾಯ ಪನೊಂದುಲ್ಲೇರು ಇರು ಕೋರಿ ತಿನ್ಪಾರತ ಇತ್ತೆ ಗೊತ್ತಾಂಡು ಹೇಮಕ್ಕ ಬತ್ತೇರು ಕೂಪಾಡೊಂದೇ ಬತ್ತೇರು ಹೇಮಕ್ಕ ಬಲೆ ಬಲೆ ಹೇಮಕ್ಕ ಇರು ಬರ್ನಾಗ ವನಸುಲಾಂಡು ಮಾರೆ ಎಂಕಲ್ನ ಕೋರಿ ಕೈಪು ಮಲ್ತೆ ತಿನ್ಪುನಿ ಅಂದೆ ಕೋರಿ ಕೈಪು ಮಲ್ತೆ ತಿನ್ಪುನಾರು ಯಾನಕೇನಿದಾದೆ ಗೊತ್ತುಂಡೆ ಸತೀಶ್ ಅನ್ನ ಇರು ಕೋರಿ ತಿನ್ಪಾರತೆ ಅವನ್ ಯಾರು ಅಂದು ದಾನೆ ತಿನ್ನಂದೆ ಅವನ್ ಅಂದುಲ್ಲೇರು ಕೈಪ್ ಮಾಲ್ತು ತಿನ್ಪುನಂದಾರು ಪಂಡಿಜರು ಅವೀರು ಪನ್ನಿ ಎಂಕೆ ಅಕ್ಕ ತುಲೆ ತೃಪ್ತಿ ಅಕ್ಕ ಪನಂದುಲ್ಲೇರು ಎಂಕೆ ಗಾರ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನೆಲ್ ಪನಂದುಲ್ಲೇರು ಎಂಕೆ ಅಕ್ಕ ತುಲೆ ತೃಪ್ತಿ ಅಕ್ಕ ಗೊಂಜಿ ಗಿಫ್ಟ್ ಕೊರ್ಲೇವೆ ಆರ್ನ ಚಾನೆಲ್ಗೆ ಪೋಲೇವೆ ಚಾನೆಲ್ ವಿಸಿಟ್ ಮಾಡ್ತಾರೆ ಕೊಂಚ ಗಿಫ್ಟ್ ಕೊರ್ಲೆ ಎಂಕೆ ಅಕ್ಕ ತೃಪ್ತಿ ಅಕ್ಕ ಪಂಡೇರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾರನ್ನ ಎಂಕೆ ಅಕ್ಕ ನಾವೇ ದಾಯೆ ಕೇಣ ಕೋರಿ ತಿನ್ಪಾರ ಕೇಂಡರ ಎಂಕೆ ಅಕ್ಕ ತೃಪ್ತಿ ಅಕ್ಕ ಗೊಂಜಿ ಸಬ್ ಮಲ್ಪಲೇವೆ ತೃಪ್ತಿ ಅಕ್ಕ ಉಲ್ಲಾರ ಇರು ಸ್ವಾರಿ ಪಂಡರತ್ತ ದಾಯಿಗೆ ದಯ ಸ್ವಾರಿಕೆ ಎನ್ನಿ ತೃಪ್ತಿ ಅಕ್ಕ ಹೇಮಕ್ಕ ಉಲ್ಲಾರ ಪಾತಿರ್ಲಿ
ఏమక్క మల్లెజ్జి ఎన్న వనస అండ్ అన్న పనందులేరు అండే ఏమక్క దాదే కజిప్పు ఏమక్క ఏమక్క కజిప్పు దాదే ದಾದ ಡೌಟು ಕೇನಂದುಲೇರಿ ಎಂಕೆ ಅಕ್ಕ ಈರ್ ಕೋರಿ ತಿನ್ಪುಜಾರು ಅಂದ ಎಂಕ್ ಡೌಟು ಏಮಕ್ಕ ಕೂಪಾಡ್ಲೆ ಪೂರ ಜನ ಜಸೊಂದೇರಿ ಈರ್ ಬರ್ನಾಗ ಲೇಟ್ ಅಂದೆ ಏಮಕ್ಕ ಬರ್ನಾಗ ನೀ ಲೇಟ್ ಅಂಡ್ ಪೂರ ಜನ ಜೆತ್ತೇರಿ ಏಮಕ್ಕ ಈರ್ ಬರ್ನಾಗ ಈರ್ ಬರ್ನಾಗ ಚೂರು ಲೇಟ್ ಅಂಡ್ ಅತೆ ಏಮಕ್ಕ ಏಮಕ್ಕ ದಾದ ಸ್ಪೆಷಲ್ ఏమక్క లైక్ కొరియారా కోరిద పుచ్చేయాను కోరిడ్ల పుచ్చే ఉండయి సతీష్ అన్న కోరిడ్ల పుచ్చే ఉండా కోరిದ పుచ్చేಗೆ ಯಾರು ವೆಂಚಿ ಪುಚ್ಚೆ ಓ ಕೋರಿದ ಪುಚ್ಚೆ ఏమక్కగల కోరి అయిని ఓ ఏమక్క ఈర్ల కోరి తిన్పరా మారే ఏమక్క ఈర్ల ఆవులి మారే ದಿನಲ ಬೋದೆ ಕೋರಿ ರೇಗ್ ದಿನಲ ಬೋಡೆ ಕೋರಿ ರೇಗಂದಕ್ಕೆ ನಂದುಲ್ಲೇರು ಕೋರಿದ ಪುಚ್ಚೆಗೆ ಯಾರು ಐಕ ಕೇಂಡೇರು ಸತೀಶನ್ನೆ ತುಲೆ ದಿನಲಾಕು ಬೋಡೆ ಕೋರಿ ರೇಗಂದ್ ಏಮಕ್ಕ ಎಂಕ್ಲೆಗ್ಲ ಕೋರಿಯೇ ఏమక్క ఎంక్లేగల కోరి అవేని భలే నాసుకు భలే ఏమక్క కోరి కోరి కజిప్పు ఏమక్క కేను జాయం పాతేన్న పండ కేనుడా ఏనా వాయిస్ కేనుండా లైక్ కొరియే పనందులే రేమక్క బాలే దాదా అనిపి ఏమక్క బాలే చెప్తేనా ಹೇಮಕ್ಕ ಅಂಡಲ್ಲ ಬರ್ರೆಗ್ ಪನ್ಪೆರ ತೂಕ ವನಸುಗು ಹೇಮಕ್ಕ ನನ್ನ ಪನ್ಪು ಜರ ಅಂದಿ ಯಾರನ್ನ ವನಸ ಅಂಡ್ಗೆ ಅತ್ತೆ ನನ್ನ ಬರ್ರ ಪನಾಯರ್ ಇನ್ನು ಹೇಮಕ್ಕ ನನ್ನ ಪನ್ಪುನ ಡೌಟ್ ಅಂದ್ ಮಾರೆ ಹೇಮಕ್ಕ ಉಲ್ಲಾರ ఏమక్క గిన్నె కలుపుకే ಲೈಕ್ ಕೊರು ಏನು ಕలుపు ಹೇಮಕ್ಕ ಕೋರಿಗೆ ಸತೀಶ್ ಅಣ್ಣ ಪೋಡ್ಗೆ ವನಸುಗೆ ಸತೀಶ್ ಅಣ್ಣ ಪಂಡೇರಿ ಹೇಮಕ್ಕ ಸತೀಶ್ ಅಣ್ಣ ಬಲ್ಲೆ ವನಸುಗೆ ಪಂಡೇರ್ತುಲೆ ಯಾನ್ಲ ಬರೋಡೆ ಹೇಮಕ್ಕ ವನಸುಗೆ ಯಾನ್ಲ ಬರ್ಪೆ ಹೇಮಕ್ಕ ವನಸುಗೆ ಜೈತು ಜರ ಬಾಲ ಹಿಂದೆ ಹಸ್ಬೆಂಡ್ ದಾದ ಅಲ್ಪಿರ ಹೇಮಕ್ಕ ಎಂಕ್ ಬರ್ರಾಗ ಪಂಡೇರು ಲೈಕ್ ಇನ್ಸ್ಟಾಗ್ರಾಮ್ ఉండి ఎంకే అక్క ఇన్స్టాగ్రామ్ ఉండవే ఉంది అప్పుతులు లాక్స్ ఉంది ఉండు ఇన్స్టాగ్రామ్లో ఉందే సేమ్ డిపి ఇన్స్టాగ్రామ్లో సేమ్ డిపి ఏమక్క ఎలా ಬರ್ಪೇವ ನಸುಗೆ ಎಂಕೆ ಅಕ್ಕ ఉండవే ಉಂತಿ ಫಾಲೋವರ್ಸ್ ಕೊರ್ಪೆ ಐತೆ ಓಕೆ ಓಕೆ ಕೊರ್ಲೆ ಯಾನ್ ಉಂತು ಯಾನ್ ಕುಲ್ಲು ಬೇ ಇರ್ ಫಾಲೋ ಕೊರ್ಲೆ ಉಂತರಾಪು ಜನಾಡ್ದು ಅವೇ ಎಂಕೆ ಅಕ್ಕ ಇರು ಉಂತರ ಬಂಡರತು ಉನ್ನ ಉಂತರ ಪುರ ಆಪುಜಿ ఎన్నలా ఉండు పని అందులేరు అందే సతీష్ అన్న ఇర్నాల ఉండా ఓకే ఓకే కొర్లే ఉంది అప్పు అప్పు తులు లాక్స్ ఉంది ఉండు ఇన్స్టాడ్లా ఉందే సేమ్ డిపి హేమక్క
ಬಲೆ ಪೂರರ್ಲ ವನಸ್ಗ್ ಕೋರಿ ಉಂಡು ಪನೊಂದುಲ್ಲೆ ಪೋಯ್ ಪೋಯ್ ಮಾತೆರ್ಲ ಪೋಯ್ ಎಂಕೆ ಅಕ್ಕ ಬತ್ತಂಡ ತೂಲೆಗೆ ಪನೊಂದುಲ್ಲೆರ್ ಬತ್ತಿ ಇಪ್ಪೊಡು ಅಂಡ ಮೊಬೈಲ್ ಗೈಟೆ ಉಂಡತೆ ಲೈವ್ ಉಡುಲ್ಲತೆ ಎಂಕೆ ಅಕ್ಕ ಲೈವ್ ಎಂಡ್ ಮಲ್ತಿವಕ್ಕ ತೂಪೆ ಅವೇ ಸತೀಶನ್ನೆ ಬರ್ಕ ಅಕ್ಕ ಪನೊಂದುಲ್ಲೆರ್ ಪೋಯ್ ಪೋಯ್ ಸತೀಶನ್ನ ರೆಡಿಯಲ್ಲ ಇತ್ತೆ ಪೋಯ್ ಹೇಮಕ್ಕ ನಡೆ ಹೇಮಕ್ಕ ಒಲ್ಪ ಬರೋಡಿಯೇ ಹೇಮಕ್ಕ ಒಲ್ಪ ಬರೋಡು ಒಂಜಿ ಲೊಕೇಶನ್ ಅನ್ನು ಕಡಪುಡ್ಲೇವೆ ಫಾಲೋ ಮಲ್ಪೊಡು ಇರು ಓಕೆ ಓಕೆ ಫಾಲೋ ಮಲ್ಪುಗ ಅವೇ ಎಂಕೆ ಅಕ್ಕ ಬೊಕ್ಕ ಬೊಕ್ಕ ಒಂಚೂರು ಲೇಟ್ ಉಂಡು ಸತೀಶ್ ಅಣ್ಣನ ದಾದೆಗೆ ಇಪ್ಪುನು ಕೇನೊಂದುಲ್ಲೇರು ಸತೀಶ್ ಅಣ್ಣ ತುಲೆ ಎಂಕೆ ಅಕ್ಕ ಕೇನೊಂದುಲ್ಲೇರು ಸತೀಶ್ ಅಣ್ಣನ ದಾದೆಗೆ ಇಪ್ಪುನು ಹೇಮಕ್ಕ ಪನೊಂದುಲ್ಲೆ ತೊಕ್ಕೊಟ್ಟುಗು ಬಲ್ಲೆ ಬೊಕ್ಕ ಕುತ್ತಾರು ಸುಮಾರು ದೂರ ಉಂಡಿ ಹೇಮಕ್ಕ ಭಾರಿ ದೂರ ಅಂಡ್ ಮಾರೆ ಬರ್ರ ಸತೀಶ್ ಅಣ್ಣ ಇಜ್ಜೆರ್ ಅಂದ್ ಮಾರ್ರೆ ಯಾರು ಪಾತೆರ್ಜೆರ್ ಕಮೆಂಟ್ ಪಾಡ್ಜೆರ್ ಪಾತೆರುಜೆರ್ ದಾದಾಗೆ ಏನ್ ಹೇಳಿ ಕಮೆಂಟ್ ಪಾಡ್ಜನ ಬರ್ಪು ಜತ ಜತ ಬತ್ತನ್ ಅಕ್ಕನ ದಾಲ ಸೊರಕೇನು ಇಜ್ಜೆರ ಅನ್ನ ಅಕ್ಕ ಉಲ್ಲಲಿಯೇ ಅಲ್ಲ ಅವಳು ಕುಲೊಂದೋಳು ಮಲ್ಲ ಬರ್ಸ ಬತ್ತನೆ ಮಕ್ಕ ಅಂಚ ಅವಳು ಸಿಟೌಟ್ ಕುಲೊಂದೋಳು ಎಂಕೆ ಅಕ್ಕ ಸತೀಶ್ ಅನ್ನೆ ಪಿಲಿಗಿಡಪ್ಪರ ಪೋಯರ ದಿಪ್ಪೊಡು ಸತೀಶನ ದೂರ ಪೋಯರು ಯಾವುದಾದೆ ನಿಕ್ಕ 68528 68528 ಏನ ಹೇಮಕ್ಕ ಕೇಂಡರಿ ನೀ ನಾನು ಸತೀಶನ ದಾದಾವ್ ಸತೀಶನ ಪಿಲಿಗಿಡ ಪರ ಪೋಯರ
ಇಜ್ಜಿ ಉಳ್ಳೆ ನನ್ನ ಬರೋಡು ಪಿಲಿ ಏತು ಬೇಗ ಬರೆಗ್ ಐಕ್ ಏನ್ ಪೋಡಿಗೆ ಇಜ್ಜ ಅಂದ್ಯ ಈತ್ ಬೇಗ ಒಡೆ ಪಿಲಿ ಬರ್ಪುನ ಅದೇ ಪೋಡಿಗೆ ಇಜ್ಜ ಈಗ ಸತೀಶ್ ಅಣ್ಣನ ಅಂಚೆ ಪಿಲಿ ಒಡೆ ಈತ್ ಬೇಗ ಬರ್ಪುನು ಅವು ಮೇರೆಗೆ ಎಮ್ ಕೆ ಅಕ್ಕ ಗೊತ್ತುಜ್ಜಿ ಅದೇ ಸತೀಶ್ ಅಣ್ಣ ಪೋಡಿಗೆ ದಾಂತನ ಪಿಲಿ ಅವು ಸತೀಶ್ ಅಣ್ಣನ ಪೋಡಿಗೆ ಉಂಡಾಯ್ಕ್ ಎಮ್ ಕೆ ಅಕ್ಕ ಒನ ಸಾಂಡೆ ಮೂಜಿ ಜನ ಹೈಡ್ರೆಡ್ ಉಳ್ಳಾರತ್ತ ಬಾಯ್ ಅಕ್ಕ ಅಣ್ಣ ಸಿ ಯು ಟುಮಾರೋ ಸ್ವೀಟ್ ಡ್ರೀಮ್ಸ್ ಓಕೆ ಓಕೆ ಎಮ್ ಕೆ ಅಕ್ಕ ಲೈವ್ಗೆ ಬತ್ತನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಅವ ಇರೆಗ್ಲ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಗುಡ್ ನೈಟ್ ಓಕೆ ಓಕೆ ಬಾಯ್ ಎಲ್ಲೇ ಬಲ್ಲೆ ಅವೇ ಐಂಜನ್ ಉಳ್ಳಾರತ್ತ ಏರುಲ್ಲಾರ ಕಮೆಂಟ್ ಪಾಡ್ಲೆ ಎಮ್ ಕೆ ಅಕ್ಕ ಒಂಜಿ ಕೊರ್ಕ ಪಿಲಿ ಅರೆಗ್ ದಿನಾಲ ಕೋರಿ ಅತ್ತ ಪಿಲಿಗುಲ ದಿನಾಲ ಬೋಡು ನಾನ್ ವೆಜ್ ಅಂದಿ ಯಾರು ಪೋಯರ್ ಅಂದಿಯ ಸತೀಶನ ಎಮ್ ಕೆ ಅಕ್ಕ ಯಾರು ಗುಡ್ ನೈಟ್ ಪಂಡೇರು ಪಿದಾಡಿಯರ ಅಂದು ಇರ್ ಪಿಲಿ ಪನ್ನಗರ ಪೋಟ್ಗೆ ಅಂಡು ಆರು ಪೋಯರ ಅಂದು ಅದೇ ಎಮ್ ಕೆ ಅಕ್ಕ ಏರ್ಲ ಇಜ್ಜೇರು ಪೂರ ಜನ ಜೆತ್ತೇರ ಅಂದು 4 ಜನ ಒಲ್ಲೇರು ಮಾರೆ ಕಮೆಂಟ್ ಪಾಡು ಜೇರೆ ಏರ್ಲ ಆತದೆ ತೃಪ್ತಿ ಅಕ್ಕ ಉಲ್ಲಾರ ಇರ್ ನಿದ್ರೆ ಅದು ಬತ್ತು ನಂದು ಒಂಜಿ ನಿದ್ರೆ ಅದು ಬತ್ತು ನಂದು ಅದೇ ತೃಪ್ತಿ ಅಕ್ಕ ಪುಡ ಬತ್ತಾರತ್ತ ತೃಪ್ತಿ ಅಕ್ಕ ಥ್ಯಾಂಕ್ಸ್ ನೋ ಬ್ರದರ್ ಪನಂದುಲ್ಲೇರು ದಾದೆ ತೃಪ್ತಿ ಅಕ್ಕ ದಾದಾ ಅಂತ ತೃಪ್ತಿ ಅಕ್ಕ ನೋ ಪಂಡಾರತ್ತೆ ದಾದಾಯೇ
ನನ್ನ 10 ನಿಮಿಷ ಅಲ್ಲೇ ಆತೆ ಬೊಕ್ಕ ಲೈವ್ ಎಂಡ್ ಮಲ್ಪುನು ನಾನೊಂಜಿ 10 ನಿಮಿಷ ಉಲ್ಲೆ ಏರ ಇತ್ತಡ ಕಮೆಂಟ್ ಪಾಡ್ದು ಬಿಡ್ಲೆ ನನ್ನ 10 ನಿಮಿಷ ಮಾತ್ರ ಬೊಕ್ಕ ಲೈವ್ ಎಂಡ್ ಆಪುಂಡು. ಸ್ಲೀಪ್ ಟೈಮ್ 10 ಗಂಟೆ ಆಂಡ್ಗೆ ಅಂದೆ. ಓಕೆ ಓಕೆ ఈయన 10 గంటೆಗೆ ಆಂಡ ಸ್ಲೀಪ್ ಟೈಮ್ ನನ್ನ చెప్పునారా. ಓಕೆ ಓಕೆ ಬಾಯ್ ತೃಪ್ತಿ ಅಕ್ಕ, ಗುಡ್ ನೈಟ್ ಬಾಯ್. ಪಿಲಿಯವು ಒಂಜಿ ಜನಕ್ಲ ಬೊಡ್ಚಿ ಮಾರೆ ಅಂದಿ ಪಿಲಿ ಒಂಜಿ ಏರೆಗ್ಲ ಬೊಡ್ಚಿ ದಾದ ಅಂದು ಗೊತ್ತಾಪುಜಿ ಮಾರೆ ಪಿಲಿ ಬಂಡ ಪೂರ ಬೋಡಿವೇರು ದಾದನಾತ್. ತೃಪ್ತಿ ಅಕ್ಕ ಓಕೆ ಬ್ರದರ್, ಓಕೆ ತೃಪ್ತಿ ಅಕ್ಕ ಬಾಯ್. ಎಲ್ಲೇ ಬಲ್ಲೆ ಅವೇ ಲೈವ್ಗು ಸತೀಶಣ್ಣ ಒನ ಸಾಂಡೆ ಇರ್ನಾ ಸತೀಶಣ್ಣ ಒನ ಸಾಂಡೆ. ತೃಪ್ತಿ ಅಕ್ಕ ಓಕೆ ಬ್ರದರ್ ಪನ್ನೊಂದಿಲ್ಲ. ಓಕೆ ತೃಪ್ತಿ ಅಕ್ಕ ಬಾಯ್, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ಎಲ್ಲೇ ಬಲ್ಲೆ ಅವೇ ಅವ ಓಕೆ ಬಂಡೇರಾರ್. ಸತೀಶಣ್ಣ ಒನ ಸಾಂಡ ಇರ್ನಾ. ಹೇಮಕ್ಕ ಇರ್ ಗೆಬಿ ಕೊರೊಂದಿತ್ತಾರ ಮಾರೆ ಈತ್ ಬೋರ್ತು ಮುಟ್ಟ ಇತ್ತೆ ಗುಡ್ ನೈಟ್ ಬಾಯ್ ಬನಂದುಲ್ಲೆ ರೇಮಕ್ಕ. ಓಕೆ ಹೇಮಕ್ಕ ಬಾಯ್ ರೆಗ್ಲ ಗುಡ್ ನೈಟ್. ಹಸ್ಬೆಂಡ್ ಕೇಂಡೆ ಪನ್ಲೆ ಅವೇ ಹೇಮಕ್ಕ ಈರ್ನ ಹಸ್ಬೆಂಡ್ ಒಂಜಿ ಕೇಂಡೆ ಮಲ್ಲೆ ದಿನಲ ಕೇನ್ ಬ್ಯಾನ್ ಪನ್ಪರತಾರಡ. ಸತೀಶಣ್ಣ ಎಲ್ಲೇ ಬಲೆ ಪೂರ ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನಕ್ಲ ಪನಂದುಲ್ಲೇರು. ಓಕೆ ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್ ಬಾಯ್. ಈತ್ ಬರ್ತು ಲೈವ್ ಇತ್ತಾರತ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗವೆ ಎಲ್ಲೇ ಬಲೆ ಇರ್ಲಾ. ಹೇಮಕ್ಕ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದೆ ಹೇಮಕ್ಕ ಅವಿಯೇ. ಓಕೆ ಓಕೆ ಹೇಮಕ್ಕ ಬಾಯ್ ಇರೆಗ್ಲ ಗುಡ್ ನೈಟ್ ಅವೇ. ಹಸ್ಬೆಂಡ್ ಕೇಂಡೆ ಪನ್ಲೆ ಆತಿ ಅವು ಅರೇನ್ ದಿನಲಕ್ಕೆ ಏನ್ ಬ್ಯಾನ್ ಇನಿ ಲಂಚನಂಜಿ ಕೇಂಡೆ ಎಂದು ಪನ್ಲೆ ಜೆತ್ತಿತ್ತೆರಡ ಲಕ್ಕಲೆ ಪನ್ಲೆ. ಒನ ಸಾಂಡು ಅನ್ನ ಸ್ಪೆಷಲ್ ಬೀಟ್ರೋಟು ಇರೆಗಿನಿ ಸ್ಪೆಷಲ್ ಬೀಟ್ರೋಟಾ ಸಂಡೇ ಸ್ಪೆಷಲ್ ಬೀಟ್ರೋಟ್ ಸಾಂಬಾರ್ ಅತೆ. ಓಕೆ ಯಾನೊಲ್ಲ ಚಿಕನ್ ಉಂಡಂದೆನ್ನೆ ಚಿಕನ್ ಮೀನ ದಾದ ಇಪ್ಪುಂದೆನ್ನೆ ಮಾರೆ ಈರ್ ನಡೆ ಒನಸ್ಗೆ ಬರ್ಪುಣಂದೆನ್ನೆ. ಯಾನ್ ಗುಡ್ ನೈಟ್ ಪನ್ನಾಗ ಇರೆಗ್ ನೆನಪು ಆಪಿನಿ ಹಸ್ಬೆಂಡ್ ಕೇಂಡೆ ಪನ್ಲೆ ಅಂದೆ ಅತಿ ಅಮ್ಮಕ್ಕೆ ಯಾನ್ ದುಂಬೆಕ್ ಏನದು ಈರು ಇತ್ತು ಜರತೆ ಕಮೆಂಟ್ ಪಾಡೊಂದು ಇತ್ತು ಜರತ ಎಂಕೆ ಎಕಡೆ ನೆನಪ ಆತುಂಡು ಎಕಡೆ ನೆನಪಾಂಡ ಆಂಡ ಈರು ಕಮೆಂಟ್ ಪಾಡ ಈರು ಇಜ್ಜಾರಂದು ಎನ್ನೆ ಯಾನು ಅಂಚದ ಇತ್ತೆ ಕೇನ್ನಿ ಒಂಜಿ ಕೇಂಡೆ ಎಂದು ಪನ್ಲೆ ಮಾರ್ರೆ ಒಂಜಿ ಪನ್ಲೆ ಮಕ್ಕವೆ ಬೇಜಾರು ಮಲ್ಪೊಡ್ಚು ಅವೇ ಕೇಂಡೆ ಎಂದು ಪನ್ಲೆ ಇನಿ ಒಲ್ಲ ಪನರ ಆಯ್ಜಿಂಡಲ್ಲ ಎಲ್ಲೆ ಬೊಲ್ಪುಗು ಲಕ್ಕಿ ಕೂಡ್ಲೆ ಪನ್ಲೆ ಹಿರೇನ್ ಕೋಡ್ಯಾರ ಕೇಂದೇರು ಪನ್ಲೆ ಅವೇ ಇರೆಗ್ ಬೋಡಾರ್ ಅತೆ ಎಂಕ್ ಬೊರ್ಚಿ ಅಂಚತ್ತಿ ಒಂಜಿ ಪಾತೆರ್ದರತೆ ನಡ ಮೊರನೆ ಅಂಚೆ ಒಂಜಿ ಕೇನ್ಲೆ ಪನ್ನಿ ಬೊಕ ಎಂಕ್ ಬೊರ್ಚಿ ಆರು ಇರೆಗೆ ಇಪ್ಪಾಡು ಅವೇ ಇರೆಗೆ ಇಪ್ಪಾಡು ಅಂಚದಾಲೆಜ್ಜಿ ಒಂಜಿ ಕೇಂಡೆ ಎಂದು ಪನ್ಲೆ ಎಂದ ಆತೆ ಒಂಜಿ ಪ್ರೀತಿಡಾರೇನು ಒಂಜಿ ಕೇಂಡೆ ಎಂದು ಪನ್ಲೆ ಎಂದು ಪನ್ಲೆ ಆರ್ಡ ಇನಿ ಪನರ ಆಯ್ಜಿಂದ ಒಲ್ಲ ಜೆತ್ತಿತ್ತೆರಡ ಎಲ್ಲೆ ಲಕ್ಕಿ ಕೂಡ್ಲೆ ಪನ್ಲೆ ಮಾರುವೆ ಪನೊಂದುಲ್ಲೇರು ಮಾರ್ರೆ ಓಯ್ ಹಸ್ಬೆಂಡ್ನೆ ಮಾರ್ನ ಮಾರ್ರೆ ಓ ದೇವರೇ ಮಕ್ಕ ದಾದೆ ಮಾರೆ ಮಕ್ಕ ಬೊಡ್ಚಿ ಬೊಡ್ಚಿ ಮಾರೊಡ್ಚಿ ಪಾಪ ಇಪ್ಪಡು ಮಾರ್ರೆ ಪಾಪ ಮಾರ್ರೆ ಪಾಪದಾಗ್ರೆ ಪೂರ ಜನ ಎಲ್ಲ ಮಾರುವಾರ ಅಂದು ಪಾಪ ಮಾರೊಡ್ಚಿ ಇಪ್ಪಡು ಹಾ ಪನಂದುಲ್ಲೇರು ಹಸ್ಬೆಂಡ್ ಏನು ಜೆತ್ತೇರೆ ಅಲ್ಲೇ ಸತೀಶನೇ ಪನೊಂದುಲ್ಲೇರು ಹಸ್ಬೆಂಡ್ ಎಂಕ್ಲೆಗ್ ಬೋಡು ಮಾರಾಡೆ ಪಾಪ ಪನೊಂದುಲ್ಲೇರು ಅಂದು ಮಾರ್ರೆ ಮಾರ್ಬೆ ಪನೊಂದುಲ್ಲೇರು ಅತ್ತಾರು ತೆಲಿತೊಂದುಲ್ಲೇರು ಇರ್ಲ ತೆಲಿಪ್ಲೆ ಆರು ತೆಲಿತೊಂದಿತ್ತೆರಡ ಇರ್ಲ ತೆಲಿಪ್ಲೆ ಮಕ್ಕ ಆರಂಚನ ಉಲ್ಲೇರು ಅಂಚನ ಕೇಂಡೆ ಪನ್ಲೆ ಪಕ್ಕ ಪನ್ಲೆ
ಅಲ್ಪ ಉಲ್ಲೇರತ್ತ ಇರೇ ಏತ್ ಬರ್ತನ್ ಪನಾರ ಪಂಡದ ಬಿಡ್ಲೇರಪ್ಪ ಮುಗ್ಗಿಂಡಾಡೆ ಪಂಡದ ಬುರಿಯಾರ್ ಡಾಂಡ ಅತ್ತೆ ಬೊಕ್ಕ ತೆಲಿಪ್ಪುಲೆ ಐತೆ ಚೂರು ಪಂಡದ ಬಿಡ್ಲೆ ಯಾನ್ಲ ತೆಲಿಪಿನಿ ಇರ್ಲಾ ತೆಲಿಪಿನಿ ಆರ್ಲಾ ತೆಲಿಪಿನಿ ಜೋರ್ ತೆಲಿಪ್ಲೆ ರಡ್ಡು ಜನಲ್ಲ ತೆಲಿತೊಂದಿಪ್ಲೆ ಗುಸಿಟಿಪ್ಲೆ ಮಾತೇರ್ಲ ಸೋಡಾ ಸರ್ಬತ್ ಪರ್ರ ಹಸ್ಬೆಂಡ್ ಇಜ್ಜಾತೆ ಸೋಡಾ ಸರ್ಬತ್ ಪರ್ಪೆರ್ ಹಸ್ಬೆಂಡ್ ಇಜ್ಜಾತೆ ಪರ್ಪೆರ್ಗೆ ಹೇಮಕ್ಕ ಪಂಡೆ ಸೋಡಾ ಸರ್ಬತ್ ಪರ್ಪೆರೆ ಹಸ್ಬೆಂಡ್ ಪರ್ಪೆರ್ಡ ಅಂತ ಕೊರ್ಲೇರೆಗ್ ಅವಳು ಉಂಡೆ ಕಡೆ ನಾಗೇಶನ್ನೇ ಕಡಪುಡ್ದೇರು ಪಾರ್ಸೆಲ್ ಮಲ್ದೇರು ಚೂರು ಕೊರ್ಲೆ ಅರೆಗ್ಲ ಅರೆ ಹೇಮಕ್ಕ ಪೋಯರ ಅಂದು ಮಾರ್ರೆ ದಾದ ಪಂಡರ್ ಸೋಡಾ ಸರ್ಬತ್ ಬೋಡಂಡ ಕೊರ್ಲೆ ಹಸ್ಬೆಂಡ್ಗ್ ಪರ್ಪೆರ್ಡ ನೆಟ್ವರ್ಕ್ ಇಜ್ಜಾಂಡ ಅಣ್ಣ ಅವೇ ಸೋಡಾ ಸರ್ಬತ್ ಪರ್ಪೆರ್ಡ ಇರ್ನ ಹಸ್ಬೆಂಡ್ ಅರೆ ಒಂಜಿ ಗ್ಲಾಸ್ ಕೊರ್ಲೆ ಎಂದ್ ಅವಳು ಉಂಡು ಬೊಕ್ಕ ದಾಲ ಪಂತ್ ಜನ ಆತೆ ಪಂಡೆ ಬಿಯರ್ ಅವಗೆ ಅವು ಬೊರ್ಚಿಗೆ ಆರ್ ಬಿಯರ್ ಬರ್ಪೆರ ಮಾರ್ರೆ ಭಯಂಕರ ಮಾರ್ರೆ ಬಿಯರ್ ಅಂಡ ಇನಿ ಬಿಯರ್ ಅಂಡ ಎಲ್ಲ ಅಂಡ ಅವೇ ಇನಿ ಇಜ್ಜಿ ಮಲ್ಲೆ ಬಿಯರ್ ಎಲ್ಲಗೆ ಎಲ್ಲೆ ಬತ್ತೆರಡ ಬಿಯರ್ ಕೊರೊಲಿ ಅರೆಗ್ ಓ ಮಲ್ಲ ಬೋಡ ಎಲ್ಲಿಯ ಬೋಡ ಹೇಮಕ್ಕ ಹೋಗೆ ಮಲ್ಲನ ಎಲ್ಲಿಯನ್ನ ಪಿಂಟಾ ಬಿಯರ ಐಕ್ ಜಾಸ್ತಿ ಆತೆ ಕಾಸು ಸೋಡಾ ಸರ್ಬತ್ ಕಮ್ಮಿಡ ಆಪುಂಡು ಕಮ್ಮಿಡ್ ತಿಕ್ಕು ನಂದಿ ಹೆಜ್ಜೆ ಅರೆ ಬಿಯರೆ ಬೋಡ್ಗೆ ಏತ್ ಖರ್ಚಾಂಡಲ ಮಲ್ಲೆಜ್ಜಿಗೆ ಅರೆ ಬಿಯರ್ ಬೋಡ್ಗೆ ಸೋಡಾ ಸರ್ಬತ್ ಪೂರ ಬೊರ್ಚಿಗೆ ಸತೀಶ್ ಅನ್ನಾರೆಗ್ ಬಿಯರೆಗೆ ಹಾಂ ಮಲ್ಲಗೆ ಮಲ್ಲನೆ ಬೋಡ ಅವ ಎಲ್ಲ ಪನ್ಕ ಎಲ್ಲ ಕನತೀಪೇವೆ ಎಲ್ಲ ಲೈವ್ಗೂ ಬೇಗ ಬಲೆ ಎಲ್ಲ ಕೊರ್ಕ ಮಲ್ಲ ಮಲ್ಲ ಬಂಡ ಏತ್ ಮಲ್ಲ ಬೋಡು ಇತ್ತು ನಾಡ್ದು ಮಲ್ಲತೆ ಸೋಡಾ ಸರ್ಬತ್ ಎಡ್ಡೆ ಆಪುಂಡಿ ಇತ್ತೆ ಜಸೊಂಡ ಮಾರ್ನಿಂಗ್ ಲಕ್ಕು ನಂದಿ ಸೋಡಾ ಸರ್ಬತ್ ಎಡ್ಡೆ ಆಪುಂಡು ನಾಗೇಶನ ಸೋಡಾ ಸರ್ಬತ್ ಉಂಡತೆ ಇತ್ತೆ ಜೆತ್ತನ್ನ ಮಾರ್ನಿಂಗೆ ಲಕ್ಕುನು ಒರೊರ ಮಾರ್ನಿಂಗ್ಲ ಲೇಟ್ ಆಪುಂಡು ಮಾತ್ರ ಲಕ್ಕನಾಗ ಗೊತ್ತೇ ಆಪುಜಿ ಮಾರ್ನಿಂಗ್ ಅಂಡಲ್ಲ ಓಕೆ ಬಾಯ್ ಮಾತೆರೆಗ್ಲ ಲೈವ್ ಎಂಡ್ ಮಲ್ಪುನು ನನ್ನ ಟೈಮ್ ಆಂಡ್ ಮಾರೆ ನನ್ನ ಎಲ್ಲೆ ಪಾತೆರ್ಗ ಮಾತೆರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಆಲ್ ಟೇಕ್ ಕೇರ್ ಬಾಯ್ ಬಾಯ್ ಥ್ಯಾಂಕ್ ಯು ಅಪ್ಪೋತುಲು ಲಾಕ್ಸಿಡ್ದು ಲೈವ್ಗೆ ಜಾಯ್ನ್ ಏನಾಗ್ಲಿಗ ಮಾತೆರೆಗ್ಲ ಸತೀಶ್ ಅಣ್ಣ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಓಕೆ ಸತೀಶ್ ಅಣ್ಣ ಇರೆಗ್ಲ ಬಾಯ್ ಗುಡ್ ನೈಟ್ ಸೋಡಾ ಸರ್ಬತ್ ಹೆಲ್ತ್ಗೆ ಎಡ್ಡೆ ಹತ್ತಿಗೆ ಪನಂದುಲ್ಲೇರು ಅಂದೆ ಸೋಡಾ ಸರ್ಬತ್ ಹೆಲ್ತ್ಗೆ ಎಡ್ಡೆ ಹತ್ತು ಬಿಯರ್ ಎಡ್ಡೆ ಅಂದ ಗೊತ್ತಾಂಡ ಇಂಕ್ ಬಿಯರ್ ಎಡ್ಡೆ ಅಂದ್
ಹೇಮಕ್ಕ ಗುಡ್ ನೈಟ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಹೇಮಕ್ಕ ಎರೆಗ್ಲ ಗುಡ್ ನೈಟ್, ಮಾತ್ರೆಗ್ಲ ಗುಡ್ ನೈಟ್, ಬಿಆರ್ ಎಡ್ಡೆಗೆ ಓಕೆ ಓಕೆ, ಬಿಆರ್ ಪರ್ದು ಖುಷಿ ಟಿಪ್ಪುಲೆ ಹೇಮಕ್ಕ. ಗುಡ್ ನೈಟ್ ಬಾಯ್. ಅಂದಿ ಎಡ್ಡೆ ಅಕ್ಕ ಅಂದು ಹೇಮಕ್ಕ ಬಿಆರ್ ಪರ್ದು ಖುಷಿ ಟಿಪ್ಪುಲೆ ಬಾಯ್ ಗುಡ್ ನೈಟ್. ಲೈವ್ ಎಂಡ್ ಮಲ್ಪೆನ್ ಬಾಯ್ ಬಾಯ್.